ಎನ್ನ ಚೋಕುಲೇನು ಎನ್ನ ಕುರುಂಬ ತಿಂಗಳು ಪಂಚೆಡ್ತಿದ್ದು ತುಂಬಿಯೇ ಅಡ ಎನ್ನ ಒಂಜಿ ಸಾರದ ದುನ್ನ ಎನ್ನ ಜೋಕುಲಿಗೆ ತುಂಬರಾಯಿಜಿ ಆ ಬೇನೆ ಎನ್ನ ಉಡಲಿಡೆ ಕಂತೊಂದುಂಡು ನಾನು ಸತ್ಯ ಮಸ್ತ್ ಜನ ಅಂತೂತೆ ಮೆರ್ಲಕ್ಕ ಜನಕ್ಲೆ ಅಂತೂತಿ ಸತ್ಯವನ್ಪಿ ನಿಜವಾಗ್ಲೂ ಶಾಕ್ ಆಪುಂಡು ಮನುಷ್ಯಗೆ ಒಂಚೂರು ಟೆನ್ಷನ್ ಬೋರ್ಡು ಬಂದ ವಿಚಾರ ಬರ್ಪುಂಡು ರೂಪಕ್ಕ ಹಲವು ಮಕ್ಕಳ ತಾಯಿ ಯಾನ್ ಬೇಸ್ಟ್ ಇನ್ನ ಬದುಕೆ ಒಂಜಿ ಮಾತುಗಳ ಸ್ಫೂರ್ತಿ 500 ರೂಪಾಯಿಗೆ ಬೋಡೋದು ನಾಟಕ ಬೈದಿನಾರಿ ಇದು ಸೊ ಇಡೆಗೆ ನ್ಯಾಷನಲ್ ಅವಾರ್ಡ್ ಮುಟ್ಟ ಕಂತು ಉಂಟು ಅದ ನೀರೇನು ನ್ಯಾಷನಲ್ ಅವಾರ್ಡ್ ಬರ್ತಿತ್ತು ಯೂನಿವರ್ಸ್ ಗಾಡ್ ನಮ್ಮ ಇದು ಬಿಲೀವ್ ಮಲ್ಪದೆ ಯಾನ್ ಒಂಜಿ ಯಾನ್ ಪನ್ಪನಿತಿಂದ ಆದ ಬಂಡ ತೋರ ಇತ್ತೇನಾ ಇದು ತೋರ ಡ್ರಮ್ ಇದು ಶಾರ್ಟ್ ಅದು ಇಷ್ಟು ತೋರ ಅದು ಒಂಜಿ ವಿಕಾರ ಒಂಜಿ ಏನನ್ನ ಒಂಜಿ ಪುರಲ ಒಂದು ಪೋಪಡತ್ತೆ ಅದು ವಿಜಯನಗರಕ್ಕೆ ಅಲ್ಲ 4 ಜನಲ ಪಪ್ಪಗ ಈತ ಟಾರ್ಚರ್ ಮಲ್ದು ಬುಲ್ದ ರಾತ್ರಿ ಪಂಡ ಎನ್ನ ಪಪ್ಪ ಏನ್ ಹಿಡ್ದು ಹಾಕಿದಾರೆ ಬೇತಾರ ಬಿಡ್ದು ಓದ್ತಾರೆ ಅದು ಒಂದು ಮಲ್ಲ ಬಟ್ ಅನ್ಬೇದು ಲೈಫ್ ಪಕ್ಕ ಅಮ್ಮ ಜನ ಅದೇನಕ್ಕುಲು ಮಸ್ತ್ ಬಂಗ ಆತಂಡು ಶಾಲೆ ಪುನಃ ತರಗಟ್ರೆ ಬರ್ಪುಜಿ ಎನ್ನ ಪಪ್ಪ ಮಾತ ಮತ್ತೆ ಕಡಪಡು ಐಕೆ ಅನುಂಡದೆ ಎಪ್ಪಲ ಆ ಋಣನುಂಡತೆ ಪಪ್ಪನ ಅದು ಒಂಜಿ ಮೆಚೂರ್ ಆಗ್ಬರುತ್ತೆ ಪೊಂಜೋಕುಲು ಆ ಟೈಮ್ ಮಸ್ತ್ ಇಂಪಾರ್ಟೆಂಟ್ ಇರ ಅಮ್ಮ ವೆರಿ ಇಂಪಾರ್ಟೆಂಟ್ ಇತ್ತೆ ರಿಲೇಷನ್ ಕ್ಲಿಯರ್ ಆಗೈತಲ್ ಬರ್ಪಿಜಿರು ಲೆಪಂಡ್ ಎಲ್ಲದಲ್ಲ ಕುರುಡಾವ್ ಮದಿಮೆ ಅನಾಗ ತೂೋಡಾವ್ ಇರೇನು ಮದಿಮೆ ಅನಾಗ ಮುಂದೆ ಯಾನು ಅನುಭವಿಸಿದ್ದೇನೆ ಗೊತ್ತಾಂಡೆ ಏರಿಗ್ಲ ಪರಂದಿ ನೀರಿಗೆ ಮಾತ್ಪೇದೆ ಅಂತಲ್ಲ ಯಾನು ಪಾಯಿಂಟ್ ಎರಡು ಬಂತಿಜಿ ಒಂಜಿ ಮೋಕೆ ಮಲ್ತಿನ ಆಣೆ ಇಂಚ ಮನ್ಪೆ ಪನ್ನಾಗ ಅವು ಇನ್ವಿಟೇಷನ್ ಮತ್ತೆ ಪಟ್ಟದ ಇವಾಗ ಕ್ಯಾನ್ಸಲ್ ಆಯ್ತು 23 ದಿನಪ್ಪನಾಗ ಆಕಲ ಸೈಡ್ ಹಿಡ್ದು ಆಯನೆ ಫೋನ್ ಬಂದ ಜನ ಪಪ್ಪಗೆ ನನ್ನ ಮತ್ತೆ ಪಂಡದು ಕ್ಯಾನ್ಸಲ್ ಆನ್ ಬೇರೊಂಜಿ ಪೆಟ್ಬಾರ್ದು எனக்கு ಸಾರಿ ಪೆಟ್ಬಾರ್ದು ಗೂಲಿಗೆ ಬಾಟ್ರೆ ಮಾತಾಡ್ತಾ ಬೋದಿನಿ ಯಾನ್ ಜೋರ್ ಬಬ್ಬ ಹೇಳ್ತೀನಿ ನಾನು ಕೆರ್ಪೇರು ಇರ್ನ ಲವ್ ಮಲ್ದಾರ್ ಎಲ್ಲ ಲವ್ ಮಂದಿನ ಮಾಡಿ ಅಂಚ ಮಂದಿನತ್ತು ಈರ್ ಪಲ್ಲೆ ಯಾನು ಬಸ್ ಸ್ಟ್ಯಾಂಡ್ ಜಪ್ಪೋಡು ಅಪ್ಪಗಂಡ ಅದನ್ನ ಯಾನು ಓಲ್ ರೋಡ್ ಜಪ್ಪೋಡೆ ಇದು ಏರಾಣ ஒரு ಡ್ರಾಪ್ ಮಲ್ಪೊಡೈತೆ ಇಲ್ಲಡೆ ಇನ್ಯಾಯಕ್ಕೆ ಅಂತ ಬಿಡಿಯೇ ಎಲ್ಲ ಕುಡೋರಿಗೆ ಅಂತ ಬಿಡಿಯೇ ಪಂಡ ವಿಷಯ ಪಂಡ ನಮ್ಮ ರಾತ್ರಿ ಪೋಪತೆ ಅರೆ ಪೋಪಿನಕು ಲೈಟ್ ಓಡುಂದು ಇಜ್ಜದೆ ತಪ್ಪು ಮಲ್ಪನಾಗಲೇ ಓಲ್ಲ ಮಲ್ಪ ಖುಷಿ ಹೆಂಗ್ರೆ ಪಪ್ಪನೊಟ್ಟಿಗೂ ಪಪ್ಪ ಒಲ್ಲೇರು ಒಂದು ದಾಲ ಬುರ್ಚನ್ ಓಲಾಂಡು ಪೋ ಸೈಪೆ ಪಂದೆಂದೆ ಅಪ್ಪಗ ಹೆಂಗ್ ಬೊಕ್ಕಲಾಂಡು ನಮ್ಮ ಪಪ್ಪ ಇದು ಬಂಗವ ತಾಗದ ಸೈಯರತ್ತದೆ ಈ ನಮ್ನೆ ಎರಡಲ್ಲ ಮಾತಾಡ್ತಿದ್ವಿ ಬಟ್ ಇರ್ನ ವಿಷಯ ತತನೆ ಅವ ಎಕಡೆ ಇನ್ನ ಮಗಲ ಮಿಸ್ಟೇಕ್ಸ್ ಬಂಡೆ ಎನ್ನ ಪಪ್ಪವೇ ನೀನು ಗೊತ್ತು ಅವಿನು ಅದಾಗ ಕೇರ್ನ ತುಂಬಿಜ್ಜೆ ಯಾರು ಅವಿನ ನಂಬಿರ್ ಗೊತ್ತ ಇಲ್ಲ ಡೇರ್ಲ ಪಾತ್ರ ಜನ 2 ವರ್ಷ ಮುಟ್ಟ ಆ ಬೇನೆ ಉಂಡತ್ತೆ ಪಾತ್ರ ನಿನ್ನ ಕೊಡೊಂದ್ಸತಿ ಲೈಫ್ ಬರ್ರ ಬಲ್ಲಿ ಬಂದೆ ಅಂಡಿ ಸರ್ ಮತ್ತೆ ರಾತ್ರಿ ಲಕ್ಕದ ಬುಲ್ಪುನ್ ಪಪ್ಪಡ ಅಮ್ಮ ಪೋಡಮ್ಮ ರಿಯಲಿ ಫೈಟರ್ ಲೇಡಿ ನೋ ಡೌಟ್ ವಿಚಾರಾಗ ನಿಕ್ಲೆಗ್ ಅಮ್ಮ ಇಜ್ಜಿ ನಿಕ್ಲೆ ಏರ್ನಲ್ಲ ಬಾಕಲು ಪೋದು ಏರ್ನಲ್ಲ ಮೋನೆ ತೂಪಿನ ಬುಡ್ಚಿ ನಿಕ್ಲೆಗ್ ತಿಂದೆ ಉಂಟೆ ಕಂತ ಪಾಡೋತ ಮೂಲೆ ಒಪ್ಪು ಎನ್ನ ಪಪ್ಪ ಏರ್ನ ಇಲ್ಲಡೆ ಕಡಪುಡು ಅವು ಏನೇನು ಡಿಪ್ರೆಷನ್ ಪಾಡಂಡು ಇರಗಟ್ಟು ಪಿದೈ ಬರ ಆಯ್ಜಿ ಎಂಕ್ ಇತ್ತು ಹಿಂಸೆ ಆತನ ಲೈಫ್ ಉಡು ಪಂಡ ಉಂಡತ್ತೆ ಯಪ್ಪ ಆತ ಮಲ್ಲ ಡ್ಯಾಮೇಜ್ ಆತನೆ ಪನಗ ಬುಡ್ಚಿ ಎಂಕವು ಬಟ್ ನಾನು ಬಿಲೀವ್ ಮಲ್ದಿಜಿ ಎನ್ನಕು ಆರ್ಟಿಸ್ಟ್ ನಗಲ್ ಪನ್ಪೇರ್ ಪನ್ಪಿನ ಒಬ್ಬಕ್ಕ ಕೇಸ್ ಮಾತ ಮಲ್ದೆ ದಯ ಬಂಡ ಯಾನ್ ಸತ್ಯ ಅನ್ಪೆ ತುಳುನಾಡು ಯಾನ್ ಇರ್ಲಾಕದ ಏರೆಲ್ಲ ತೂತು ಓ ಮೈ ಗಾಡ್ ಒಂದು ಬಾರಿ ಮಲ್ಲ ಮಾತ್ರ ಅದು ಮೌದಿ ಕರವರ ಅಬ್ಬುಜಿ ಉಲ್ಲ ಇಂದ ಮೈಂಡ್ ಇರೇನ್ ತೂದೆ ಫಸ್ಟ್ ಪೋಡೆ ಅಂತ ಓ ದೇವರೇ ಮೇರ್ನ ಇಂಟರ್ವ್ಯೂ ಅವೇ ರೀತಿ ಸೀರಿಯಸ್ ಇಪ್ಪೇದು ಅವು ಕರೆಂಟ್ ದ ವೈರ್ ಫುಲ್ ನಮಗೆ ಇಂಚೆ ಸುತ್ತರು ಪಡ್ದು ಆ ಮಲ್ಪನೆ ಸ್ಪಾಟ್ ಡೆತ್ ಪೋನಾಗ ನಮ್ಮ ಮಾಡದ ಇರ್ದಿಚ್ಚ ಬೂರ್ದಿತ್ತಾರ ಪೋನಾಗ ದೇವ್ ಜೋಕುಲಾಗ ಮನಸ್ಸು ಕುಡ್ದು ಪೋತಿನ ಜೀವ ಏತುಂದೋ ಅದು ಪೆನ ಜೋಕುಲ್ ಅದ ಮಲ್ತ ಫೀಲ್ ಆತ್ಮ ಗುಪ್ಪ ಅಂದೆ ಮಿಸ್ ಪಂಡ ಒಂಜಿ ಸಾರಿಗೆ ಪುನಗಲ ಯಾನು ಕೆಲಸ ಎನ್ನುವೆ ಬರೋಬ್ಬರಿ 72 ವರ್ಷಗಳ ಕಾಲ ಸುದೀರ್ಘ ಕನ್ನಡ ಚಲನಚಿತ್ರ ಇತಿಹಾಸದಲ್ಲಿ ಯಾರೂ ಮಾಡದಂತಹ ಸಾಧನೆಯನ್ನ ಮಾಡಿರುವಂತಹ ತುಳುನಾಡಿನ ಹೆಮ್ಮೆಯ ಸಾಧಕಿ, ಕರಾವಳಿಯ ಕೀರ್ತಿ ಪತಾಕೆ ಹಾರಿಸಿದಂತಹ ನಟಿ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ನಿಮ್ಮ ನೆಚ್ಚಿನ ನಮ್ಮ ಕುಡ್ಲ ವಾಹಿನಿಯಲ್ಲಿ ಪವರ್ಡ್ ಬೈ ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ಮಂಗಳೂರು ಅಂಡ್ ಉಡುಪಿ. Co-sponsored by Hotel Trishna Multi-Cuisine Family Restaurant, Airport Road, Padvinangadi. ಸೈಕಲ್ ಪ್ಯೂರ್ ಅಗರಬತ್ತಿ, ರೋಹನ್ ಕಾರ್ಪೊರೇಷನ್. ವೀಕ್ಷಕರ ನಮಸ್ತೆ. ಸಾಧಕರ ಬದುಕಿನ ಹಾದಿಯಲ್ಲಿ ಬಂದಂತಹ ಸವಾಲುಗಳು, ಆ ಸವಾಲುಗಳನ್ನ ಬೆನ್ನಟ್ಟಿ ನಿಂತು ಸಾಧಿಸಿದಂತಹ ಸಾಧಕರ ಕತೆ, ಅದು ನಮ್ಮ ಯುವಕರಿಗೆ ಸ್ಫೂರ್ತಿಯಾಗಲಿ ಅನ್ನುವಂಥ ನಿಟ್ಟಿನಲ್ಲಿ ನಮ್ಮ ಕುಡ್ಲ ವಾಹಿನಿ ಪ್ರಸ್ತುತಪಡಿಸ್ತಾ ಇರುವಂತಹ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ಅದ್ಭುತವಾಗಿರುವಂತಹ ಸಾಧಕಿ ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿದ್ದಾರೆ. ಇವರು ನಮ್ಮ ತುಳುನಾಡಿನ ಹೆಮ್ಮೆಯ ಸಾಧಕಿ,
32 ವರ್ಷಗಳಿಂದ ಕನ್ನಡ ಚಲನಚಿತ್ರ ರಂಗದಲ್ಲಿ ಮಾಡದೇ ಇರುವಂತಹ ಸಾಧನೆಯನ್ನ ಮಾಡಿರುವಂತಹ ನಮ್ಮ ಹೆಮ್ಮೆಯ ತುಳುನಾಡಿನ ಅದ್ಭುತವಾಗಿರುವಂತಹ ಸಾಧಕಿ. ನಮ್ಮ ಕೇರಳದ ವರ್ಕಾಡಿಯಲ್ಲಿ ಹುಟ್ಟಿ ಬೆಳೆದಂತಹ ಇವರು ಆಗ್ಲೇ ಹೇಳಿದಾಗೆ ನಮ್ಮ ತುಳುನಾಡಿನ ಕಲೆ, ಭಾಷೆ, ಸಂಸ್ಕೃತಿಯನ್ನ ತನ್ನ ಅಭಿನಯದಲ್ಲಿ ಉಸಿರಾಗಿಟ್ಟುಕೊಂಡು ರಾಷ್ಟ್ರ ಪ್ರಶಸ್ತಿಯನ್ನ ಪಡೆಯುವುದರ ಮೂಲಕ ನಮ್ಮ ತುಳುನಾಡು ಮಾತ್ರ ಅಲ್ಲ, ರಾಜ್ಯ ಮಾತ್ರ ಅಲ್ಲ, ಇಡೀ ರಾಷ್ಟ್ರ ಮಟ್ಟದಲ್ಲಿ ನಮ್ಮ ತುಳುನಾಡಿಗೆ, ಕರಾವಳಿ ಭಾಗಕ್ಕೆ ಹೆಮ್ಮೆಯನ್ನ ತಂದುಕೊಟ್ಟಿರುವಂತಹ ಹೆಮ್ಮೆಯ ಸಾಧಕಿ. 4,000ಕ್ಕೂ ಕೂಡ ಅಧಿಕ ನಾಟಕ ಪ್ರದರ್ಶನಗಳು, 700ಕ್ಕೂ ಅಧಿಕ ನಾಟಕಗಳು, 85ಕ್ಕೂ ಕೂಡ ಅಧಿಕ ಚಲನಚಿತ್ರಗಳು, ಅದು ಕನ್ನಡ, ತುಳು, ಬ್ಯಾರಿ, ಕೊಂಕಣಿ, ಅರೆ ಭಾಷೆ, ಹೀಗೆ ಎಲ್ಲಾ ಭಾಷೆಗಳಲ್ಲೂ ಕೂಡ ನಟಿಸಿದಂತಹ ಅದ್ಭುತವಾಗಿರುವಂತಹ ನಟಿ. ಇವೆಲ್ಲರ ಜೊತೆಗೆ ರಾಷ್ಟ್ರ ಪ್ರಶಸ್ತಿ ಅಂತ ಬಂದಾಗ ಪೋಷಕ ನಟಿಯಾಗಿ ರಾಷ್ಟ್ರ ಪ್ರಶಸ್ತಿಯನ್ನ ಪಡೆದುಕೊಂಡಿರುವಂತಹ ನಮ್ಮ ಹೆಮ್ಮೆಯ ಸಾಧಕಿ. ನಾನು ಆತ್ಮೀಯಗ್ರಂಥ ಸ್ವಾಗತವನ್ನ ಮಾಡಬೇಕು. ಜೊತೆಗೆ ನಾಟಕ ರಂಗದಲ್ಲಿ ಇವರನ್ನ ಹಲವು ಮಕ್ಕಳ ತಾಯಿ ಅಂತ ಕೂಡ ಕರೀತಾರೆ. ಸೊ ಹಾಗಿದ್ದಾಗ ನಮ್ ಜೊತೆ ಸದಾ ಹಸನ್ಮುಖಿ ಟೆಲಿಫೋನ್ ಪನ್ನಾಗ ಭಯಂಕರ ತೆಲ್ತೊಂದಿಲ್ಲ ಹಿಂಗ್ ಕಂಟ್ರೋಲ್ ಮಲ್ಪರ ಒಂದಿಜ್ಜಿ ಅನ್ ಬಾರಿ ಬಂಗಡ್ ಇಂಟ್ರೊಡಕ್ಷನ್ ಕೊರ್ನಿ ಫಾರ್ ದ ಫಸ್ಟ್ ಟೈಮ್. ಸೊ ವೆಲ್ಕಮ್ ಟು ಮೈ ಶೋ ರೂಪಾ ಶ್ರೀ ವರ್ಕಾಡಿ ಮೇಡಮ್. ಥ್ಯಾಂಕ್ ಯು. ಬಾರಿ ಪೊರ್ಲು ತೋಜಿಂದ್ರು ಅಲ್ಲಿ ತೆಲ್ತೊಂದು. ಥ್ಯಾಂಕ್ ಯು ಮೇಡಮ್, ಥ್ಯಾಂಕ್ ಯು. ಹೆಂಗ್ ಅರ್ಡ ಪಾತಿರ್ದಾರ್ನ ಪುದರೆ ಮರೆತು ಪೋಪುಲ ಪರಿಸ್ಥಿತಿ ಬರ್ತದೆ. ಯು ಬಿಲೀವ್ ಇಟ್ ಆರ್ ನಾಟ್, for the first time ಯಾ ಮಸ್ತ್ ನರ್ವಸ್ ಆತೆ ಬಿಕಾಸ್ ಆಫ್ ರೂಪಾ ಮೇಡಮ್ ಇಂತೆಲ್ಲ ನನ್ನ ವಾಯ್ಸ್ ಒಂಚೂರು ಚೇಂಜ್ ಆತನ ಬಾಯ್ ಬಣ್ಣ ಕರ್ನೋಟಿಗೆ ಕಡೆ ನಾನು ಪಾತಿರ್ದು ತೆಲ್ತು ವಾಯ್ಸ್ ಬ್ರೇಕ್ ಆತಿದ್ದು. ಸೊ ಲೈಕ್ ರೂಪಾ ಮೇಡಮ್ ನ ಬಗ್ಗೆ ಕೇನೊಂದಿತ್ತೆ, ಬಟ್ ಇನಿ ಅರ್ನೋಟಿಗೆ ಪಾತಿರ ಯೋಗ ಭಾಗ್ಯ ತಿಕ್ಕದಂಡು. ಸೊ ದಟ್ಸ್ ವೈ ಟು ಬಿ ಫ್ರಾಂಕ್ಲಿ ಒಂದು ಮುಖಸ್ತುತಿ ಅತ್ತು ದಯಬಣ್ಣಗ ಅರ್ನ ಬಗ್ಗೆ ಮಸ್ತ್ ಕೇಂದಿನ ಉಂಡು ಯಾನು ತುಳು ಇಂಡಸ್ಟ್ರಿಡ್, ತುಳು ರಂಗಭೂಮಿಡ್, ಬಟ್ ಪಾತಿರ ನಂಚಿನ ಅವಕಾಶ ತಿಕ್ಕದಜಿ. ನಮ್ಮ ಈ ಕಾರ್ಯಕ್ರಮ ಪನ್ನಾಗ ನಮ್ಮ ಯೂತ್ ನಕ್ಲೆಗೆ ಒಂದು ಇನ್ಸ್ಪಿರೇಷನ್ ಆವಡು ಪನ್ನ ಕಾಲಘಟ್ಟ ಮಲ್ದಿನಂಚಿನ ಕಾರ್ಯಕ್ರಮ. ಸೊ ದಟ್ಸ್ ವೈ ಎಂಕ್ ರಾಷ್ಟ್ರ ಪ್ರಶಸ್ತಿ ಬೈದಿನ ಎಂಕ ತರೆಗೆ ರಾಷ್ಟ್ರ ಪ್ರಶಸ್ತಿ ಬೈದಿನ. ಸೊ ದಟ್ಸ್ ವೈ ಆ ಸಂದರ್ಭಡ್ ಎಂಕರ್ನೊಟ್ಟಿಗೆ ಪಾತ್ರರಂಚಿನ ಯೋಗ ಭಾಗ್ಯ ತೆಗೆದುಂಡು. ಸೊ ಕಂಗ್ರಾಚುಲೇಷನ್ಸ್ ಮೇಡಮ್ ಒನ್ಸ್ ಅಗೇನ್. ಓಕೆ, ಎಂಚ ಫೀಲ್ ಆಗುಂಡು ಮೇಡಮ್ ಮಾತೆಲ್ಲಕ್ಕೆ ಏನೋ ಪ್ರಶ್ನೆ. ಸೊ ದಟ್ಸ್ ವೈ ಮಸ್ತ್ ಖುಷಿ ಆಗುಂಡು ದಾಯನ್ ಪನ್ನಾಗ ನಮ್ಮ ಎನ್ನದ ಒಂಜಿ ನಮಕ್ ತಿಕ್ಕೊಂಡು ಬಂದ್ಪಿ ಓಲಾ ಉಪ್ಪಿನೊಂಜಿ ರಾಷ್ಟ್ರ ಪ್ರಶಸ್ತಿ, ಓಲಾ ಉಪ್ಪಿನೊಂಜಿ ಎಲ್ಲಿ ವರ್ಕಾಡಿ ಅಡೆಗೆ ಅವು ತಿಕ್ಕೊಂಡು ಬಂದ್ಪಿನೋ ಕನ್ನಡ ನಮ್ಮ ಏನು ಸಾಧ್ಯ ಇಜ್ಜಿ. ಯಾಪಂಡ ಯಾನ್ ಮಸ್ತ್ ಕನ್ನಡ ಮೂವಿದೆಲ್ಲ ಮಲ್ದಿಜ್ಜಿ ಒಂದೇ 25 ಮೂವಿ ಮಲ್ದೆ ಕನ್ನಡ ಅಂಚಿನ ಆರ್ಟಿಸ್ಟ್ ತಿಕ್ಕೊಂಡು ಬಂದು ಏನ್ರ ಸಾಧ್ಯ ಉಂಟು. ದಯಪಂಡ ನಮ್ಮ ಎದೊತ್ತು ಮಲಮಲ್ಲ ಘಟಾನು ಗಡಿಗಳ ತೂದು ಮಲ್ಲ ತಿನ್ನಕು ಅಕಲಿಗೆ ತಿಕ್ಕಂದ್ರೆ ನಮಗ ತಿಕ್ಕೊಂಡು ಬಂಡ. ಸೊ ನಮ್ಮ ಎನ್ನರಿಗೆ ಸಾಧ್ಯನೇ ಇಜ್ಜ ಅಂಚ ಅದಂಗ ಮಸ್ತ್ ಶಾಕ್ ಆತನು. ಫಸ್ಟ್ ಆಫ್ ಆಲ್ ಅವು ಯಾನ ಏಪಲ ಪನ್ಪಿನಿದ್ದೆ ಮಾತೆರೆಗೆಲ್ಲ ಅಟ್ ನಾಮಿನೇಷನ್ ಪನ್ಪಿನ ಇಜ್ಜಿ ಯಾನ್ ಪನ್ಪಿನ ಒಂಜಿ ಫಸ್ಟ್ ಒಂಜಿ ಪುದರ್ ಅನೌನ್ಸ್ ಮಲ್ಪಡಕುಲ್ ಪಂಡ ಈತ ನಾಮಿನೇಷನ್ ಉಂಡು ಬಂದ್ ಇಜ್ಜಿಂದ ಹಾರ್ಟ್ ಅಟ್ಯಾಕ್ ಆಗ ಖುಷಿ ಸತ್ಯ. ಟು ಬಿ ಫ್ರಾಂಕ್ ಪನ್ಪಿನ ದಯಪಂಡ ಎನೌನ್ಸ್ ಅನಗುಂಡತೆ 5:30 ಎನೌನ್ಸ್ ಮಲ್ತೆ ಇತ್ತನತೆ. ಸೊ ಯಾನ್ ಟಿವಿ ಪಾಡ್ತು ಒಂದಿತ್ತೆ ಎಂಕೆಲ್ಲ ಗೊತ್ತುಜಿ ಎನ್ನ ಪುದರ್ ಬರ್ಪುನ್ ಪನ್ಪಿನ ಆ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಇಜ್ಜಿ. ಮೋಹನ್ ಲಾಲ್ ಮಮ್ಮೂಟಿ ಸರ್ ನನಗೆ ಯಾನ್ ಮೋಹನ್ ಲಾಲ್ ಸರ್ನ ಬರ್ಪುನ ಬಂದ್ ವೇಟ್ ಮಂದೊಂದಿತ್ತೆ. ಸೊ ಎನ್ನ ಪುದರ್ ಬಂದಾಗ ಹೆಂಗ್ ಚಾವ್ ಬಲ್ಲೆ ಯಾನ್ ಐಕ್ ಮನ್ಪಿನ ಹಾರ್ಟ್ ವೀಕ್ ಇತ್ತಂಡ ಹಾರ್ಟ್ ಟೆನ್ಷನ್ ಆದ್ ದಯಪಂಡ ಎಂಕು ರಡ್ಡ ದಿನ ಉಂಡದು ಪಿದೈ ಬರ್ರೇನೆ ಆಗ್ತಿಜ ಇದ್ದು ಪಂಡ ಯಾರು ಅವೇನೇನು ಜಪ್ಪುನಾಗಲ್ಲ ಅವೇನೇನು ಎಂಕ ಒಂದು ಎಂಕ ಎಂಚ ತಿಕ್ಕಂಡೆ ಹೆಂಗ್ ಅವೇ ಎಂಕ ಫುಲ್ ಅಂಚಿನ ಟೆನ್ಷನ್ ಆವೊಂದಿತ್ತು. ನಾನು ಹೇಗೆ ಪನ್ಪಿನ ಇತ್ತಲ್ಲ ಒಂಜಿ ಪುದರ್ ಹಾಕಲ್ ನಾಮಿನೇಷನ್ ಪಾಡು ಫಸ್ಟ್ ಅಪ್ಪ ಕೊಂಚ ನಮಕ್ ಮೆಂಟಲಿ ಪ್ರಿಪೇರ್ ಉಪ್ಪುಡದು ತಿಕ್ಕಂಡ ನಮ್ಮಕ್ಕ ಪನ್ಪಿನ ಉಪ್ಪುಡದೆ ಆತ್ ಎಕ್ಸೈಟ್ಮೆಂಟ್ ಉಪ್ಪುಜಿ. ಸೊ ಆ ಲೆವೆಲ್ಗೆ ಹೋದೆ. ನಿಜವಾದ್ಲ ದಯಪಣ್ಣಗ ಇರೆಗೆ ಎತ್ತು ಖುಷಿಯ ನಮಕ್ ಐದು ಬಾರಿ ಮಲ್ಲ ಖುಷಿ ದಯಪಣ್ಣಗ ಏರೆಗ್ಲ ತಿಕ್ಕದಿಜಿ ಕನ್ನಡ ಇಂಡಸ್ಟ್ರಿ. ಸೊ ದಟ್ಸ್ ವೈ ಇರೆಗೆ ತಿಕ್ಕದನ್ ಪನ್ನಾಗ ನಮ್ಮ ತುಳುನಾಡದ ರೆಗೆ ತಿಕ್ಕದನ್ ಪನ್ನಾಗ ನಮ್ಮ ರೆಗೆ ತಿಕ್ಕದನ್ ಬಾರಿ ಖುಷಿತ ವಿಚಾರ. ಸೊ ದಟ್ಸ್ ವೈ ಈರ್ ನಮ್ಮ ತುಳುನಾಡದ ಕಲೆ, ಭಾಷೆ, ಸಂಸ್ಕೃತಿ ಅದಿನ್ ನಮ್ಮ ರಾಷ್ಟ್ರ ಮಟ್ಟದ ನಮ್ಮನ್ನು ಪ್ರತಿನಿಧಿಸುವ ಅಂಚಿನ ವ್ಯಕ್ತಿ. ಸೊ ದಟ್ಸ್ ವೈ ಆ ಒಂಜಿ ವಿಚಾರ ಅಂತೂನಾಗ ಈರೆಗಿತ್ತೆ ರಾಷ್ಟ್ರ ಪ್ರಶಸ್ತಿ ಬೈದನ್ ರೂಪ ಅಕ್ಕ ಅಂಚೆನೆ ಉಲ್ಲೇರ್ ನಲ್ಲ ಚೇಂಜ್ ಆತು ಜೇರು ಪರಿಸ್ಥಿತಿ 100% ಇದಾನೆ. ಯಾನ್ ಏಪಲ ದೇವರು ಒಂಜಕಿಯನ್ನು ದುಂಬು ಬಂದಾಗ ನಮ್ಮ ಎಂಚೆ ಇತ್ತಲ್ಲ ಅಂಚನೆ ಉಪ್ಪೋಡು ಒಂಜಿ ಎಂಕ್ ಶಿವಧ್ವಜಣ್ಣ ಫೋನ್ ಮಂತ್ ಬಂದ ಶಿವಧ್ವಜ್ ಶೆಟ್ಟಿ ಇಂಬು ಮೂವಿಗೆ ಅರೆಗಿಲ್ಲ ಬೆಸ್ಟ್ ನ್ಯಾಷನಲ್ ಅವಾರ್ಡ್ ತೆಗೆದ ಆರೆಂಕ್ ಫೋನ್ ಮಂತ್ ನೆಕ್ಸ್ಟ್ ಡೇ ಪನ್ನಿದಾದ ಬಂಡ ಇರೆಗ್ ಬೈದಿನ ರಾಷ್ಟ್ರೀಯ ಪ್ರಶಸ್ತಿ ನ್ಯಾಷನಲ್ ಅವಾರ್ಡ್ ಈರೊಂಜಿ ಮಾಸ್ಕ್ ಪಾಡ್ದಂಡಲ್ಲ ಎಲ್ಲೇ ಒಂಜಿ ಲೋಕಲ್ ಬಸ್ ಬೋರ್ಡ್
ಯಾಕಡೆ ದಯಗೆ ಬಂದ ಐಕಾರ ಅನ್ಬಿನಿ ಅವು ಮಂಡೆಗೆ ಬರ್ರವಲ್ಲಿ ಲೋಕಲ್ ಬಸ್ ಅಂಚ ಬೋರ್ಡ್ ಒಂದು ಎಸ್ ಎಸ್ ಪಂಡ ಆತ ತಗ್ಗದಿರು ಉಪ್ಪುಂಡನಲ್ಲ ಇರ ಬೈದಿನ ಮಲ್ಲ ಅವಡ ವೇಪಲಿನ ಮಂಡೆಗೆ ಬರ್ರೆ ಬಲ್ಲಿ ಪಂದ್ ಬಾರಿ ಎಡ್ಡೆ ಪಾತಾರೆ ಹೆಂಗ್ ಫೋನ್ ಮಂತ್ ಪಂತಾರ ಇರು ಗಾಡಿಡೆ ಪೋಪರ್ ಏಪರ ಬಟ್ ಒಂದ್ಸಲ ಟ್ರೈ ಮಾಡು ಲೋಕಲ್ ಬಸ್ ಇಟ್ಟು ಪೋಲೆ ಇರು ಇನ್ನು ಊರದ ಆತ ಡೌನ್ ಟು ಅರ್ಥ ಅದು ಇರ ಅಂಚೆನೆ ಉಲ್ಲರೆ ನೋ ಡೌಟ್ ದೇವರಡ ಪನ್ಪಿನಿ ಒಂಜಿ ಬುಡ್ತಿ ದಾಯಿ ಗೊತ್ತುಂಡೆ ಮನುಷ್ಯ ಮಾತೆಲ್ಲ ಒಂಜದೆ ತಾದುಂಡ ಇಟ್ಟು ಅದೇ ಮಲ್ಲ ಎಲ್ಲಿ ಪನ್ಪಿನ ದಾಲಜಿ ಪ್ರತಿ ಊರ್ಲ ಅಕಲ್ಲಾಕಲ್ಲ ಬಂಜಿದ ಪಡಿಗೋಸ್ಕರ ಬೆನ್ಪಿನಕು ಒಂಜಿ ಮೇಸ್ತ್ರಿ ಆದುಪ್ಪು ಅತನ ಮರತ ಬೇಲೆ ಮಲ್ಪುನಾರ ಆದುಪ್ಪು ಆಂಕರ್ ಆದುಪ್ಪು ಆಕ್ಟರ್ ಆದುಪ್ಪು ಯಾನ್ಲ ಬೆಂತೀನಿ ಎನ್ನ ಬಂಜಿದ ಪಡಿಗೋಸ್ಕರ ಅವು ವೃತ್ತಿ ಬೇತೆ ಬೇತೆ ಉಪ್ಪು ಗೌರವ ಮಾತ್ರ ಎಲ್ಲ ಒಂಜಿ ಅದು ಅಕಲ್ಲಾಕಲ್ಲ ಸೊ ಯಾನ್ ಐಕ್ ಏನು ನಾವು ಮಾತೆಲ್ಲ ಒಂಜಿ ಸಮಾನವಾದ ಯಾನೊಂಜಿ ಮಲ್ಲ ಬಕೋರಿ ಇಲ್ಲ ಮೇಡಮ್ ರೂಪ ಮೇಡಮ್ ಇತ್ತ ನ್ಯಾಷನಲ್ ಅವಾರ್ಡ್ ಬೈದುಂಡು ಸೊ ನಮ್ಮ ತುಳುನಾಡಿಗೆ ಪೆರ್ಮೆ ಅಟ್ ದ ಸೇಮ್ ಟೈಮ್ 6 ನಾಟಕ ರಂಗಗ ಬೈದೇರು ಪನ್ನಗ ರಡ್ಡರೆ ದಶಕ ಪನ್ನಗ 25 ವರ್ಷ ಸೊ ನಾಟಕ ರಂಗಡ್ ಆರ ಬೆನ್ನಿ ಬೆಂತೇರು ಸೊ ಅಂಚಾದುಪ್ನಾಗ ಈ 2.5 ದಶಕಗಳ ಕಾಲ ನಾಟಕ ರಂಗದಲ್ಲಿ ಅವರು ಮಾಡಿರುವಂತಹ ಸೇವೆ ಎಂಚೆತ್ತುಂಡು ಪನ್ಪಂಚ ವಿಚಾರ 500 ರೂಪಾಯಿ 500 ರೂಪಾಯಿಗೆ ಬೋಡದು ನಾಟಕಕ್ಕೆ ಬೈದಿನಾರಿ ಇದು ಸೊ ಇಡೆಗೆ ನ್ಯಾಷನಲ್ ಅವಾರ್ಡ್ ಮುಟ್ಟ ಕಂತು ಉಂತಾದ ನೀರೇನು ಸೊ ಇದಾದ ಪನ್ಪರ್ ಮೇಡಮ್ ಇರ್ನ ಆ ಒಂಜಿ ನಾಟಕದ ಜರ್ನಿ ಬಿಫೋರ್ ದಟ್ ಇರ್ನೊಂಜಿ ಬಾಲ್ಯ ಇರ್ನೊಂಜಿ ವಿಚಾರ ದಾದ ಪನ್ಪರ್ ಮೇಡಮ್ 500 ರೂಪಾಯಿಗೋಸ್ಕರ ಬೈದಿನಿ ಪನ್ಪರ್ 500 ರೂಪಾಯಿ ಕೊಡ್ತಿನಾರೆ ಹೆಂಗ್ ವಿಜಯಣ್ಣೆ 26 years ಬ್ಯಾಕ್ 9th ಸ್ಟ್ಯಾಂಡರ್ಡ್ ಉಪ್ಪನಾಗ ಅರಿಗೆ ಒಂಜಿ ಆರ್ಟಿಸ್ಟ್ ಇಜ್ಜಿ ಬಂದು ಆರ್ ನಮ್ಮನ್ನ ನಡೋ ಬೈದಿನಿ ಪಂಡ ಅರಿಗೆ ತೋರದ ಒಂಜಿ ಆಕ್ಟರ್ ಬೋರ್ಡ್ ಇತ್ತು ತೋರದ ಪಂಡ ಆರ್ನ ಸ್ಟೋರಿ ತೋರ ಇತ್ತೆನಾ ಈತ ತೋರ ಡ್ರಮ್ ಎಂಕೆ ಶಾಕ್ ಯಾನ್ ಎಂಚೈತು ಸಪುರಾಯ ಬಟ್ ಮಸ್ತ್ ತೋರ ಐತೆ 9th ಮತ ಉಪ್ಪನಾಗ ಇದು ಶಾರ್ಟ್ ಅದು ಇಷ್ಟು ತೋರ ಅದು ಒಂಜಿ ವಿಕಾರ ಒಂಜಿ ಏನನ್ನ ಒಂಜಿ ಪುರಲ್ ಒಂದು ಪೋಪುಂಡತೆ ಒಂಜಿ ಅಚ್ಚ ವಿಜಯನಡ ಕೇರಳ ಅಂಚ ಅಚ್ಚ ಇತ್ತ ಯಾನ್ ಸೊ ಆರು ಒಂಜಿ ಎಂಚಿನ ರೋಲ್ ಬರೆದಿತ್ತಾರೆ ಪಂಡ ಒಂಜಿ ತೋರದ ಪೊನ್ನಾಗ ತೋರ ಪನ್ಪಿನ ಕಾರಣ ಅಲ್ಲಿ ಪ್ರಪೋಸಲ್ ಬರ್ಪುಜಿ ಪನ್ಪ ಒಂಜಿ ಕಾನ್ಸೆಪ್ಟ್ ಅರ್ನ ಡ್ರಾಮಾದ ಸೊ ಏರ್ ಆರ್ಟಿಸ್ಟ್ ಇಜ್ಜಿ ಬಂದ ಅರಿಗೆ ತೋರದ ಆಕ್ಟರ್ ಬೋರ್ಡ್ ಇತ್ತಾನೆ ಸೊ ನಮ್ಮೆಲ್ಲ ಕೈತಲು ಆರ್ಟಿಸ್ಟ್ ಇತ್ತೇರು ಆರ್ ಪಂಡರಿಗೆ ಇಂಚ ತೋರದ ರುಲ್ಲೇರು ಬರ್ಪೆರಗು ತುಜಿ ಕೇನ್ ತೂಕ ಬಂದ್ ಅಂಚ ವಿಜಯನ ನಮ್ಮೆಲ್ಲ ಬೈದಿನಿ ಸೊ ಏನ ಪಾಪ ಹೊಂಡ್ರೆ ಅಲ್ಲಿಗೆ ಆಕ್ಟಿಂಗ್ ಮತ್ತ ಬರ್ಪುಜಿ ಸೊ ಇರ್ಲ ತಂದು ವೇಸ್ಟ್ ಬಂದಾಗ ಯಾರು ಪಂಡರಿ ಒಂಜಿ ತಿಂಗುಲ ಅವಿ ಎಂಕ ಬಂದ ಒಂಜಿ ತಿಂಗುಲು ಅಂಚ ಒಂಜಿ ತಿಂಗುಲು ಬಂದೆ ಅಲ್ಲ ಹಾ ಬಂಡೆ ಒಂಜಿ ತಿಂಗುಲು ಬಂದು ಬತ್ತೀನಿ ಮೇರ್ ಪ್ರಾಕ್ಟೀಸ್ ಮತ ಕುರಿಯರ್ ಮೇರ್ ಪನ್ಲೆಕ ಮಲ್ದೊಂದಿತ್ತೆ ಬಟ್ ಆಕ್ಟಿಂಗ್ ಅತ್ತವು ಪಂಡಿ ಕುರ ಮಲ್ಪಿರತ್ತವು ಅಂಚ ಪಕ್ಕ ಸೀರತಿರ್ಲ ಬರ್ಪಿದ್ದ ಅಲ್ಲಿ 9th ಸ್ಟ್ಯಾಂಡರ್ಡ್ ಅದೇ ಸೊ ಫಸ್ಟ್ ಪೇಮೆಂಟ್ 500 rupees ಫಸ್ಟ್ ಶೋ ಎನ್ನ ಟೌನ್ ಹಾಲ್ ಸೊ ಅವಂಗ ಮಸ್ತ್ ಖುಷಿ ಉಂಟು ದಾಪಂಡ ಮಾತೆಲ್ಲ ಅಲ್ಪ ಮುಲ್ಪ ಮತ್ತ ಮಲ್ತದ ಬರ್ಪಿನಿ ಟೌನ್ ಹಾಲ್ ಒಂಜಿ ಶೋ ಮಲ್ಪಡ್ ಬಂಡ ಮಾತೇನಲ್ಲ ಆಕ್ಟರ್ ನಾಕಲ್ ಒಂಜಿ ಕನಸು ಅಪ್ಪಗ ಆ ಟೈಮ್ ಇತ್ತೆನ್ನ ಶೋಸ್ ಆಪುಂಡು ಅಪ್ಪಗ ಇಜ್ಜಂಡವು ಸೊ ವಿಜಯನ್ ಎಂಕ್ ಪನ್ನಾಗ ವಿಜಯನ್ ಲೆತ್ತದ ಎಂಕ್ 500 ರೂಪಾಯಿ ಫಸ್ಟ್ ಪೇಮೆಂಟ್ ಕೊರ್ಪೇರು ಕೊರ್ದೆಂಡ ಮನ್ಪೇರು ಯಾರ ಹತ್ರ ಹೇಳ್ಬೇಡಿ ಕೊಟ್ಟಿದ್ದೇನೆ ಅಂತ ಆಯ್ಪಂಡ ಆ ಟೀಮ್ ಮಲ್ಲ ಮಲ್ಲ ಆಕ್ಟರ್ಸ್ ಇತ್ತೇರು ಮಾತಾಡಿ 300 ರೂಪಾಯಿ 350 ರೂಪಾಯಿ ಎಂಕ್ ಆನಿ ಬತ್ತಿನಲ್ಲಿ 500 ರೂಪಾಯಿ ಅಪ್ಪಗ ಮಸ್ತ್ ಕಷ್ಟತೆ ಕಾಸಿಗೆ ಮಾತ ಈ ಕಾಸಿನ ಪತ್ತೊಂಬತ್ತು ಇರೆಗೆ ಮಸಾಲೆ ದೋಸೆ ತಿನ್ಪಿನಿ ಪೂರಿ ತಿನ್ಪಿನಿ ಅಂಬದ ಕನವನ್ ಇಲ್ಲಡೆ ಗೊತ್ತಾಂಡೆ ಫುಲ್ ಬ್ಯಾಟಿಂಗ್ ಅಪ್ಪಗ ನಮ್ಮ ಅಮ್ಮ ಎಲ್ಲಿ ಉಪ್ಪನ ತೀರ್ಪೋದಿತ್ತೇರು ಅಂಚದ ಎಂಗ್ಲ ಅಟಿಲ್ ಮತ್ತ ಆದ ಬರ್ಪುಜಿ ಆಂಡಲ ನಮ್ಮ ನೀರುಳ್ಳಿ ಮತ್ತ ಕನಪಿನಿ ನೀರುಳ್ಳಿ ಬಜ ಮಲ್ಪು ನೆಂಚ ಬಂದು ಗೊತ್ತು ಜಂಕ್ ಇತ್ತೆಲ್ಲ ನೆನಪುಂಡು ಮೈದಕ್ಕಂತದ್ದು ಮೈದಾ ಕಾಲತ್ ಬಿಡ್ತೆ ಎಂಕೊ ನೀರು ಬಜೆ ಅಲ್ಪೇರೆ ನೀರುಳ್ಳಿ ಬಜೆ ಆತಚಿ ಬಗ್ಗದಾವೆ ಅಂಜ ಮತ ಬಂದೊಂದಿತ್ತ ಇಲ್ಲಾಡು ಸೊ ಎಂಕಿತ ಒಂಜಿ ತಿಂಗಳು ಪಂದಿನತೆ ಯಾ ನೆನ್ನೂನಿತ್ತು ಒಂಜಿ ತಿಂಗಳು ಆಯ್ನ ಇಡ್ಬೇಕು ಅಪ್ಪ ಒಂಜಿ ನಮಗ್ ಮಸ್ತ್ ಡ್ರಾಮಾ ಇಜ್ಜಿ ಬಟ್ ಒಂಜಿ 10-15 ಡ್ರಾಮಾ 10 ಡ್ರಾಮಾದ ನಿತ್ತೆ ತಿಂಗಳು ಯಾನ ಬಗ್ಗೆ ಏನು ನಿತ್ತ ಒಂಜಿ ತಿಂಗಳು ಆಯ್ಬೇಕು మీరు ಬುರ್ಚಿ ಬಂಡಿ 500 ರೂಪಾಯಿ ನೋಪುಂಡತ್ತೆ ಆಕೆ ಕೈ ಮುಗಿನಿ ಬುರ್ಚಿ ಬಂಡ ಬಲ್ಲಿ ಕೂಡ ಅಲ್ಲಿ ಪೊಡ್ಲೆ ಪೊಡದು ಅವ ಅರಿಗ್ಲ ನೆನಪಿ ಯಾರಲ್ಲ ತಗೊಂಡೆ ಹೋಯ್ರು ಗೊತ್ತಾನೆ ಬಕ್ಕ ಬಕ್ಕ 2 years ಕಂಟಿನ್ಯೂ ಮಲ್ದೆ ಕಂಟಿನ್ಯೂ ಶಾಲೆ ಪೋಪಿನಿ ಡ್ರಾಮಾ ಪೋಪಿನಿ ಅವೇನು ಕಂಟಿನ್ಯೂ ಮಲ್ದೆ 2 ವರ್ಷ 4ನೇ ಕ್ಲಾಸ್ ವರೆಗೂ ಅಪ್ಪಗ ಹೀರೋ ರಾಜೇಶ್ ಬಂಡೋಲ್ ಸರ್ ಅದ್ಭುತ ಮಲ್ಲ ಕಲಾವಿದೆ ಅರ್ನ ಇದ್ರೆ ಹೀರೋ ಇದೆ ಆಡ ಇಡೀ ಟೀಮ್ ಏನ ಸಮಲೊಂದು ಕೂನತ್ತು ದಾಪಂಡ ಒಂಜಿ ಹೊಸ ಆಕ್ಟರ್ ಬತ್ತೀನಿ ದಾಲ ಗೊತ್ತುಜ್ಜಿ ಅಂಚ ದಾಲ ಮಂದಿ ಇಡೀ ಟೀಮ್ ಸಪೋರ್ಟ್ ಮಲ್ದೆ ಹೆಂಗ್ ನಾಟಕದ ಒಂದಿತ್ತನೆ ದಾಲಜೆ ಸ್ಕೂಲ್ ಒಂಜಿ ದಿನ ಮಲ್ದಿತ್ತೆ ಯಾರ ಆರ್ಟಿಸ್ಟ್ ಜನ ಕೊರ ಆಕ್ಟ್ ಮಲ್ದಿತ್ತೆ ಅವಲ ಒಂಜಿ ಪಕ್ಕಡೆ ಆಕ್ಟ್ ಮಲ್ದಿನ ಅನ್ಪೇರ ತಂಚ ಬಟ್ ಐಟ್ ಫಸ್ಟ್ ಮೇರ್ ಮಲ್ ಬತ್ತೀನಿ ಟೌನ್ ಹಾಲ್ ಅಪ್ಪಂಡ ಒಂಜಿ ಯಾನ ಈನ ಪನ್ಪಿನ್ ಬಂಡ ಐಕ್ 6 ಸ್ಪೆಷಲ್ ಆದುಪ್ಪುನ್ ಕೊಡಿಯಲ್ಬೈಲ್ ಝೀರೋನು ಕಂತದ್ದು ಒಂಜಿ ಮಲ್ಪ ಇರ್ತಲೆ ಐತೆ ಆಕ್ಟರ್ ಆಯ್ ಬೊಕ್ಕ ಇರಿಗೆ ಮಸ್ತ್ ಚಾನ್ಸ್ ಕೊಡ್ತಾರೆ ಇರ್ ಖಾಲಿ ಝೀರೋ ಉಪ್ಪುನ ಕಂತ ಒಂಜಿ ಮಲ್ಪ ಒಂಜಿ ಕೆಪಾಸಿಟಿ ಉಂಡು ಅದೇ ಅವು ಆರ್ಡ್ ಉಂಡು ಐಕ್ ಬಂದಿನಿ ಡೈರೆಕ್ಟರ್ ಅವು ಸ್ಪೆಷಲ್ ವಿಜಯಕುಮಾರ್ ಕೊಡಿಯಲ್ಬೈಲ್ ಇರು 9th ಇರು ಫಸ್ಟ್ ಬಣ್ಣ ಬಾಡಿಯರ್ ಪನ್ನಗ ಕೊಡಿಯಲ್ಬೈಲ್ ಸರ್ ಆಯ್ತು 500 ರೂಪಾಯಿ ಕೊರಲ್ಲ ಆರೇ ಎಂಚನೆ ಇರಿ ಆರೇ ಕೋತಿನ ಲಕ್ಷ್ಮೀನ ಹ್ಯಾಂಡ್ ಅಂಚಡ ಖಂಡಿತ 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 ದಟ್ಸ್ ವೈ ಸೊ ಅಂಚದಪ್ನಾಗ ಇರೆಗ್ 500 ರೂಪಾಯಿ ಸ್ಟಾರ್ಟ್ ಮಾಡ್ಬಾರ ಬಂಡ ಬಿಫೋರ್ ದಟ್ ಇರು ಫಸ್ಟ್ ಡ್ರಾಮಾ ಮಲ್ತಿನಿ ಕೊಡಿಯಲ್ಬೈಲ್ ಸರ್ ಸ್ಕೂಲ್ ಡೈರ್ದು ಮಲ್ದಿನಿ ಎಂಚದಲ್ಲ ಒಂಜಿ ಸತಿ ಮಲ್ದೆ ಅವು ಏರ್ ಒಂಜಿ ಆರ್ಟಿಸ್ಟ್ ಇಜ್ಜಿ ಪನ್ಪಿನೆಕಿ ಇತ್ತ ನಮ್ಮ ವಾರ್ಷಿಕೋತ್ಸವ ಮಾತಾಪುಂಡತೆ ಒಲ 4 ಗಂಟೆ ಏನೋ ಸ್ಕಿಟ್ ಮಲ್ದಿತ್ತ ಆತೆ ಅಡ್ಡದಲ್ಲ ಮಲ್ಲ ಆಕ್ಟಿಂಗ್ ಅಂಚ
ಅಂಚದಲ್ಲ ಮಲ್ದಿಜಿ ಒಂಜಿ ಎಲ್ಲ ಕ್ಯಾರೆಕ್ಟರ್ ಟೌನ್ ಹಾಲ್ ಬಂದ್ಬಿಡಂಚಿನ ಒಂಜಿ ಜಾಗೆಗೆ ಹೋದು ಆದ್ಯಂತ ಕಲಾವಿದರು ನಡುಟು ಪೋದು ಇರು ಹೊರನೆ ಉಂತ್ಯರು ಆ ಒಂಜಿ ವಿಲ್ ಪವರ್ ಇಂಚ ನ್ಯಾಷನಲ್ ಅವಾರ್ಡ್ ಬತ್ತಿನ ಯೂನಿವರ್ಸ್ ಗಾಡ್ ನಮ್ಮ ಏನು ಬಿಲೀವ್ ಮಲ್ಪದೆ ಯಾನ್ ಒಂಜಿ ಯಾನ್ ಪನ್ಪನಿತಿನ ದಾದ ಪಂಡ ಇನ್ನ ಹಾರ್ಟ್ ಇರ ಗೆಡ್ಡೆ ಉಂಡ ಇನ್ನ ಆತ್ಮ ಎಡ್ಡೆ ಉಂಡ ಇರು ಒಂಜಿ ಹಾಳ್ ಬಯಕನ್ನ ಒಂಜಿ ಪರ್ತುಲೆ ಕರೆಕ್ಟ್ ಅವಿರೆ ಕುರ್ಪುಣ್ ಪನ್ಪಿನ ಯಾನ್ ಬಹುಶಃ ಬಾಲಿ ಬಿಲೀವ್ ಮಲ್ಪ ದಾಯ ಪಂಡ ಅಂದೆ ಯಾನ್ ಕಲ್ದಿನ ಪಿಯುಸಿ ಯಾನ್ ಯಾನ್ ಅರ್ನ ಮಲ್ಪನ ಅಮೌಂಟ್ ಉಂಡದೆ ಮಲ್ಲ ಅಮೌಂಟ್ ಆಕ್ಚುಲಿ ಡ್ರಾಮಾ ಆದುಪ್ಪು ಮೂವಿ ಆದುಪ್ಪು ಯಾನ್ ಏತು ಮಲ್ಲ ಜಾಬ್ ಬಿಡ್ತದ ಲಿಂಕ್ ಅನ್ನ ಮಲ್ಪ ರಾತ್ ಅಂದವು ಇರೇನ ಹಳ್ಳಿದಾಲಿ ಯಾನ್ ಹಿಂಗ್ ಕಲ್ತನ ಅಮ್ಮಮ್ಮ ಏತು ಮಲ್ಲ ಕಲ್ಪರೆ ಸಾಧ್ಯ ಉಂಡು ಒಂಜಿ ಓಲ್ಲ ಡಿಗ್ರಿ ಮೀನು ಮಲ್ಪದ್ವಿರನಿ ಲೈಟ್ ಜಾಸ್ತಿ ಕಲ್ಪರೆ ಎಂಕಲೆಲ್ಲ ಆತು ಬಟ್ ಒಂಜಿ ಅರ್ನ ಮಲ್ತೊಂದುಲ್ಲ ಇನಿಕ್ ಈ ಪೇಮೆಂಟ್ ಪಂದಾಂಡ ಅವು ದೇವಿರ ಕೋರ್ಪಿನ ಗೊತ್ತಾಡ್ಲಿ ಇರ್ನ ಒಂಜಿ ಎಂಚಿನ ಅನ್ಪಿರದೆ ಆತ್ಮಗೋಸ್ಕರ ಎತ್ತನ ಒಂಜಿ ಎಡ್ಡೆ ಮನಸ್ಸಿಗೋಸ್ಕರ ಬಟ್ ಹಿಂಗ್ ಒಂಜಿ ಗೊತ್ತುಂಡು ಅದು ಬಣ್ಣ ಯಾರಿಗೆ ಹಾಲು ಮಲ್ದಿಜಿ ಏನ ಜಾಬ್ ದಿಪ್ಪು ನಬಕ್ ಒಂಜಿ ಅವು ಮಲ್ದಿಜಿ ಅಂಚ ಎಂಕೇನುಂಡು ದೇವೇರು ಒಂಜಿ ಬ್ಲೆಸ್ ಮಲ್ಪಿರ್ತದೆ ಪಕ್ಕ ಮಾತೆಲ್ಲ ಒಂಜಿ ಮೋಕೆ ಮಲ್ಪಿರದೆ ಸೊ ದಾದ ಕಲ್ತ ಮೇಡಮ್ ಇರು ಪಿಯುಸಿ ಕಲ್ದಿನ ಪಿಯುಸಿ ಕಲ್ತಾರ ಓಕೆ ದೆನ್ ಆಫ್ಟರ್ ದಟ್ ಕಲ್ತಿಜಾರೆ ಇಜ್ಜಿ ಆಲ್ಬು ನಾಟಕ ರೆದೆ ಫುಲ್ ನಾಟಕ ನಾಡ್ದಕ್ಕೆ ಫುಲ್ ನೆಟ್ಟಿ ಫುಲ್ ಬಿಲ್ ಬಿದ್ ಬೊಕ್ಕ ಮನಸೆ ಇಜ್ಜಿ ಬೋರೆ ಬೊಕ್ಕ ಬೈತ ಟಿಂಪೋಯ್ ಬೊಕ್ಕ ಏಳುತ್ತೈವ ಒಂಜಿ ಸರ ಬರ ಸ್ಟಾರ್ಟ್ ಆಡದೆ ಬೊಕ್ಕದೈ ಕಲ್ಪುಂದು ಅಡ ಇತ್ತೆ ಮತ್ತೆ ಅನಿಸುಡೆ ಕಲ್ದೊಡಿತ್ತಂಡು ಅವು ಮಲ್ತೊಂದು ಪುನಗಲ ಕಲ್ದೊಡಿದೆ ಎಜುಕೇಶನ್ ಮಸ್ಟ್ ಅದೇ ಇಂಪಾರ್ಟೆಂಟ್ ಅನಿಸುಂಡು ಹೋಯ್ತೆ ಕೆಲಸಲ್ಲ ಬಟ್ ಸ್ಟಿಲ್ ಸಾಧನೆ ಮುಖ್ಯ ಅಂತ ಅನ್ಪೇರೆ ಎಜುಕೇಶನ್ ಮದಿನಕ್ಲ ಪಂಡ ದೇವರ ಮಾತೆಲ್ಲ ಕೋರ್ಪುಜರೆ ಒಂಜೊಂದು ಜನ ಕೋರ್ಪುಜರೆ ಕೆಲವು ಮಸ್ತ್ ಜನಕ್ಕೆ ಆಸೆ ಉಂಡು ಆಕ್ಟರ್ ಅವಾರ್ಡ್ ಬಂದು ಕೆಲವರಿಗೆ ಮಸ್ತ್ ಎಡ್ಡೆ ಆಸೆ ಉಂಡು ಎಡ್ಡೆ ಎಜುಕೇಶನ್ ಮಲ್ಪಡು ಬಟ್ ಇಂಕ್ ಅವು ಪಂಡದೆ ಒಂಜಿ ದೇವರ ಕೊರಿಯರ್ ಬೊಕ್ಕ ಒಂಜನ ಕೋರ್ಜರ ಅಂಚ ಬಟ್ ಮೇಡಮ್ ಇತ್ತ ವಿಲ್ ಪವರ್ ದ ಬಗ್ಗೆ ಯಾನ್ ಇರಡಕ್ಕೆ ನೋಡ ಈ ಒಂಜಿ ಕಾರ್ಯಕ್ರಮದನ್ನಾಗ ಯೂತ್ ನಾಕ್ಲೆಗ್ ಒಂಜಿ ರಡ್ಡು ಫೇಲ್ಯೂರ್ಗ ಅಕುಲು ಮಲ್ಪನ ಅದು ಪಡ ಏನ್ ಲೈಫ್ ಮುಗಿಂಡು ಪನ್ಪಂಚಿನ ಕಾರಣಗ ಬೋಡದು ಆಕಲ್ನ ಲೈಫ್ ನೆಂಡ್ ಮಲ್ಪೇರು ಸೊ ಈ ಕಾರ್ಯಕ್ರಮ ಮಲಮಲ ಸಾಧಕಿರ ಬತ್ತ ಆಕಲ್ನ ಒಂಜಿ ವಿಲ್ ಪವರ್ ಇರ್ನ ವಿಲ್ ಪವರ್ ಎಕ್ಸ್ಟ್ರೀಮ್ ಲೆವೆಲ್ ಅಂತ ಯಾನೇನು ದಾಯ ಪನಗ ಝೀರೋ ಪನಗ ಇರಗ್ ದಾಲ ನಾಟಕ ಗೊತ್ತು ಪುಜಿ ಇರ್ ಅಲ್ಪರ್ದ ಡೈರೆಕ್ಟ್ ಒಂಜಿ ಮಲ್ಲ ಟೌನ್ ಹಾಲ್ಗೆ ಪೋದು ಉಂತುವಾರು ಅವ್ಲ್ ಪೋದು ಈತ ಮಲ್ಲ ಟೀಮ್ ದೊಟ್ಟಿಗೆ ಇರು ಪೋದು ಮಲ್ಪೋರ್ ಪನ್ನಗ ಎಂಚ ಒಂಜಿ ವಿಲ್ ಪವರ್ ಉಪ್ಪುಂಡು ಪನ್ನ ಪ್ರಶ್ನೆ ದಾಯ ಪನಗ ಒಂಜಿ ವೇಳೆ ಅನ್ ಸೋತುಂಡ ಪನ್ಮನ ಫೀಲ್ ಯಾನ್ ಫ್ಲಾಪ್ ಆಂಡ ಯಾನ್ ಎಡ್ಡ ಮಂತಜಿದ ಪನ್ಮನ ಫೀಲ್ ಬರ್ಪುಲೈಡ್ ಬಟ್ ಈಗ ದಾಲೆ ಜನ ಪೋದ ಅಲ್ಪ ಒಂದ್ ಮನ್ ಪರ್ಪನಗ ವೆಂಚ ಐಕೆ ಪನ್ಪಿಂತುಲಿ ಒಂಜ ಇರೆಗ್ ಫುಲ್ ಗೊತ್ತು ಬೋಡು ಇಂಚ ಇರ್ಕಾಲಿ ಅವಡು ಮಂಡೆ ಇದು ದಾದ ಬಂಡ ಆಡಿಯನ್ಸ್ ಎಂಚ ಬಂದ್ಲೆ ಗೊತ್ತುಜ್ಜಿ ಇರೆಗ್ ಎಂಚ ರಿಸೀವ್ ಮಲ್ಪೇರ್ ಬಂದು ಗೊತ್ತುಜ್ಜಿ ಇರ್ನ ಹಾಲಾಡ ನೆರ್ಪೇರ್ ಬಂದ್ಲ ಗೊತ್ತುಜ್ಜಿ ದಾಲ ಗೊತ್ತುಜ್ಜಿ ಇರೆಗ್ ಇರ್ ಫುಲ್ ಬ್ಲಾಂಕ್ ವಿಷಯನೇ ಗೊತ್ತುಜಿ ನಾಟಕ ತೂದ್ಲ ಗೊತ್ತಿಜಿ ನಾಟಕ ಮಲ್ದಲ್ಲ ಗೊತ್ತುಜಿ ಕಾಲೊಂಜಿ ಫುಲ್ ಬ್ಲಾಂಕ್ ಒಂಜಿ ಪರ್ಸನ್ ಪೋದು ಚೇಜನು ತುದಿನಿ ಎಲ್ಲ ಮುಲ್ ಡೈಲಾಗ್ ತತ್ತಂಡ ವಿಜಯನೇ ನೆರ್ಪೇರು ಅತನ ಆಡಿಯನ್ಸ್ ನೆರ್ಪೇರು ದಾಲ ಗೊತ್ತೇ ಇಜ್ಜಿ ನಾಟಕ ನಾಟಕ ಎಲ್ಲ ತುಂಬ ಬೈದಿರ ಅಲ್ದೆ ಆತೆ ಇತ್ತ ಹೆಂಗ್ ಗೊತ್ತಿತ್ತು ಮಸ್ತ್ ಟೈಮ್ ಮುಟ್ಲ ಹೆಂಗ್ ಗೊತ್ತಿತ್ತೇನೆ ಆತೆ ಅಡ ವಿಜಯ್ ನೆರ್ತೇರು ಪೆಟ್ಪಾಡ್ರೆ ಚೇರ್ ಪತ್ತೊಂಬ ಬೈದಿರು ಪಂಡ ಡ್ರೆಸ್ ಚೇಂಜ್ ಮಲ್ಪೇರು ಪೋತಿನ ಬೈದಿನ ಮಲಾನ ಡ್ರೆಸ್ ಚೇಂಜ್ ಮಲ್ದಿನ ಹೆಂಗ್ ಗೊತ್ತೇಜಿ ಬರ್ರೆ ಉಂಡು ಅಂದು ಅಲ್ಪ ಉಲಾಯ್ ಹಾಕಿ ಬೇರೆ ಚೇರ್ ಪತ್ತೊಂದು ಬೈದಿನ ಈರೆನ್ನಲ್ಲ ಯಾರು ಎದುರುಡ್ದು ಬ್ಯಾಕ್ ಸ್ಟೇ ಅಡಿಮುಟ್ಟ ಬರ್ತದೆ ಗ್ರೀನ್ ರೂಮ್ ಮುಟ್ಟ ಆಡಲ್ಲಿ ಯಾನು ಉಲಾಯ್ದು ಬಿದ ಈರೆನ್ನಲ್ಲ ಪಗ್ಗೆ ಹಿಂಗೆ ದಾದ ಗೊತ್ತಿತ್ತೇನು ದಾಲ ಗೊತ್ತು ಚಾಣ್ ಆಡ ಯಾನ್ ಪನ್ಪಿನಿ ನಾನು ಮಲ್ದಿನೇ ವಿಜಯ್ ನೆರ್ದು ಆಡ ಆ ನೆರ್ನಕ್ಕೆ ಯಾನ್ ಏನೊಂದಿತ್ತೆ ಅನ್ನ ಗೊತ್ತುಂಟು ಗೋಲ್ಡನ್ ವಾರ್ಡ್ಸ್ ಎಡ್ಡೆ ವಾಕ್ಯಗಳು ಬರ್ಬಿಟ್ಟ ಬಟ್ ಇಂಕ್ ಅಪಗ ಯಾನ್ ಎನ್ನೆ ಅವು ಇರಗ ಒರಿನ ನೆರಡೇನಿ ಗೆತ್ತೊಂದು ರೀತಿ ಉಪ್ಪು ನಾವು ನೆಗೆಟಿವ್ ಆದ ಗೆತ್ತೊಂದು ಪಾಸಿಟಿವ್ ಆದ ಗೆತ್ತೊಂದು ಯಾನಪ್ಪಗ ಏನು ಪಾಸಿಟಿವ್ ಆದ ಗೆತ್ತೊಂದಿತ್ತೆ ಏನ್ ಎಡ್ಡೆಗೆ ನೆರ್ಪೇರು ಸರ್ ಎಡ್ಡೆ ಆಕ್ಟ್ ಮಲ್ಪೋಡು ಪನ್ ಸರ್ ಪನೊಂದುಲ್ಲೇರು ಐಕೋಸ್ಕರ ನೆರೊಂದುಲ್ಲೇರು ಪಂದ್ ಯಾನ್ ಅವೇನು ಅಂಚ ರಿಸೀವ್ ಮಂದೊಂದಿತ್ತೆ ಇದು ಅರ್ ಜೋರುಂದು ಪನ್ಪೇರು ಅರ್ ಜೋರು ಪಂಡ ಅವು ವೈಯಕ್ತಿಕವಾದ ಅಲತ್ತು ಇರಗ್ ಒಂಜಿ ಪಾತೆ ನಿರ್ದಿತ್ತ ಸ್ಟೇಜಿಗೋಸ್ಕರ ಮಾತ್ರ ವೈಯಕ್ತಿಕವಾದ ಅದೇ ಇರವೇನ್ ಆ ರೀತಿ ರಿಸೀವ್ ಮಲ್ದಿ ಚಂದ ರಿಸೀವ್ ಮಲ್ದವೆ ನಂಜೆ ನೋಪೆರ ಬಂದಾಗಲ ನಾನು ಸರ್ ಪ್ಲೀಸ್ ಬಂದು ಬುಲಿ ಬುನಿ ಜೋರು ಬುಲಿ ಬುನು ಹತೇ ಬೋಡ್ ಬಂದು ಚೇರ್ ತಕ್ಕ ಮೊಲೆಗೆ ಏರು ಪನ್ಪಿನಿ ಬಂದು ಅಂಚ ಹಿಂಸೆ ಮಸ್ತ್ ಕೊರತೆ ನೀರು ಎಂದಲ್ಲ ಉಲೈ ಬಾಯ್ಕೆಂಡ ದಾದ ಅಲ್ಬೋದು ಪಕ್ಕ ನೆರ್ಪುಲ ಕಲಿ ಇಜ್ಜಿದ ಬಂಡು ದಾಲ ಗೊತ್ತಿದೆ ತಂದು ಹೋಯ್ತಿರ ಅವನು ಅಲ್ಲಿ ಬಂಡಲ್ಲ ಗೊತ್ತಿದೆ ಈರಿಗೆ ಇನ್ನ ಹಿಂಗೆ ಬಸ್ ಬರ್ತ ಗೊತ್ತುಜಿ ಕುಡ್ಲಾ ಬರ್ರಿಗೆ ಮೇರ್ ಸರ್ ಬಂದ್ಬಿ ನಾ ನಂಬರ್ ಅಲ್ಲಿ ಬಂದ್ಪಿದ ಅಂಡಾಗ ಫೋನ್ ಲ್ಯಾಂಡ್ ಲೈನ್ ಅದಲ್ಲಿ ಬಂದು ಇಲ್ಲಿ ಇಳಿ ಇಷ್ಟೊತ್ತಿಗೆ ಇಲ್ಲಿ ಬಾ ಪಗಾರ ಪಂಚಮುಗಡಿಲ್ಲ ಇತ್ತೇನೆ ನಾನು ಸ್ಟೇಟ್ ಬ್ಯಾಂಕ್ ಬರ್ತೀನಿ ಲಾಸ್ಟ್ ಬಸ್ ಅಲ್ಪ ಜತ್ತದ್ದು ಕೂಡ ಒಂಜಿ ಬಸ್ ಬರ್ತನು ಒಂಜಿ ನಂಬರ್ ಬಂದುಪ್ಪಿರ ಆ ನಂಬರ್ ಕಾಪು ನಾ ನಂಬರ್ ಬರ್ತನು ಕಾರ್ ನಿಲ್ಲಡ್ ಸೀದ ಅಲ್ಪ ಜಪ್ಪು ನಾತ ಹೆಂಗ್ ಗೊತ್ತಿತ್ತು ಕಾಣ್ಲಕ್ಕದ ಬಸ್ ಬರ್ತಾ ಬಿಡ್ಪಿರಾರು ಅವು ಸ್ಟೇಟ್ ಬ್ಯಾಂಕ್ ಉಂಟುಡು ಅಲ್ತಿ ಕೂಡ ನಮ್ಮ ಕಾಸು ಕೊಡು ಬಸ್ ಬರ್ತನು ಬೋದುವ ಸಂಗಡ ಜಪ್ಪು ಅವು ಬುಂಡು ಅಂಜಿಂಜಿ ಬರ ಗೊತ್ತುಜಿ ಈರೇನಿಲ್ಲ ಆತೆಲ್ಲ ಪ್ರಯಾಣ ಅಂಚ ಬಂದು ಬರೋದಿತ್ತೆ ಅವು ಬ್ಯಾಗ್ ಬರ್ತನು ಬಸ್ ಇಟ್ಟು ಎಲ್ಲಿ ಒರ್ಮನ ಕ್ಲಾಸ್ ಅಪಗಲೇ ಧೈರ್ಯ ಇತ್ತು ನೀನಡ ಭಯಂಕರ
ಬಹುಶಃ ಅದು ಪತೆ ಬೊಕ್ಕ ಯಾನ್ ಏರಿಗ್ಲ ಪನಂದಿ ನೀರು ಗಂಜಿ ಮಾಡ್ಪೇನೆ ಅಂತಲ್ಲ ಯಾನ್ ಪಾಯಿಂಟ್ ಎರಡು ಬಂತಿಜಿ ಯಾನು ಎನ್ನ ಅಮ್ಮನ ಡೆಲಿವರಿ ಆಪೇರತೆ ಎನ್ನ ಅಜ್ಜಿಲಡಾತೀನಿ ಎನ್ನ ಅಜ್ಜಿಲ್ ಹೊಸಂಗ ಡುಪ್ಪುನ್ ಅಪ್ಪಗ ಜಾತಕ ಬರೆಪಾರ ಮತ್ತೆ ಉಪ್ಪುಂಡತೆ ಅಂಚೆನ್ನ ಅಜ್ಜಿ ಪುಟ್ಟಿನ ಗಲಿಗೆ ಮತ್ತೆ ಪತ್ತೊಂದು ಜಾತಕ ದಾಡೆ ಪೋಪೇರಿಗೆ ಆರು ಎಂಕೆಲ್ಲ ಫ್ಯಾಮಿಲಿ ಗೊಂದು ಚಂದ ಬೈಚರ್ ಮಾಮನ ಉಳ್ಳಿ ಆರೇ ಬರೀಪಿ ನೇಪಾಲ ಅಂಚ ಆರವೆನ್ ತೂದು ಡೀಟೇಲ್ ತೂದು ಬಂಡರಿಗೆ ಒಂದು ಎನ್ನ ಅಜ್ಜಿನ ಪುದ್ರ ಗೌರಿ ಅಕ್ಕ ಅಂದ್ ಗೌರಿ ಅಕ್ಕ ಇರ್ ಕುಡಲ್ ಸತಿ ಪೋದು ತೂದು ಬಲ್ಲೆ ಅವು ಆಣ್ ಬಾಲೆ ಪುಂಡತ್ತೆ ಬಂದು ಎನ್ನ ಅಜ್ಜಿ ಬಂದಿನಿಗೆ ಇಂಚಿ ಪುಂಡು ಬಾಲೆ ಬಂದು ಅಂಚ ಆರು ಅರೇಂಜನೆ ಕೂಡ ಅನ್ನ ಅಜ್ಜಿ ಇಲ್ಲಡೆ ಬೈದೇರ್ಗೆ ಇಲ್ಲಡೆ ಹೊತ್ತು ಕೂಡ ತೂದು ಕೂಡ ಪೋತೆರ್ಗೆ ಅಪಗ ಆರು ಪಂಡರಿಗೆ ಇಜ್ಜಿ ಅವು ಪೊಣ್ಣು ಎಂಚಾತಿನ ಗೊತ್ತಿದ್ದಿ ಅವು ಫ್ಯಾಕ್ಟ್ ಮಾತ್ರ ಫುಲ್ ಉಪ್ಪುಡು ಆನನ ಲಕ್ಷಣ ಅನ್ನ ಅಜ್ಜಿ ಪಂಪಿ ನಾನು ಕುಡೋರ ಬತ್ತು ತೂದು ಪೋತೆ ಆರು ಪಂಡಿನೇಕು ಪಂಡಾರು ಬರೆಯರಕ್ಕೆ ಇಂದಿಜ್ಜರಿಗೆ ಆಣುಬಾಲೆ ಬಂದು ಆಣುಬಾಲೆ ಅಂದು ಅವು ಫುಲ್ ಒಂದು ಉಪ್ಪುನ ಲಕ್ಷಣ ಮಾತು ಪುನಃ ಸತ್ಯ ಅಂದು ಮನಸ್ಸು ಮಾತ್ರ ಸಾಫ್ಟ್ ಏನ ಮಸ್ತ್ ಮಸ್ತ್ ಎಮೋಷನಲ್ ಯಾರು ಮಸ್ತ್ ಬಟ್ ಮುಂದೆ ಎಂಚಿನ ಅವು ಏನ ಆಂಚಕುಲ್ ಅಂಚ ಒಂಜಿ ಅಂಚ ಬಂಡ್ರ ಒಂಜಿ ಇನ್ನೂ ಗೊತ್ತಿಲ್ಲ ಬಟ್ ಇಜ್ಜಿ ಈರೊಂಜಿ ಬನ್ನಗ ಬೇತೆ ಪೊಣ್ಣುಲೆಗೆ ಒಂಜಿ ಮಾದರಿ ಏಪಾಗ್ಲ ಒಂಜಿ ಡೇರಿಂಗ್ ಅಂಡ್ ಡ್ಯಾಶಿಂಗ್ ಎನ್ನ ಪಪ್ಪ ಕಾರ್ಪೆಂಟರ್ ಆರ್ ಮರ ಮತ ಕಟ್ ಮಲ್ಪೆರ ನಮ್ಮ ಗುಡ್ಡ ಮಲ ಮಲ ಮರ ಕಟ್ ಮಲ್ಪನಾಗ ಆಕ ಅಡ್ಡಮುರಿ ಪಾಡುವೇರು ಅಡ್ಡಮುರಿ ಗೊತ್ತು ನೇರೆಗೆ ಗರ್ಗಸ್ ಬರ್ಕೊಂಡು ಉದ್ದದ ಆಮೆಟ್ ಒಂಜಿ ಕಡೆ ಈ ಮೆಟ್ ಒಂಜಿ ಕಡೆ ಮಲ್ಲ ಒಯ್ಪು ನಿಂಚ ಪಪ್ಪನೊಟ್ಟು ಗಡ್ಡೆ ಮುರಿ ಅನ್ ಪಾಡೊಂದಿತ್ತೆ ಪಪ್ಪ ಆಮೆಟ್ ಬರ್ತದೆ ಅನಿ ಬೆಡ್ ಬರ್ತದೆ ಚಡ್ಡ ಮುರಿ ಪಾಡೋದು ಮರಕ್ಕೆ ಗಡ್ ಮಲ್ಪನಾಗ ಬೊಕ್ಕ ಓಡು ಮಿತ್ತು ನಾನು ಕೊರ್ರೆ ಬೊನ್ನ ಓಡು ಕೊರ್ರೆ ಪಪ್ಪಿನಿ ರೀಪ ಕೆರೆ ಪಪ್ಪಿ ಬೇರೆ ಮಲ್ತೊಂತಾರ ಅವ ಏನ್ ಬಂಡತಿರೇಗ ದಾಸಿ ಗೊತ್ತಿ ಫುಲ್ ಪಪ್ಪನೊಟ್ಟಿಗು ಓಡು ಕೊರ್ಪಿನಿ ರೀಪ ಕೊರ್ಪಿನಿ ಆಣಿ ಹಾಕುನು ಅಂಚ ಮಾತ ಒಂಜಿ ಕಲ್ಲು ದೇರ್ಪುನ್ ಕಲ್ಲು ಕನ್ಪಿನಿ ಮಲ ಮಲ ಕಲ್ಲು ಮತ್ತೆ ಪುಣ ಮಲ್ತೊಂತಾರೆ ಕಲ್ಲು ತೆಂಗಿ ಯಾನ್ ಮಸ್ತ್ ಪೂತ ಗಿಡ ಮತ್ತೆ ಮಸ್ತ್ ನಡ್ಕೊಂಡು ಗಿಡ ಮತ್ತೆ ಭಯಂಕರ ಇಂಟ್ರೆಸ್ಟ್ ಇದು ನಡಿದ್ರೆ ಕಲ್ಲು ಮತ್ತೆ ಇದು ಲೈನ್ ನಡಿದ್ರೆ ಯಾನ್ ಹೇಳಲ್ಲ ಕಲ್ಲು ಕಂಡ ಬಂದ್ರೇಜಿ ಯಾನೆ ಪುರಿಲ್ತ ಬಟ್ಟಿಗೆ ಪಾಡು ಬಟ್ಟೆ ಹೋಯ್ತು ಎಂಚಿನೋಳ ಮಂತದ ಕನ್ನತದ ಮಾತ ಅಂಚ ಮೇಡ ಪಾತ್ರ ಪಾತ್ರನೇ ಪಡುವಂತೇ ಎಸ್ ಮೇಡಮ್ ಆಯ್ತಾ ಬಿಫೋರ್ ದಟ್ ಎಸ್ ರೂಪಾ ಮೇಡಮ್ ಇತ್ತ ವರ್ಕ್ ಟು ನ್ಯಾಷನಲ್ ಅವಾರ್ಡ್ ಸೊ ಪನ್ನಾಗ ಇರ್ನೊಂಜಿ ಆ ಜರ್ನಿ ಇರ್ನೊಂಜಿ ಚೈಲ್ಡ್ಹುಡ್ ಎಂಕ್ಲ ವೀಕ್ಷಕರಿಗೆ ದಾದ ಪನ್ಪರ್ ಮೇಡಮ್ ಮಸ್ತ್ ಕಷ್ಟ ಇತ್ತು ಹಳ್ಳಿಡೆ ಎಸ್ ಪಪ್ಪ ಮನೊಂಜಿ ಪಪ್ಪ ಹರೀಶ್ ಬಂದ್ ಪಪ್ಪ ಎನ್ನ ಹೇಮಾವತಿ ಅಮ್ಮ 7th ಸ್ಟ್ಯಾಂಡರ್ಡ್ ಉಪ್ಪನಾಗ ಅಮ್ಮ ತೀರ್ಪೊಪ್ಪೇರು ಕೈ ತಲೆಯಲ್ಲಿ ಕರೆಂಟ್ ಶಾಕ್ ಹಾಕದು ನಮ್ಮ 4 ಜನ ಪುಂಜಕುಲು ಒಂಜ ಅಕ್ಕ ಎಂಕ್ ರಡ್ಡ ಮೆಗ್ದಿನಕುಲು ಮೆಗ್ದಿ ಲಾಸ್ಟ್ ಮೆಗ್ದಿ ಮದಿಮೆ ಆಯ್ತು ಬೊಕ್ಕ ಮತ್ತೆ ಎಲ್ಲ ಮದಿಮೆ ಆಯ್ತು ಒಂದು ಡ್ರಾಮಾ ಫಿಲ್ಮ್ ಅಮೌಂಟ್ ಡ್ಯಾನ್ ಮದ್ಮೆ ಮಲ್ತ ಮನ್ಪಿನ ಬಾರಿ ಪೇರ್ಮೆಂಡು ರಂಗಭೂಮಿನಿಕ್ಕೆ ದಾದ ಕೋರುಂಡು ಆತಂಡ ಈ ದಾದ ಕೋರಿ ಅನ್ ಕೇಂಡ ರಂಗಭೂಮಿಯನ್ನ ಇಂಕೊಂಜ ಅಮೌಂಟ್ ಕೊರ್ತನು ಅವೆನ್ನ ಇಲ್ಲಗ್ ಯೂಸ್ ಆತನು ಎನ್ನ ಅಕ್ಕನ ಮದಿಮೆ ಅದುಪ್ಪಡು ಎನ್ನ ಮೆಗ್ದಿನ ಮದಿಮೆ ಅದುಪ್ಪಡು ಮಸ್ತ್ ಗ್ರ್ಯಾಂಡ್ ಆದ್ ಮಲ್ಲೆ ಹಿಂಗ್ ಮಸ್ತ್ ಖುಷಿ ಉಂಡು ಹಿಂಗ ಆತ ಬಂಗಾರ ಪಾಡು ಈತ ಬಂಗಾರ ಪಾಡು ತಿರುಗರೇಜಿ ಅವ್ ಕೊರ್ತೀನಿ ಇಲ್ಲಗ್ ಯೂಸ್ ಆತಂಡ ಆತೆ ಹಿಂಗ ಅವ್ ಖುಷಿ ಉಂಡು ಪಕ್ಕ ಮಸ್ತ್ ಮಸ್ತ್ ಕಷ್ಟ ಐತನ್ ಕೆನೆ ಒಪ್ಪನಾಗ ಅಮ್ಮ ದಾಂತಿನದಾಗದ ಲೈಫ್ ಒಂಜಿ ಮಸ್ತ್ ಕಷ್ಟ ಐತನ್ ಎಕ್ಸ್ಪ್ಲೈನ್ ನಾನು 7ನೇ ಕ್ಲಾಸ್ ಒಪ್ಪನಾಗ ಅಮ್ಮ ತೀರ್ಕೋತೀನಿ ಕೈತಲಿಲ್ಲ ಕರೆಂಟ್ ಶಾಕ್ ಆಗೈತಿ ನಮ್ಮಗ ನಮ್ಮ ಶಾಲೆ ಬಿಡ್ದು ಬತ್ತ ವನಸ್ ಮಂತೊಂದಿತ್ತ ಮಾತೆರ್ಲ 4 ಜನ ಅಮ್ಮ ಲಾಸ್ಟ್ ಮೆಗ್ದಿ ಒಂಜಿನೇ ಕ್ಲಾಸ್ ಹಿಡಿತ್ತಲ್ಲ ಜೂನ್ ಟೈಮ್ ಉಂಡು ಆಮೇಲೆ ಇಲ್ಲಿ ಬೊಬ್ಬಕ್ಕೆ ಹಿಂಡು ಬಂದು ಅಮ್ಮ ಬಲ್ದಿನ ಆಮೇಲೆ ಬಲಿಪನಾಗ ಅವಳು ಅಕಲ್ ಏನ ಕರೆಂಟ್ ವೈರ್ ಏನೊಂದು ಅದು ನೇಲೊಂದಿತ್ತು ನಾವು ಅಮ್ಮ ತೂತುಜೀರ್ ಅಮ್ಮ ಫುಲ್ ಅಕ್ಲೇನು ಬಚಾವ್ ಮಲ್ಪೆರ ಪೋತೀನಿ ಅವು ಕರೆಂಟ್ ವೈರ್ ಫುಲ್ ಅಮ್ಮಗೆ ಇಂಚೆ ಸುತ್ತರು ಬಡ್ದು ಅಮ್ಮ ಅಲ್ಪನೆ ಸ್ಪಾಟ್ ಎತ್ತು ಹಾಸ್ಪಿಟಲ್ ಕೊನೆ ಪಂಡೇರಿಗೆ ತೀರ್ಪೋತೇರು ಬಂದು ಸೊ ನಮ್ಮ ಬೊಬ್ಬಕ್ಕೆ ಅಮ್ಮ ಒನ್ ಪಂದಾಡಾಗ ಅಮ್ಮ ಇಜ್ಜೇರು ಬೊಕ್ಕ ನಾವು ಮತ್ತೆ ಬಲ್ತು ನಾವೇ ತಿಲ್ಲಡೆ ಪೋನಾಗ ನಮ್ಮ ಮಾಡದ ಇರ್ದಿಂಚ ಬೂರ್ದಿತ್ತೇರು ಪೋನಾಗ ಅವು ಕರೆಂಟ್ ನೀರು ಮಾತಾ ಅದು ಆರು ಬೆತರ್ ಬೊಬ್ಬೆಕೆಂಡು ಬಂದು ಪೋತಿ ಆರು ಬೊಬ್ಬೆಕೆಂಡು ಬಂದು ಬಲ್ದಿನ ಕಲ್ಲಾಡಿ ಎಂಗಲಿ ವನಸ್ ಬಲಸ್ ಕೊರ್ದು ನಮ್ಮ ಶಾಲೆ 4 ಗಂಟೆ ಬರ್ಪಿನತೆ ಬತ್ತ ತಕ್ಷಣ ವನಸ್ ಮತ ಕೊರ್ಪಿನ ಅಪ್ಪ ವನಸ್ ಮಲ್ಪುನದೆ ಎಂಗ್ಲಿ ಮತ್ತೆ 4 ಜನ ಕುಲ್ದು ವನಸ್ ಮಂತೊಂದಿತ್ತ ಅಮ್ಮ ಇತ್ತೆ ಬರ್ಪೆ ಬಂದು ಒಡೆಗ ಪೋನಾಗ ಅಲ್ಲಿ ಬೊಬ್ಬೆಕೆಂಡು ಬಂದು ಆಯಿಲಡೆ ಪೋತಿನಾರು ಎಂಗ್ಲೆ ಗೊತ್ತು ಜರಾಡೆ ಪೋತಿರೋದು ಜೋರ್ ಬೊಬ್ಬೆ ಅಲ್ಪಕೆಂಡು ಬಂದು ನಮ್ಮಲ್ಲಿ ಒಂಜಿ 5 ನಿಮಿಷ ಬಿಡ್ದು ನಮ್ಮಲ್ಲ ನಾನು ಅಮ್ಮ ಉಂಡು ಅಮ್ಮ ಇಜ್ಜರು ಅಮ್ಮ ಒಲ್ಲ ಅಂಚೆ ಆನ್ ಪಂಡ ಅಕ್ಕ ಇಲ್ಲಡೆ ಪೋಯಿ ನಮ್ಮ ದಾದ ಬೊಬ್ಬೆ ತೂಕ ಅಂದ ಅಂಚೆ ಬಲಿಪುನಾಗ ನಗಲ್ ಬೊಬ್ಬೆ ಬಡ್ಡೆ ಜೋಕ್ಲೆ ಬರೋಡ್ಚಿ ಬಂದು ಆಯಿಲದ ಬಟ್ ಅಕಲೆ ಮತ್ತೆ ಶಾಕ್ ಆಗುದಲ್ಲ ಅಂಚಿ ರಚ್ಚ ಪಚ್ಚ ಬೂರ್ದೇರು ಗೊತ್ತಂಡೆ ಯಾನ್ ಅಮ್ಮ ಮತ್ತೆ ನೀರು ಬೂರ್ದಿತ್ತಾರೆ ಶಾಕ್ ಹಾಕುದುಂಡು ಬಟ್ ಜೀವಗ ದಾಲ ಆತಜಿ ಬಟ್ ಎನ್ನ ಅಮ್ಮಗ ಅಮ್ಮ ಸ್ಪಾಟ್ ಮಾಡ ನೀರು ಇಡಿತ್ತಾರೆ ಅಮ್ಮ ಮಾಡ ನೀರು ಇಡಿತ್ತಾರೆ ಬೊಕ ವೈರ್ ದಾದ ಗೊತ್ತುಂಡೆವು ಅವು ವಿದೌಟ್ ಸ್ಕಿನ್ ದ ವೈರ್ ಅವು ಇಂಚೆ ರೌಂಡ್ ಬೂರುಂಡು ಅವು ಅಮ್ಮನ ಕೆಕ್ಕಲ್ಗಿಂಚ ಬೂರ್ಡತಿ ಅವು ಬುಡುಪಾರಾಯ್ಚಿ ನೀರ್ಲೆತ್ತನದು ತಿರ್ತು ಬುಡುಪಾರಾಯ್ಚಿ ಅಕ್ಲು ಟ್ರೈ ಮಲ್ದರಿಗೆ ಬುಡುಪಾರ ಬಟ್ ಆಯ್ಜಿ ಬುಡುಪಾರ ಬೊಕ ಅಮ್ಮ ಅಂಚನೆ ನೀರ್ಗೆ ಮಗರ್ತಾರೆ
ನೇರಡಿತ್ತಾರೆ ಪೋನಾಗ ಇರಗ ಅಪ್ಪಗ ಏತ್ನಗ್ಲ ಇಂಕ್ 7th ಸ್ಟ್ಯಾಂಡರ್ಡ್ ಜೋ ಒರಿದಿನ ಇರ್ನ ಮೆಗ್ದಿನ ಎನ್ನ ಅಕ್ಕ 8th ಮೆಗ್ದಿ ಒರ್ತಿ ಮೆಗ್ದಿ 3rd ಸ್ಟ್ಯಾಂಡರ್ಡ್ ಬೊಕೊರ್ತಿ ಒಂಜಿನೇ ಕ್ಲಾಸ್ ಫಸ್ಟ್ ಸ್ಟ್ಯಾಂಡರ್ಡ್ 4 ಜನಲ ಪೊಂಜೋಕುಲ್ ರಾತ್ರಿ ಲಕ್ಕದ ಬುಲ್ಪುನ್ ಪಪ್ಪಡ ಅಮ್ಮ ಓಡು ನಾ ಒರ್ತಿ ಬುಲ್ಪು ಎಲ್ಲೇ ಮೆಗ್ದಿ ಅಮ್ಮನೊಟ್ಟು ಜೊತ್ತೊಂದಿತ್ತೀನಿ ಕಿನ್ನ ಇತ್ತಲ್ಲ ಅದೇ ಅಲ್ಲಿಗೆ ಅವು ಅಮ್ಮನ ಇನ್ನೊಂದಿತ್ತನು ಸೊ ಆಲು ಬುಲಿಪುನ್ ಫಸ್ಟ್ ಲಕ್ಕದ ಅಮ್ಮ ಬನ್ಪಿನಿ ಅಮ್ಮ ಅಂತ ಪಂದಾಗ ಎನ್ನ ಕುಡಂಜಿ ಮೆಗ್ದಿ ಬುಲ್ಪುನ್ ಅಮ್ಮ ಅವು ಬುಲ್ತಾನಾಗ ಯಾಂ ಬುಲ್ಪುನು ಅಕ್ಕ ಬುಲ್ಪುನು 4 ಜನಲ ಪಪ್ಪಗ ಈತ ಟಾರ್ಚರ್ ಮಲ್ದು ಬುಲ್ದ ರಾತ್ರಿ ಪಂಡ ಎನ್ನ ಪಪ್ಪ ಏನಿಟ್ಟು ಹಾಕಿದಾರೆ ಬೇತಾರ ಬಿಡ್ದು ಓದ್ತಾರೆ ಆತು ಮಲ್ಲ ಬಟ್ ಬಂದ ಲೈಫ್ ಪಕ್ಕ ಅಮ್ಮ ಜನ ಅದಿನಕುಲು ಮಸ್ತ್ ಬಂಗ ಆತಂಡು ಮಸ್ತ್ ಅಡಿಗೆಲ್ ಮಲ್ಪರ್ ಬರ್ಪುಜಿ ಶಾಲೆ ಪುನಃ ತರಗಟ್ರೆ ಬರ್ಪುಜಿ ಎನ್ನ ಪಪ್ಪ ಮಾತ ಮಂತೆ ಕಡಪಡೊಂದಿತ್ತೇರು ಐಕ್ ಏನುಂಡತೆ ಎಪ್ಪಲ ಆ ಋಣನುಂಡತೆ ಪಪ್ಪನ ಸಂದಾಯರಿಗೆ ಲೈಫ್ ಸಾಧ್ಯನೇ ದಯಪಂಡ ಆತ್ ಬಂಗ ಮತ್ತೆ ಅರ್ಥ ಆಗ್ತಿ ನಮ್ಮ ಮಸ್ತ್ ಬಂಗ ಬೈತಾರೆ ನನ್ನ ಪಪ್ಪ ಕಾಣೆಲಕ್ಕದ ಅಟಿಲ್ ಮಲ್ತೊಂದಿತ್ತೇರು ಟೊಮೆಟೊ ಸಾರು ಮಾತ ಮಲ್ಪುನು ನಮ್ಮ 4 ಜನದಲ್ಲಿ ತರಗಟ್ಟುನು ಶಾಲೆ ಕಡಪುನು ಅವು ಐಡ್ಲ ಜಾಸ್ತಿ ಅದು ಒಂಜಿ ಮೆಚೂರ್ ಆಗ್ಬರುತ್ತೆ ಪೊಂಜೋಕುಲು ಆ ಟೈಮ್ ಮಸ್ತ್ ಇಂಪಾರ್ಟೆಂಟ್ ಇರಗ ಅಮ್ಮ ವೆರಿ ಇಂಪಾರ್ಟೆಂಟ್ ಇತ್ತೆ ಇರಗ ತುಲಿ ದಾದ ಗೊತ್ತುಜ್ಜಿ ದಾದ ಮಲ್ಪನ್ ಗೊತ್ತುಜ್ಜಿ ಇರ್ ಪಪ್ಪಡ ಪಂಡ್ರೆ ಇರಗ ಪಪ್ಪನ ಅಮ್ಮನೆ ಆಂಡ ಅವಂಜಿ ಪಂಡ್ರೆ ಒಂಜಿ ಉಂಡತೆ ಅವು ಪಂಡ್ರೆ ಆಪುಜಿ ಗೊತ್ತಾಂಡೆ ಪಪ್ಪಡವೇನು ಆ ಟೈಮ್ ಆ ದಿನಕ್ಕೂ ನಿತ್ತ ಏನಗಲ್ಲ ಹೆಂಗೊಂಡೋದೆ ದೇವರೇ ಅಮ್ಮ ಇಜ್ಜಿ ಎರೆಗಲ ಒಂಜಿ ಅಮ್ಮ ದಾಂತಿನ ಒಂದು ಕುರ್ರನೆ ಬಲ್ಲಿ ಬಂದೆ ನಿನ್ನ ಎರ್ನ ಅಮ್ಮಲ್ಲ ದೇವರೊಂಜಿ ಒಯ್ಪೆರನ ಬಲ್ಲಿ ಪೊಂಜೋಕರಂತೆ ಸ್ಪೆಷಲಿ ಅದು ಸಾಧ್ಯನೇ ಇಜ್ಜರೆ ನಾ ಮೆಚ್ಚುಡಾನಾಗ ಮಾತುಂಡತ್ತೆ ಬಾರಿ ಇತ್ತಡದು ಇಲ್ಲ ನಮ್ಗೆ ಸೋಷಿಯಲ್ ಮೀಡಿಯಾ ನಮ್ಗೆ ಗೊತ್ತುಂಡು ದಾದ ಏನ ಮಲ್ಪೊಡು ಬಂದು ಆ ಟೈಮ್ ಗೊತ್ತು ಜಂಡು ಗೊತ್ತಾಂಡೆ ದಾದ ಎನ್ನ ಅಕ್ಕ ಅನ್ನಗಲ್ಲ ಯಾನ್ನ ಆಗಲ್ಲ ಎನ್ನ ಮೆಗ್ದಿನಕುಲ್ ಮಾತೊಂದು ನನಗೆ ಎಂಕುಲು ಒಂಚೂರು ಮಲ್ಲಾದಿತ್ತ ಎಂಕಲಿಗೆ ಗೊತ್ತಿತ್ತು ಬಟ್ ಎಂಕಲನ್ನ ಅಕ್ಕಗಲ್ಲ ಬಾರಿ ಬಂಗಾದ ಅಕ್ಕನ ಮದಿಮೆನಾಗಲ್ಲ ಅಂಚನೆ ಅಮ್ಮ ಇಜ್ಜರು ಆರು ಪಾಪ ಬುಲ್ತೊಂದು ಪೋಪಿನಿ ಬುದ್ಧಿ ಬಂದ್ಮೇಲೆ ಇಜ್ಜರು ಗೊತ್ತಾನೆ ಪೋನಾಗ ಒಂಜಿ ಎಂಚ ಮಲ್ಪೊಡು ಕಣ್ಣನಿಲ್ಲ ದಾದ ಮಲ್ಪೊಡು ಬಂದು ಅಣ್ಣಲ್ಲ ಪಾಪ ಇತ್ತೆಲ್ಲ ಮಾಮಿ ಎನ್ನ ಅಕ್ಕ ಅರ್ನ ಹಸ್ಬೆಂಡ್ ಎಡ್ಡೆ ರೀತಿ ಇಡಕನೆ ನಾನು ಎನ್ನ ಮೆಗ್ದಿಲ್ಲ ಆತ್ತೆ ಅವಂಗೆ ಒಂಜಿ ಖುಷಿ ಉಂಡು ಅಮ್ಮ ಇಜ್ಜುಂಡಲ್ಲ ಏರ್ ಬುದ್ಧಿ ಪಂಡಜಲ್ಲ ಪೋನಾಗ ಬಟ್ ಎಡ್ಡೆ ರೀತಿ ಒಂಜಿ ಸಂಸಾರ ಒಂದು ಪೋಂದು ಇದಾರೆ ಖುಷಿ ಉಂಡೆ ಎಸ್ ಬಟ್ ಒಂಜಿ ಕಡೆಟ್ ವಿಧಿ ಆಟ ಅಂತ ಬಂದ್ಲಿ ಕೂಡ ಇಂಗಡೆ ಪಪ್ಪ ಅರ್ನ ಒಂಜಿ ಸ್ಯಾಕ್ರಿಫೈಸ್ ಲ ಬಹುಶಃ ತೂಪೆ ಕತೆ ಕತೆ ದಬಡ ನಾ ಜೋಕುಲ್ ಪೊಂಜೋಕುಲ್ ನೊಟ್ಟಿಗೆ 4 ಪೊಂಜೋಕುಲ್ ಪನ್ನಗ ಸ್ಪೆಷಲ್ ನಿತಿನ್ ದಾದ ಪಂಡ ರಿಲೇಷನ್ ತ ಕ್ಲಿಯರ್ ಆಗಿ ಐತಲ್ ಬರ್ಪುಜೇರು ದಪಂಡ ಎಲ್ಲ ದಾಲ ಕುರುಡಾವ್ ಮದಿಮೆ ಅನಗ ತೂವೋಡಾವ್ ಇರೇನು ಮದಿಮೆ ಅನಗ ಅಂಚ ಬಂದು ಇರಗ ಪೊಂಜೋಕುಲ್ ನನಗೆ ಏರ್ಲ ಬರ್ಪುಜೇರು ಒಂದು ಯಾನು ಅನುಭವಿಸಿದ್ದೇನೆ ಗೊತ್ತಾಂಡೆ ಏರ್ ರಿಲೇಷನ್ ದ ಕುಲಿಜ ನಮ್ಮ ಏರ್ಲ ನನ್ನ ಪಪ್ಪನೇ ತಾ ಯಾನ್ ಏಪಲ ಪನ್ಪವೆ ನಾನು ಎಂತ ಮೀಡಿಯರ್ ಕುಲ್ಲ ಎನ್ನ ಪಪ್ಪನೇ ತಾಕತಿನ ಎನ್ನ ಪಪ್ಪನೇ ಏರ್ಲ ಕುರ್ತುಜೇರಿ ಎನ್ನ ಅಕ್ಕನ ಮದುವೆ ಮನೆಗಲ ಅಂಚ ಗೊತ್ತುನು ಮಾತಿರಗಲ ಅಪ್ಪುನ ನಾಟಕಕ್ಕೆ ಹೋದೆ ಅಕ್ಕನ ಮದುವೆ ಮಲ್ದಿನ ಬಂದು ಒರಿಕ್ಕಂತದ್ದು 1,000 ರೂಪಾಯಿಂದ ಪತ್ತೊನ್ನಿಗೆ ಬಂಗಾಪುನಿಗೆ ಬಂದು ಕೊರ್ತುಜೇರಿ ಎನ್ನ ಪಪ್ಪ ಕಾರ್ಪೆಂಡ್ ಎನ್ನ ಪಪ್ಪ ಆತಮಲ್ಲ ಅಮೌಂಟ್ ಇಜ್ಜಾಡ್ ಗೊತ್ತ ಒಂಜಿ ಮದುವೆ ಮಲ್ಪುನ ಒಂಜಿ ಪೊಂಜೋಗ್ಲೆ ಮದುವೆ ಮಲ್ಪುನ ಅತ್ತೆ ಪಾಪ ಆರ್ಲ ಒಲ್ಪ ಸಾಲ ಮಲ್ಪರ ಅರಿ ಧೈರ್ಯ ಬರೋದು ಸಾಲ ಮಂದ ಸಂದವನ ಇಂಚಾರು ಸೊ ಐಕೆ ಸಾಲ ಮತ್ತೆ ಎನ್ನ ಪಪ್ಪ ದುಂಬುಡ್ ಬಕ್ಕಲ ಎನ್ನ ಪಪ್ಪ ಸಾಲ ಮಂದಿ ನಿಂಗೆ ಗೊತ್ತೇಜಿ ತಮ್ಮಟಲ್ಲ ಆರ್ ಮಲ್ಲ ಒಂಜಿ ಬ್ಯಾಂಕ್ ಲೋನ್ ಸಮೇತ ಎನ್ನ ಪಪ್ಪ ತಿನ್ನರದ್ದು ಅರಂಚ ಆರ್ ಪನ್ಪೇರು ಇಲ್ಲಿ ಕಟ್ಟುನಂತಿನ ಕ್ಯಾಶ್ ಉಂಡೆ ಇಲ್ಲಿ ಕಟ್ಲೆ ಲೋನ್ ಮಂದದು ಅವು ಬರ್ಚಿ ಒಕ್ಕಟ ಅರಂಚ ಒಂಥರ ಸೊ ಆ ಟೈಮ್ ಒಂಜಿ ಸಾರಕಂದದ ಎಲ್ಲ ಗೊತ್ತು ಸರ್ ನಮಗ್ ಒಂಜಿ ಮದ್ವೆ ಮಂತಂದುಲ್ಲೆ ಹಿಂದೆ ಗೆತ್ತೊಂದ್ಲೆ ಒಂದ್ ನೆನಪುಂಡೆ ಒಂಜಿ ಘಟನೆ ಮರೆಪರ ಆಪುಜಿ ಪನ್ನಗ ಆ ಕಾಲಘಟ್ಟಡ್ ಅದೆಲ್ಲ ಉಂಡೆ ಮೇಡಮ್ ಅವೇ ಏನ್ ಪಂಡೆ ಅದೇ ಮೆಚೂರ್ಡಾನಾಗ ಆತಿನ ಪ್ರಾಬ್ಲಮ್ಸ್ ಅದುಪ್ಪು ವನಸು ಮಲ್ಪುನಾಗ ಅದುಪ್ಪು ಎಂಕಲೆಗೆ ಒಂಜಿ ಎನ್ನ ಮೆಗ್ದಿನ ಮತ್ತೆ ಕುಜಲ್ ಉದ್ದ ಎತ್ತಂಡು ಮೀಯರ ಅನಾಗ ಮೀಪವರ ಎಂಕಲೆಗೆ ತರೆ ದಿಕ್ಕೆರ ಒಂದು ಜನ ಹೇರ್ ಮಸ್ತ್ ಉದ್ದ ಅವು ಮಾತಾಡತೆ ಅವು ಮರಪ್ಪರ ಸಾಧ್ಯ ಯಾನ್ ಇತ್ತೇಕೆ ಯಾನೇಪಲ್ಲ ಎನ್ನ ಪಪ್ಪ ಹೆಲ್ದಿ ಇಲ್ಲೇರು ಮಸ್ತ್ ಗಾಡ್ ಗಿಫ್ಟ್ ಎಂಗಲೆಗವು ಯಾನೇಪಲ್ಲ ಎಂಗಲ ಆಯುಷ ಎಂಗಲ ಪಪ್ಪ ಗೊರ್ಲೆ ಎನ್ನ ಪಪ್ಪಗ ಶೂಟ್ ಫೋಡು ಎಂಗಲೆಗೆ ಹಾತೆ ಉಪ್ಪು ಇಂಟೆನ್ಷನ್ ಇಜುಂಡಿ ಎನ್ನ ಅಕ್ಕನಕುಲು ಮೆಗ್ದಿನಕುಲು ಮಾತ ಏರ್ಲ ಉಂಡದೆ ಎನ್ನ ಪಪ್ಪ ಪಂಡಿಗೆಲು ಮಾತ 4 ಪೊಂಜುಕುಲೆಗಲ ಎನ್ನ ಜೀವ ಪಪ್ಪ ಪಂಡಿಗೆಲೆಗೆ ಏರ್ಲ ಲವ್ ಗಿವ್ದು ಆಲ ಮಲ್ತಜೆ ನನ್ನ ಮಾತ ಅರೇಂಜ್ ಪಪ್ಪ ಏರೆಂತೋತೀರ ಅರೇಂಜ್ ಮ್ಯಾರೇಜ್ ಐಕೋಸ್ಕರ ಯಾನ್ ಉಂಡದೆ ಒಂಜಿ ಲವ್ ಮಲ್ತದ ಮದ್ವೆ ಮತ್ತೆ ಫಿಕ್ಸ್ ಆದಿತ್ತೇನು ಪೆಟ್ಟು ಪಾಡ್ದಿರ್ ಮದ್ವೆ ಕ್ಯಾನ್ಸಲ್ ಅನ್ನಕ ಸರಿ ಪಾಡ್ದೆ ಗೂಲ್ಗೆ ಪಾಡ್ರೆ ಒದ್ದೆ ತಂದು పోతారు ಪಪ್ಪ ನಾನು ಪಪ್ಪ ಹಾತು ಕೋಪ ಇದ್ದೇನೆ ಪಂಡ ಲವ್ ಮತ ಆನಾಗ ಬತ್ತ ಕೇಂದ್ರ ಗೊತ್ತಂಡ ಇಲ್ಲಾಡು ಮದುವೆ ಅಂತ ಕೂರ್ಲೆ ಮೇರೆ ಹಾ ಬಂತೇರು ಅವ ಅಚಾನಕ್ ಅದು ಒಂಜಿ 20 ದಿನ ಉಪ್ಪನ ಕ್ಯಾನ್ಸಲ್ ಆಯ್ತು ಮದ್ವೆ ಇರ್ನ ಲವ್ ಮಲ್ದಾರ್ ಎಲ್ಲ ಮಲ್ ಲವ್ ಮಲ್ದಿನ ಮಾಡಿ 5 ಮಲ್ದಿನತ್ತು ಏನೊಂದಿಗೆ ಫಂಕ್ಷನ್ಗೆ ಔಟ್ ಆಫ್ ಇದಕ್ಕೆ ಪೋನಾಗ ಒಂಜಿ ಪರ್ಸನ್ ಪ್ರಪೋಸ್ ಮಲ್ದಿನಿ ಸೊ ಯಾ ನಾವೇನ್ ಬರ್ತದೆ ಅಪ್ಪಗರೆ ಪೋಡಿಗೆ ಗೊತ್ತಾಂಡೆ ಯಾನ್ ಪಂಡ ಪಪ್ಪ ಹಾ ಪಂಡ ಮಾತ್ರ ಇಜ್ಜಂಡ ಇಜ್ಜಿ ಬಂದ ಅಂಚ ಬತ್ತ ಸೆನ್ ಪಪ್ಪಡ ಎಂಚ ಪನ್ಪಿನಿ ಪೋಡಿಗೆ ಬಂದ್ರೆ ಪ್ರಪೋಸ್ ಮಲ್ದಿನಿ ಯಾನ್ ಫಾರಿನ್ ಪೋದು ಪ್ರಪೋಸ್ ಮಲ್ದಿನಿ ಫಾರಿನ್ ಅಂಚ ಪಪ್ಪಡ ಬತ್ತ ಪಂಡೆ ಮಲ್ಲ ಎಂಜ ಪ್ರಪೋಸ್ ಮಲ್ ದಾದ ಮಲ್ಪನ್ ಬಂದು
ಮನೀತು ಜರ್ ಫಸ್ಟಿಗೆ ಬೊಕ್ಕ 2-3 ತಿಂಗಳು ಕರಿದು ಅದ ಮುಟ್ಟು ದಾಲ ಪಂತಿಜೇರು ಅಕ್ಕುಲೆ ಬತ್ತು ಕೇಂದ್ರ ಇಲ್ಲ ಗೊತ್ತಾಂಡೆ ಕೇಂದ್ರ ಮೇರ್ ಪಂಡೇರು ಓಕೆ ಇಂದು ಇಕನ ಇಲ್ಲ ಲಾ ಉಂದಾಂಡ ಕೊರ್ಪೆ ದಾರ್ಮಂಡ್ ಯಾನ್ ಲವ್ ಮ್ಯಾರೇಜ್ ಮತ್ತೆ ಯಾನ್ ಎಪ್ಪಲ್ ಒಪ್ಪುನ ಎತ್ತು ಆ 4 ಪಂಡಲ್ ಬಂದು ಐಕೋಸ್ಕರ ಅಂದ್ ಐಕ್ ಹಾ ಅಂದ್ ಮತ್ತೆ ಅದು ಫಿಕ್ಸ್ ಆಂಡಿ ಪಕ್ಕ ಐಪೋಯೆ ಕೂಡ ಒಂದೊಂದು ವರ್ಷ ಬಿಡ್ತು ಕೂಡ ಮದ್ಮೆ ಬರ್ರೆ ಅಂದ್ ಅವು ಇನ್ವಿಟೇಷನ್ ಮತ್ತೆ ಪಟ್ಟದ ಇವಾಗ ಕ್ಯಾನ್ಸಲ್ ಆಯ್ತು 23 ದಿನಪ್ಪನಾಗ ಆಕಲ ಸೈಡ್ ಹಿಡ್ದು ಆಯನೆ ಫೋನ್ ಮಂತ ಜನ ಪಪ್ಪಗೆ ನನ್ನ ಮತ್ತೆ ಪಂಡದು ಕ್ಯಾನ್ಸಲ್ ಆನ್ ಬೇರೊಂಜಿ ಪೆಟ್ಬಾರ್ದೆ ನಂಗೆ ಸಾರಿ ಪೆಟ್ಬಾರ್ದು ಗೂಲಿಗೆ ಬಾಟ್ರೆ ಮತ್ತೆ ತಂಬೋದಿನಿ ಯಾನ್ ಜೋರ್ ಬಬ್ಬ ಹೇಳ್ತೀನಿ ನಾನು ಕೆರ್ಪೇರು ಬಕ್ಕ ಆಮೇಲೆ ತಿರದ ಅಜ್ಜಿ ಮತ್ತೆ ಬಲ್ತ ಬೈತೀನಿ ಅವ ಅಮ್ಮ ಕರೆಂಟ್ ಶಾಕ್ ಆಗಣ್ಣದೆ ಆಯಿಲ್ಲದ ದೊಡ್ಡನೇ ಬಲ್ತ ಬೈತೀನಿ 6 ಬಲ್ತ ಬರ್ತದ ಪಪ್ಪ ಸರಿ ನೀನೇನು ಕೆರ್ಪರಾಲೇನು ಕೂರೋದು ಅಂಚಿನ ಪಪ್ಪ ಎನ್ನ ಐದು ಬಕ್ಕ ಐವಕ್ ಬಂತೇನೆ ಮಸಾಲ ಮದ್ಮೆ ಆರ ಪ್ರಪೋಸಲ್ ಮಾತಾ ಬಟ್ ಇತ್ತಲ್ಲ ಮದಿ ಮಾತು ಜರಿಗಿರು ಈಚೆ ಆತಿಚೆ ಆಬುಜಿಂದ ಮುರ್ಚಿಂದ ದಾಯ ಬನಗ ದಾದ ಎಂಚಿನ ಕೇರ್ದು ಫ್ರಿಡ್ಜ್ ಇರ್ದು ಇಪ್ರದ್ರಿಗೆ ಮುರ್ಚಿ ತೋಚು ಎಂಚಿನ ಇತ್ತದ ಕಾಲಘಟ್ಟ ಬಾರಿ ಚೇಂಜ್ ಆಯ್ತು ನಮ್ಮ ಅಮ್ಮ ಪಪ್ಪ ನಮ್ಮ ತೂದು ಮಲ್ಲ ತಿನ್ನಕುಲತೆ ಆ ಟೈಮ್ ಅಂಚ ಮತ್ತೆ ಇಜ್ಜಂಡಿ ತೂರಗ ನೀರಿಗೆ ಟೆನ್ಷನ್ ದಾಯ ಬಣ್ಣ ಫಸ್ಟ್ ಆಫ್ ಆಲ್ ಮನುಷ್ಯಗೆ ಅಂಡರ್ಸ್ಟ್ಯಾಂಡಿಂಗ್ ಇಜ್ಜಿತ್ತೆ ಬರೀ ಕುರಿ ಅರ್ಥ ಮಲ್ತೊಂಜೇರಿ ಮತ್ತೆ ಅದು ಬೊಕ್ಕ ಎಂಕ್ ದಾದ ಅಂಚ ಅನಿಸ ಐಕಂದತ್ತು ಬೊಕ್ಕ ಒಂಜಿ ಟೈಮ್ ಟೈಮ್ ಆವಡತ್ತೆ ಊಲ ಆ ಟೈಮ್ ಆಡ ಮಾತ್ರ ಪುರ್ಲು ಬಂದಿನ ಈಗ ಬೊಕ್ಕ ದೇವರ್ನ ಇಚ್ಚ ಗೊತ್ತು ನನ್ನ ಆಂಡಲ ಅಂದಪ್ಪ ನೂದಕ್ಕೆ ನೋದು ನೋಡೋಟ ಅದೇ ಆಡ ಇಡೆಗೆ ಬರ್ಬ ವಸ್ತು ದಾನೆ ಪನ್ನಗ ದಾನೆ ಕ್ಯಾನ್ಸಲ್ ಆಯ್ತು ಪನ್ನು ಲೇದಾದ ವಿಷಯ ಏರದಾದನ ಪಂಡೇರ್ ಪಂದ್ ಕಾಂಟ್ರವರ್ಸಿ ಏರದಾದನ ಪಂಡೇರ್ ಪಂದ್ ಅವು ಎಡ್ಡೆಂದ ಆಣನ್ ತೋಜಿನಿಗೆ ದಾಯ ಪಂಡ ಬಿಫೋರ್ ಐನೆಟ್ ಆಂಡ್ ಓಲ ಮದಿ ಮೈ ಬೊಕ್ಕ ಅಂಚಾತುಂಡ ಒಂಜಿ ಪಟ್ಟ ಇತ್ತದ ಹೆಂಗೆ ಯಾನ್ ಮದಿಮೆ ಅದು ಡೈವರ್ಸ್ ಆತೆ ಕ್ಯಾನ್ಸಲ್ ಆತ ನಂಚೆ ದಾಲ ಇತ್ತದು ಅದೊಂದು ಬೆಸ್ಟ್ ಆತೆ ಏರೈನ ಬಂಡೇರ್ ಪಂದಿನ ಬಣ್ಣ ಎನ್ನ ಒಟ್ಟಿಗೆ ತಿನ್ನಕೊಲ್ಲೆ ಕೋ ಆರ್ಟಿಸ್ಟ್ ನಕುಲ್ ಪಂತೀನಿ ಬಟ್ ನಾನು ಬಿಲೀವ್ ಮಲ್ದಿಜಿ ಎನ್ನ ಕೋ ಆರ್ಟಿಸ್ಟ್ ನಕುಲ್ ಪೇರ್ ಪನ್ಪಿನ ಒಬ್ಬಕ್ಕ ಕೇಸ್ ಮಾತ ಮಲ್ದೆ ದಾಯ ಬಂಡ ದೇ ಒಂಜಿ ವಿಷಯ ಪನ್ಪಿನ ಅಂದಾದ ಬಂಡ ವಾ ವಿಷಯ ದೂರ ಪಾಡು ದಾರ ಇನ್ನೊಂಜಿ ಕ್ಯಾರೆಕ್ಟರ್ ಬಗ್ಗೆ ಪಾತಿರ್ನ ನಮ್ಮ ಅತ್ತನಿ ನೆನ್ ಪಂಡ ನಮ್ಮ ಅವು ಉಪ್ಪೆರ್ ರೆಡಿ ಉಪ್ಪುಜದೆ ಅವು ಅಂಚ ಪಂಡೇರ್ ಹೆಂಗ್ ಅವು ಹೆಂಗ್ ಬಾರಿ ಬೇಜಾರ ಐಡ್ ಬಕ್ಕ ಯಾನ್ ಕೇಸ್ ಮಲ್ದೆ ಕೋರ್ಟು ಮಾತಾಂಡೆ ಕೋರ್ಟು ಹೆಂಗ್ ಬೋಡಿತೀನಿ ಏರ್ ಪಂತೀನಿ ಬಂದ ಎಸ್ ಮಂದಿ ಬಂಡೆ ಅವ ಮಂಡೆ ಹೆಂಗ್ 23 days ಉಪ್ಪುನ ಕ್ಯಾನ್ಸಲ್ ನಮ್ಮ ಇನ್ವಿಟೇಷನ್ ಕುರ್ದ ಆತನು ಎಂಚ ಇದು ಫೇಸ್ ಮಾಡಿ ಎಂಚ ಪನ್ಪಿ ನೀರು ಯಾನ್ ಪನ್ನಕ್ಕೆ ಏನಾಗ ಪನ್ನೊಂದು ಗೊತ್ತ ನೀರು ಪನ್ನೊಂದು ಇಜ್ಜೆ ತಿಕ್ಕೊಂದಿಜ್ಜೆ ಫಾರಿನ್ ಕೂಡ ಪೋಯಿ ಅಂಚ ಉಪ್ಪದ್ರ ಮಲ್ದಿ ಮಸ್ತ್ ಹಿಂಸೆ ಕೊಡ್ತಾರೆ ಬೊಕ್ಕ ಯಾನ್ ಕೇಸ್ ಮಲ್ಪನಾಗ ಕೋರ್ಟು ಮಾತಾ ಆಯ್ವಾಗ ಕೋರ್ಟು ಲೆಫ್ಟ್ ಅದು ಕೋರ್ಟು ಆಯ್ ಪಣ್ಣಿನ್ ಇಂಚಿಂಜಿನಕುಲು ಮತ್ತೆ ಪಂತಿರ್ ಬಂದ್ರಿ ಪಕ್ಕ ಪನ್ನಗ ಅನಕಳ್ಳಕ್ಕೆ ಏನಾಗ ಹಾಕುಲ್ ಎಂಕುಲ್ ಪಂತಿಜ ಬಂದಿರು ಸಾಧ್ಯ ನಿಜ ಅದೇ ಕೋರ್ಟು ಮತ್ತೆಲ್ಲ ಸುಳ್ಳು ಬಂದ್ಬೇರೆ ಸಾಧ್ಯ ನಿಜ ಕೋರ್ಟು ಬಂದೆ ಬಟ್ ಹೆಂಗ್ ಗೊತ್ತಾಡಿ ಏರ್ ಪಣ್ಣಿನ್ ಬಂದು ಅಡ್ಡೆ ಆಯ್ನ್ ಬಂದೇನೆ ಇರ್ನೊಟ್ಟಿಗೆ ಎತ್ತಿನಕ್ಲೇನಾ ಎನ್ನ ಒಂಜೇ ಟೀಮ್ ವರ್ಕ್ ಮಾಡ್ತಂದಿತ್ತಿನಗಳು ಬಂದಿನಿ ಕೋ ಆರ್ಟಿಸ್ಟ್ ನಗಳು ಬಂದಿನಿ ಒಟ್ಟಿಗೆ ಎತ್ತಿನಗಳು ದಾದನ ಯಾನ್ ಪಂಡತೆ ಒಂಜಿ ವಿಕೃತ ಮನೋಭಾವ ಅಂದ ಮನುಷ್ಯರ್ನ ಮಾತೇನಲ್ಲ ಹೃದಯ ಎಡ್ಡೆ ಉಪ್ಪೋಡು ಬಂದಿಜ್ಜದೆ ಸೊ ಅವಿಕ್ಯಾನ್ ಬಂದ್ಬಿ ನಮ್ಮ ಏಪಲ್ ಅವ್ರಿಗೆ ಗೊತ್ತಿತ್ತು ಧನ್ಯಾಯ ಮಲ್ಪುನು ಬೇನೆ ಮಲ್ಪುನು ಅಂಚ ಬಂದು ಯಾನ್ ಬಾರಿ ಎಡ್ಡೆ ಬಂದತ್ತು ಏನಾರು ಪಂಡ ಬಿಡ್ಬೋದು ಎನ್ನ ಒಂಜಿ ಭಯಂಕರ ಕೆರೆ ಯಾನ್ ಇಂಚ ತೇಲ್ತಂದು ಬಾರಿ ಎಡ್ಡೆ ಬೋದೆ ಓಲ ಯಾನ್ ಮಲ್ಪಂದಿ ನಂಚ ಮತ್ತೆ ಪಂಡ ಕ್ಯಾರೆಕ್ಟರ್ ವೈಸ್ ಪಾತೇಂಡ ಇಂಕ ಅಲ್ಟಿಮೇಟ್ ಗೋಪಾರು ಬಾರಿ ಯಾನ್ ಎಂದಂದತಿ ಏರು ಪೊಂಚೋಕೊಲ್ ನನ್ನ ಬುಡ್ಚ್ ಪಾತರ ಬಲ್ಲಿ ಪನ್ಪಿ ನಾನು ನೇಪಾಳ ಪನ್ಪಿನ ಮಹಾ ಪಾಪತ್ತು ಪಾತರ ಬಲ್ಲಿ ನಾನು ಮಸ್ತ್ ಕೇಂದ ಅಂಚಿ ನಾನು ಮಸ್ತ್ ಕೇಂದೆ ಬೇತೆಗ್ಲೆ ಪನ್ಪಿನ ಕೇಂದೆ ಒರಿಯೋರಿನ ಲ್ಯಾಮ್ ಪನ್ಪಿನ ಅಕಲಗಲ ಲೈಫ್ ಅಕಲಗಲ ಬಂಗ ಪನ್ಪಿನ ಬೇತೆ ಲೆವೆಲ್ ಎನ್ನ ಒಂಜಿ ಬೇತೆ ಬಂಗ ಉಪ್ಪು ಬೊಕ್ಕರನೆ ಬೇತೆ ಬಂಗ ಉಪ್ಪು ಕೆಲವರಿಗೆ ಜೋಕುಲು ಉಪ್ಪ ತಾಂಕೆರೆ ಹಾಪುಜಿ ಕಡಾನಿ ಪಾರ ಅಂಚಿನ ಮಾತ ಬಂಗ ಬೇತೆ ರೀತಿ ಉಪ್ಪುಂಡತೆ ಎಂಚಿನ ಜೋಕ್ಲಿಂದ ತಾಂಕೆರೆ ಒಂಜಿ ಅಪ್ಪೆದಾಲ ಮಲ್ತು ಉಪ್ಪಲು ಅದನ್ನ ಯಾನ್ ದಾಲ ಮಲ್ತನ ನಿಕ್ಕೋಸ್ಕರ ದಾದಲ ಒಂಜೊಂಜಿ ಮಲ್ತಂದು ಬೋಪೇರೆ ಇರಲ್ಲ ಅವೇನು ಏರ್ಲಾ ಆಯ್ತಾ ಫಾಯ್ದ ಗೀತೊಂದು ಅವೇನು ಮಲ್ಲ ಮೆರವಣಿಗೆ ಬಂತದ್ದು ಜಾತ್ರೆ ಬಂದದ್ದು ಪನ್ಪಿನಿ ಅಕಲಕಲ್ಲ ಲೈಫ್ ಅಕಲಕಲ್ಲ ಇಷ್ಟ ಬೊಕ್ಕ ಮಲ್ಪಂದಿನೇನು ಫಸ್ಟ್ ಆಫ್ ಆಲ್ ಪಂದ್ರೆ ಪೊಂಜೋಕ್ಲೇನು ಬಲ್ಲಿ 100%. ನಿಜ ಬೊಕ್ಕಲ ಬಹುಶಃ ಅವು ನಾಟಕ ಇತ್ತಿನಕ್ಕೆ ಮೋಸ್ಟ್ಲಿ ಅಂಚಿನ ಪಾತ್ರ ಬೈದಿನ ಅಂದೆ ಖಂಡಿತ ನಾಟಕಗಳು ಎತ್ತನಕ್ಕೆ ಅವು ಪಂತಿನಗಳು ಹೌದಾ ಈಗ ಅಂಚ ಪನ್ಪೇರವನಾಗ ದಾದ ಮನ್ಪ ಅವು ಯಾನ್ ಪನ್ಪಿನದೆಂದೆ ತೂಲೆ ಯಾನ್ ನಾಟಕ ಬಂದಾಗ 2 ಗಂಟೆ ರಾತ್ರಿಗೂ ನನಗಂತ ಪೊಡೊಂದಿತ್ತೇರು ಈರ್ ಪನ್ಲೆ ಯಾನ್ ಬಸ್ ಸ್ಟ್ಯಾಂಡ್ ಜೆಪ್ಪೋಡು ಅಪಗಂಡ ಅದನ್ನ ಯಾನ್ ಓಲ್ ರೋಡ್ ಜೆಪ್ಪೋಡೆ ಇದು ಏರಾಂಡ ஒரு ಡ್ರಾಪ್ ಮಲ್ಪೊಡೆದೆ ಇಲ್ಲಡೆ ಇದು ஒரு ಡ್ರಾಪ್ ಮಲ್ಪನಾಗ ಇನ್ಯಾಯಕ್ಕೆ ಅಂತ ಬಿಡಿಯೇ ಎಲ್ಲ ಕುಡೋರಿಗೆ ಅಂದು ಬಿಡಿಯೇ ಅರೆ ನಾ 2 ವೆಹಿಕಲ್ ಇಜ್ಜಿ ಇರ್ ದಾದ ಮಲ್ಪ ಏರಾಂಡವ್ರಿಗೆ ಅಂದು ಬಿಡೋಡತ್ತೆ ಅಂಚೆನ ಮಸ್ತಕ್ಕೆ ಅಂದೆ ಅವ್ರು ರಾತ್ರಿ ಬರ್ಪಿನಿರ ಪಂಡ ವಿಷಯ ಪಂಡ ನಮ್ಮ ರಾತ್ರಿ ಪೋಪತೆ ನಾಟಕ ಬಲ್ವ ಅಕಲ ಮನಸ್ಸು ಏನೊಬ್ಬ ಪನ್ಪಿನಾಗಲ್ಲ ಮನಸ್ಸು ನೈಟ್ ಪೋಪಿನಿ ನೈಟ್ ದಾದ ಇಂಚ ನೈಟ್ ದಾದ ಅರೆ ಪೋಪಿನಕು ಲೈಟ್ ಓಡೊಂದು ಇಜ್ಜದೆ ತಪ್ಪು ಮಲ್ಪನಾಗಲೇ ಓಲ್ಲ ಮಲ್ಪ ತಪ್ಪು ಪೋಪಿನಾಗ ಓಲ್ಲ ಪೋಲಿ ಸೊ ಮಸ್ತ್ ಕೇನ್ ಮಸ್ತ್ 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 ಅವೇನು ಮಾತ ಕೇಂದ್ ಉಂಡತ್ತೆ ಅಂಚ ಮಾತ ನಿಂದ 25 ವರ್ಷ ಏನೋ ಅನ್ಪಿರತ್ತೆ ಈಸಿಲಿ ತಿಕ್ಕಿದಿನ 10 ನಿತಿ ನಾವು
ಈಸಿಲಿ ತಿಕ್ಕಿತೀನಿ ಅತ್ತೆ ಗೊತ್ತಂಡು ಇತ್ತು ಬಂಗ ಆಯ್ತಾ ಪಿರಾವಡು ಇತ್ತನ್ ಪನ್ಪಿನವು ಈರು ಬೇತ ಆರ್ಟಿಸ್ಟ್ನಗಳ ಕೇಂಡ ಗೊತ್ತಾವು ಆತ್ ಬಂಗ ಆಯ್ತಾನ ಆಯ್ತಾ ಪಿರಾವಡು ಯಾನ್ ಆಯ್ನಿಟ್ಟಾಯ್ತು ಏನು ಅನ್ಪಿರ್ತದೆ ಹೋರಾಟ ಮಲ್ದೀನಿ ಹೋರಾಟ ಬದುಕಿರಿಗೋಸ್ಕರ ಹೋರಾಟ ಮಲ್ತಂದು ಪೋತೀನಿ ಮನ್ಪಿರತ್ತೆ ಅವೇನು ಮಲ್ತಂದು ಹೋಯ್ತೀನಿ ನಾನು 20 ವರ್ಷ ಮೂವಿ ಆದಪ್ಪು ಫಿಲ್ಮ್ ಐಡ್ ಬೊಕ್ಕೆ ಅನ್ನು 13 years ಬ್ಯಾಕ್ ಗಾಡಿಗೆ ತೊಂದು ದಪ್ಪಣ್ಣ ಒಂದು ಬುರ್ಚಿ ಹೆಂಗೆ ಕೇನಾರ ಇಜ್ಜಿ ಗಾಡಿ ಎಂಕ್ಲಿಗೆ ಬಂಗ ಆಪುಂಡು ಒಂಚೂರು ದಪ್ಪಣ್ಣ ಒಂದು ಪೇಮೆಂಟ್ ಕಮ್ಮಿ ದಿಕ್ಕನಾಗ ₹1,000 ಪೆಟ್ರೋಲ್ ಬೋರ್ಡ್ ಆಪುಂಡು ಆಂಡಲವಿನ ಜಸ್ಟ್ ಒಂದು ಪಣ ಬೈದೆ ಆಂಡಲವಿನ ಬಂದ ನಾನು ಏರ್ಲ ಪರ್ವಿನ ಬುರ್ಚಿ ಹೆಂಗೆ ಐಕ್ ಗಾಡಿಗೆ ತಂದಿನಿ ನಾನು 4-wheeler ತಂದಿನ ಏನ್ ಐಕ್ ಐಕೆ ತಂದಿನಿ ದಾದ ಮನ್ಪರ ಮೇಡಮ್ ದಯಪಣ ಒಂಜಿ ಕಾಲಘಟ್ಟಡ್ ರೂಪ ಮೇಡಮ್ ಪನ್ನಗೆ ಅಂಡ್ ಮಸ್ತ್ ಜನ ಬನ್ವೆ ಮೋಸ್ಟ್ಲಿ ಟ್ರೂ ಇನ್ಸ್ಪಿರೇಷನ್ ಲೇಡಿ ದಾಯಿಕ್ ಪನೋಡೆ ತುಲೆ ಎಲ್ಲಿಯ ಏಜ್ಡ್ ಅಮ್ಮ ತೀರು ಪೋಪೇರು ದಾಲ ಗುತ್ತಿ ಜನ ಏಜ್ಡ್ 10 ಜನ ಐತೊಟ್ಟಿಗೆ ಅಕ್ಕ ಮೆಗ್ ದಿನಕ್ಲು ಒಟ್ಟಿಗೆ ಒಪ್ಪುವಾರ್ ನಿಕ್ಕುಲ್ ಎಡ್ದು ಬೊಕ್ಕ ಐತ ಮಿತ್ತು ಪೋಯಿ ಬೊಕ್ಕ ಮದಿಮೆದ ಏಜ್ ಲವ್ ಮಲ್ಪುವಾರ್ ಒಂಜಿ ಮೋಕೆ ಮಲ್ತಿನ ಆಣೆ ಇಂಚ ಮನ್ಪೆ ಪನ್ನಾಗ ಅಂದತೆ ಲೈಕ್ ಅವೇನ್ ಇರ್ ಫೈಟ್ ಮಲ್ತ ಬದುಕೋರ್ ಅನ್ನಗ ಟು ಬಿ ಫ್ರಾಂಕ್ಲಿ ಮಸ್ತ್ ಡೇರಿಂಗ್ ಉಂಡೆಡ ಪಂಡ ಇತ್ತೆಗಲ ಯಾನ್ ಪನ್ಪಿಂದ ಆದ ಗೊತ್ತು 2 ಗಂಟೆ ರತಗ ನಿಲ್ಲಡೆ ಪೋಪೆ ಹೊರ್ತಿ ಟ್ರೈ ಒಂದು 2 ಗಂಟೆ ಮುಂಜಿ ಎನ್ನ ಗಂಟೆನೇ ಈಜಿ 8 ಗಂಟೆ 12 ಗಂಟೆ 1 ಗಂಟೆ 2 ಗಂಟೆ ಬಟ್ ಇನಿ ಮುಟ್ಟಲ ಏನು ಸೇಫ್ ಅದಿಲ್ಲಡೆ ಮುಟ್ಟದೆ ಬಂದಾಂಡ ಆ ದೇವರು ಒಂಜನ ಪಿರಾಡು ಒಂಜಿ ಯೂನಿವರ್ಸ್ ಪವರ್ ಪನ್ಪತೆ ನಮ್ಮ ಅವು ಆರು ಪೊಡ್ಲು ಪೆನ್ ಪನ್ಪಜ್ ₹6 ಪನ್ಪಜ್ ಅವು ಏನ ಒಟ್ಟಿಗೆ ಇತ್ತಂಡು ಬಹುಶಃ ಇದನ್ನ 26 years ಅವ್ ಹೆಂಗ್ ತಿರುಗುತ್ತನಿಗೆ ಹೆಂಗೆ ಪುಡಿಗೆ ಅವನು ಬಾ ಇದು ಬಂಗ ಹೋಯ್ದೆ ಲೈಫ್ ನಿಜವಾದ್ಲ ಇರಗ ಒಳ್ಳೆ ಏಪಾಗ್ಲ ಒಂಚೂರು ಬೇಜಾರು ಪನ ಎನ್ನ ಎಂಕೆದೆ ಇಂಚ ಅವನು ಎನ್ನ ಲೈಫ್ ಗೆ ದಾಲ ಇಂಚ ಅವನು ಆತನ ಮಸ್ತ್ ಆತನ ಒಂಜಿ ಸೋಲತ್ 2 ಸೋಲ ಕೆಲವರ ಕಂಫರ್ಟ್ ಲೈಫ್ ಡೆ ಪೋಂದು ಪುಂಡು ದಾಲ ಪ್ರಾಬ್ಲಮ್ ಚಿ ಅಂಡಿರೆಗ್ ಹಂತ ಹಂತವಾದ ಬಹುಶಃ ಮಸ್ತ್ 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 ಅವಳ ಮೋಕೆ ಮಂತಿನ ಆಂಡ್ಲ ಅಂಚ ಮನ್ಪೆ ಬನ್ನಾಗ ಸೊ ಮಸ್ತ್ ಬೆಟ್ಟು ಬಿಡ್ದು ಮಸ್ತ್ ಯಾನ್ ಮಸ್ತಲ್ಲ ಏನಿದೆ ಒಂದು ದಾಲ ಬುರ್ಚನ್ ಓಲಾಂಡು ಪೋ ಸೈಪೆ ಪಂದೆಂದೆ ಅಪ್ಪಾಗ ಹೆಂಗೆ ಬೊಕಲ ಆಂಡು ಏನ ಪಪ್ಪ ಇದು ಬಂಗವತ್ತು ಆಗದ ಸೈಯರತ್ತದೆ ಪನ್ಪಿನ ಒಂಜಿ ಫಸ್ಟ್ ಆಫ್ ಸೆಕೆಂಡ್ ಡಿಸಿಷನ್ ಬಟ್ ಎಂಗ್ ಏಪಲ್ ಏನೊಂದಿದ್ದೀನಿ ನನ್ನ ಪಪ್ಪನ ಮಾತ್ರ ಎಂಗ್ ಒಂಜಿ ಹುಷಾರ್ದ ಅಂತ ಎನ್ನ ಹೆಲ್ತ್ ದಾಲ ಆಂಡಲ್ಲ ಈಗ ಫಸ್ಟ್ ಎನ್ನ ಫೇಸ್ ಬರ್ಕ್ ನನ್ನ ಪಪ್ಪನ ಎನ್ನ ಪಪ್ಪಗೆ ಏತು ಬೇನೆ ಎಂಕ್ ದಾಲ ಆಂಡ ಎಂಕ ಸೈಸೂರ್ ಎನ್ನ ಪಪ್ಪ ಎಂಕ್ ಅವೇ ಎಂಕ್ ಇತೆನ್ನ ಪಪ್ಪ ಏನು ಒಲ್ಲ ಬತ್ತಂಡ ಡೈಲಿ ಫೋನ್ ಮಲ್ಪುನ ಗಿರಿಕಿ ರಂಜ ದಾಲ ಇಜ್ಜಾರ್ನ ಅರ ಬುಡ್ದೆ ಬಿಡ್ಪಿರ ನಾನು ಮೊಲ್ ಬರ್ಪೋಲ್ ಬಂದು ಅವು ಬಿಲಿವಾರ್ನ ಅವೇನು ಒರಿಪೊಂತೇನೆ ಫಸ್ಟ್ ಏನೊಂದು ಬಟ್ ಎಂಗ್ ಕಾರಣವಿತ್ತು ಅರೆಗಲ ಅಂಚನೆ ಮಸ್ತ್ ಮೋಕೆ ಉಂಡೆಗಲ್ಲ ನಮಗೆ ಬಟ್ ಫಸ್ಟ್ ಆಫ್ ಆಲ್ ಎಂಕ್ ಎನ್ನು ಪಪ್ಪನ ಫೇಸ್ ದಾದಲ ಆಂಡ ಈನಲ್ಲ ಆಂಡ ಪಪ್ಪ ಇಂಚ ಸೈಜ್ ವೇರು ಪಪ್ಪ ಇಂಚ ಎಂಗ್ಲೇಮ್ ಬಿಡ್ದು ಬದುಕುವೇರು ಪಪ್ಪ ಮಡ ಮಸ್ತ್ ಕ್ಲೋಸ್ ಇಜ್ಜರ್ ಎಂಕಲ್ಡ ಭಯಂಕರ ಜೋರು ಎಂಕಲ್ ಪನ್ಪ ಪಿರೋಡ್ ಮಾತಾಡ ಮಾಡಿ ಹಿಟ್ಲರ್ ಅದು ಭಯಂಕರ ಜೋರು ಎನ್ನ ಪಪ್ಪ ಜೋರು ಪಂಡ ಜೋರು ಅಂಚದು ಇವರು ಆರ್ಟಿಸ್ಟ್ ಇಲ್ಲ ದುಂಬುಡು ಪಕ್ಕಲ ಪೋಪ ನಾನು ನೆರ್ಪಿರೋದಲ್ಲ ಬಂದು ಗೊತ್ತಾಡ ಅರೆಗೆ ಇಂಟ್ರೆಸ್ಟ್ ಇತ್ತು ಜೆ ಇರ್ ನಾಟಕ ಪೋಪಿನ ಇಜ್ಜಿ ಬುಕಿಂಚ ಪೋಯರ್ ಇರು ಇನಿ ಮುಟ್ಟ ಎನ್ನ ಪಪ್ಪ ಒಂಜಿ 2 ನಾಟಕ ತೂದುಪ್ಪೇರೆ ಎನ್ನ 26 years ಇಡು ಎನ್ನ ಒಂಜಿ ಪಿಕ್ಚರ್ ಎನ್ನ ಪಪ್ಪ ತೂತುಜೇರು ಥಿಯೇಟರ್ ಬತ್ತದು ಇಲ್ಲ ಕೈತಲ್ಲಿ ಶಿವಾಜಿ ನಾಟಕ ಅನ್ನ ಬತ್ತೆ ದಪಂಡ RSS ಇರ್ತೆ ದುಂಬು ಐಕೋಸ್ಕರ ಶಿವಾಜಿ ನಾಟಕ ಅನಗ ಬೈದಿರ್ತು ಅವರ ಬೊಕ್ಕ ಒಂಜಿ ಸತಿ ಏಪನ ಒಂಜಿ 15 ವರ್ಷದ ದುಂಬು ಒಂಜಿ ರಂಗತರ ನಾಟಕ ಅನಗ ಬೈದಿರು ಇಲ್ಲ ಕೈತಲ ಎನ್ನಿಟ್ಟು ಇಜೆಂಡಜ್ಜಿ ಬೊಕ್ಕ ಒಂಜಿ ಫಿಲ್ಮ್ ತೂದುಪ್ಪೇರೆ ಎನ್ನ ಎನ್ನೊಟ್ಟಿಗೆ ಒಂಜಿ ನೆಕ್ ಬತ್ತುಪ್ಪೇರೆ ದಾಲೆಜ್ ಎನ್ನ ಪಪ್ಪ ಎನ್ನ ಅಕ್ಕ ಎನ್ನ ಮಿಗ್ ಏರ ತೂದುಪ್ಪೇರೆ ಅಕುಲು ಬರ್ಪುನೇಜರ್ ತೂಪುನೇಜರ್ ಇಂಟ್ರೆಸ್ಟ್ ಇಜ್ ಆಯ್ತು ಇದು ಮೂವಿ ತೂಪಿನ ಅವಾರ್ಡ್ ನಾಟಕ ಪೋಪಿನ ಅವಾರ್ಡ್ ತೂಪಿನ ಅವು ಇಂಟ್ರೆಸ್ಟ್ ಇಜ್ಜಾಗಲ್ಲ ಸೊ ಅಂಚದು ಯಾನ ಪುನಲ ಇಜ್ಜಿ ಇರೆಗ್ ಬೇಜಾರಾಬ್ ದಯಪನಾಗ ತುಲೆ ಪ್ರತಿಯೊರು ಏಗ್ಲ ಒಂಜಿ ಆಸೆ ಉಪ್ಪುಂಡು ದಯಪನಾಗ ಇತ್ತೆ ಊಡ್ದ ಕೂಲು ಆತರ ಏರೆ ಲಕ್ಷಾಂತರ ಜನನೇ ನಮ್ಮನ್ನ ಟ್ಯಾಲೆಂಟ್ ಪ್ರಶಂಸೆ ಮಾಡ್ಪಡ ಮಲ್ಲ ವಿಚಾರ ಏಪ ನಮ್ಮ ಪಪ್ಪ ಮಾತ್ರ ನಮ್ಮ ಇಲ್ಲದ ಕೂಲು ನಮ್ಮ ಪ್ರತಿಭೆನ್ ಟ್ಯಾಲೆಂಟ್ ಗುರ್ತಿಸರು ಅವು ಮಲ್ಲ ವಿಷಯ ಕರೆಕ್ಟ್ 100% ಇಲ್ಲಡ್ದು ಬರೋಡಿ ಏಪಲ್ಲ ಇತ್ತೆ ಯಾನ್ ಕೆಲವೊಂದಿಕ್ಕೆ ಪೋನಗುಂಡದೆ ಕೆಲವರಿಗೆ ಒಂಜಿ ಅವಾರ್ಡ್ ತಿಕ್ಕೊಂಡು ಇತ್ತೆ ಒಂಜಿ ನಮ್ಮ ಫಿಲ್ಮ್ ಫೇರ್ ಪಲ್ಕ ಮುಲ್ಪಂದ ಊರ್ದ ತಿಕ್ಕನಾಗಲ್ಲ ಅಕಲ ಅಮ್ಮ ಮತ ಬರ್ಪೇರು ಗೊತ್ತಾಡ ಅಕಲ ಅಮ್ಮ ನನ್ನ ಅಮ್ಮ ಬೈದೇರ್ ಬಂದು ಸ್ಟೇಜ್ ಇಲ್ಲಿ ಇಪ್ಪುನು ಅಂಚಿನ ಮತ್ತೆ ಮಸ್ತ್ ಇನ್ಸಿಡೆಂಟ್ ಆಗ್ಬೋದು ಇತ್ತು ಸನ್ಮಾನಗಳು ಅಂಚೆನು ಇತ್ತು ಯಾನ್ ಕೆಲವು ತಿಕ್ಕು ತೂನಾಗ ಕೆಲವು ಎನ್ನ ಮಗಗೆ ತಿಕ್ಕನ ಸನ್ಮಾನದ ಒಂದು ತೋಜರ್ ಗೊತ್ತಾಂಡೆ ನಮ್ಮ ಎಲ್ಲ ರಾಶಿ ಉಂಟು ನಮ್ಮ ಎಲ್ಲ ಇಲ್ಲಿ ಫುಲ್ ಜಿಂಜಿದ್ ಹೋತುಂಡು ಎನ್ನ ಪಪ್ಪಗ ಉಜ್ಜಿ ತಕೊಂಡು ದೀಪದೆ ಫ್ರೂಟ್ಸ್ ಆ ಫ್ರೂಟ್ಸ್ ಕೊಂಡು ಸ್ವಲ್ಪ ದೀಯರು ನನಗೂ ಮಾಡಿ ಓಲು ತಿಕ್ಕಿದಿನ ಅದ ಬಟ್ 25 ವರ್ಷ ಅರೆಗೆ ತೂದ ಒಬ್ಬಿ ಸಾಕ್ಬೋದು ಫಸ್ಟ್ ಆಫ್ ಆಲ್ ಕೈ ಕೊಂಚ ಸ್ಟ್ಯಾಂಡ್ ಇನ್ನೊಂದು ಫುಲ್ ಸ್ಟ್ಯಾಂಡ್ ಹಾಕುವೆ ಅಲ್ಪ ಅವು ಮಲ್ಪೇರ ಕಾರ್ಪೆಂಟ್ರ ಅವು ದೀದು ಮತ್ತೆ ಬಿಡ್ಪೇರು ಅಂಚ ಬಂದ ಮರವಣಿಗೆ ಅಲ್ಪುಜೇರು ಬಟ್ ಏಡೆಲ್ಲ ಬತ್ತೆ ನಮ್ಮ ಮಗಳಿಗೆ ಇಂಚ ತಿಕ್ಕೊಂಡು ಇಂಚ ಅವು ಇಜ್ಜಿ ಅವು ಒಂದು ವೈಟ್ ತಿಕ್ಕಿದ ಏರ್ಲ ಇವನ್ ಮೆಗ್ಗಿನ ಗುಲಾಬ್ ಅವು ಏರ್ಲ ಒಂದು ನಮಗೆ ಫಿಲ್ಮ್ ಅವಾರ್ಡ್ ತಿಕ್ಕಲ್ಲ ಒಂದು ಒಟ್ಟು ತಿಕ್ಕಿದ್ದೀನಿ ಆ ಕೈಯಾಗಿ ನಾಲೆಜ್ ಕೊಂದಲ್ಲಿ ಬೋಲ್ದಿದ್ದು ಹುಡಿಯರ್ ಫಿನಿಶ್
ಫಸ್ಟ್ ಬೇಜಾರ ಓದಿತ್ತು ಪಕ್ಕ ಬೇಕ ಅಭ್ಯಾಸ ಅವ ಇತ್ತ ಅಭ್ಯಾಸ ಅದು ಪೂರೆ ಫಸ್ಟ್ ಅವೇ ಬೇಜಾರ ದಯಪಡ ಇಂಕಿ ಒಂಜೆಲ್ಲಿಯ ಕಪ್ಪು ದಿಕ್ಕನಾಗ ಇಂಕುಲು ಕೊನೋದು ಇಲ್ಲ ತೋಚ್ಪಾವ ಆಕುಲ್ದಲ್ಲ ರಿಯಾಕ್ಷನ್ ಇಡೀ ಊರು ಪನಂದು ಬರ್ಪಿದ್ರು ಕೈ ರಿಯಾಕ್ಷನ್ ಕೊಚ್ಚಿಡ ಬೇಜಾರ ಆಪುಂಡ ನಮಕ್ ನಮ್ಮ ಇನ್ನೇನು ತಿರ್ತು ಮಂದ ಏನ್ ಅವೇನ್ಗೆ ನಿರಡ ಇರ್ನ ಮೈಂಡ್ ಸೆಟ್ ಅವು ಐಕೆ ಸೆಟ್ ಮಲ್ದೊಂದು ಬೈದೆ ನಾವೇನ್ ಎನ್ನ ಮೈಂಡ್ ಐಕೆ ಸೆಟ್ ಮಲ್ದೇನ್ ಬಕ ಐತೆ ಕೆಲವು ದಿಕ್ಕು ಸನ್ಮಾನ ಅನ್ನಕಲ್ಲ ಇಲ್ಲದಕ್ಕಲು ಮತ್ತೆ ಬರ್ಪೇರು ಫುಲ್ ಇತ್ತೆ ಫಿಲ್ಮ್ ಫೇರ್ ಮತ್ತೆ ಕನ್ನಕ ನಮ್ಮ ನಕಲೆ ಮತ್ತೆ ಸ್ಟೇಜ್ ಲೆಪ್ಪನ ಮಸ್ತ್ ತೂತೇನೆ ಅಪ್ಪಗ ಯಾನೆಂದು ನೆಂಚನ ಪಪ್ಪ ಮಿನೇತನ ವೈದ್ಯರದ ಅದನ್ನೆಲ್ಲ ಎತ್ತದನ್ನ ಅಂತ ಬಕ ಬರ್ಪುಜರ್ ಬಂದ್ ಗೊತ್ತೇನೆ ಪಪ್ಪ ಅತ್ತ ನಮ್ಮ ಆಯ್ತು ನಮ್ಮಿನ್ ವೈದ್ಯರ ಅಂಚ ಕೆಲಸ ಎಲ್ಲ ಫೀಲ್ ಆಪುಂಡು ಬಕ ಮಸ್ಸಲ್ಲ ಇದೆ ಇಲ್ಲ ದಾಖಲೆ ನಾನು ಬಲ್ಲೆ ಇನ್ನೇನ್ ತಿಕ್ಕೊಂಡು ಮೋಸ್ಟ್ಲಿ ಅಮ್ಮ ಇತ್ತನ ಬೈದ್ವೇರ ಬೈ ಬಹುಶಃ ಮಗಲ್ ಬಂತು ನಂಜಿನಕ್ಕೆ ಬೈದ್ವೇರು ನಾ ಮೆಗ್ದಿನಕ್ಕೆ ಲೆಲ್ಪನಾಗಲ್ಲ ಪೊರ್ಚಕ ಪ್ಲೀಸ್ ಇರ್ಪೋಲೆ ಬಂದ ಅಕ್ಕ ಯಾನೆ ಬರ್ಪೇಸಿ ಫೀಲ್ ಆಪುಂಡು ಕೆಲಸಲ್ಲ ಇತ್ತ ನ್ಯಾಷನಲ್ ಅವಾರ್ಡ್ ಬಂದಾಗಲ್ಲ ಆಮೇಲೆ ತಿಂಬಿತಕ್ಕೆ ಭಯಂಕರವೇನು ಮಲ್ಲ ಬಂದು ಏನೇ ತಗೊಳ್ಳು ಅಂದೆ ತಿಕ್ಕಂಡೆ ನ್ಯಾಷನಲ್ ಅವಾರ್ಡ ಅಂಚಗೇನೇರು ಪಪ್ಪಗದಾದ ಗೊತ್ತು ಜನ ನಾನು ನ್ಯಾಷನಲ್ ಅವಾರ್ಡ್ ಮೇಲೆ ಒಂಜಿ ಚೂರು ಮಲ್ಲದಲ್ಲ ಅದು ಪುಂದೆಂದುಪ್ಪೇರು ಏಪಲ ತಿಕ್ಕುರೆ ಒಂಜಿ ಚೂರು ಮಲ್ಲ ಅರೆ ಒಂಜಿ ರಡು ಮುಜಿ ಫೋನ್ ಬರ್ಪುಂಡು ಅರೆ ಕಾರ್ಪೆಂಟರ್ ಕಾಂಟ್ರಾಕ್ಟರ್ ನ ಪಪ್ಪ ಅರೆ ಒಂಜಿ ಏರ ರಡು ಮುಜಿ ಇಂಜಿನಿಯರ್ ನಕಲ ಸೈಟ್ ಇರ್ದು ಫೋನ್ ಬರ್ಪುಂಡು ಅಪ್ಪ ಮೇರು ಪನೊಂದಿಲ್ಲ ಇಂಚಿನ ನ್ಯಾಷನಲ್ ಅಂದ್ರೆ ಪನೊಂದಿತ್ತಲ್ಲ ಬಂದು ಗೊತ್ತಾಂಡೆ ಫಸ್ಟ್ ಟೈಮ್ 25 ವರ್ಷ ಪಪ್ಪನ ಫೋನ್ ಮೊಬೈಲ್ಗೆ ಫೋನ್ ಬೈದಿ ಅಪ್ಪಗೆ ಹೆಂಗೆ ಕೊರ್ಪೇರು ಆಗ್ಲು ಕೊರ್ರೆ ಪನ್ನೆ ಕೊರ್ಪೇರು ಯಾನು ಹಲೋ ಪನ್ನಾಗ ಕಂಗ್ರ್ಯಾಚುಲೇಷನ್ ಮಾ మీరు ನ್ಯಾಷನಲ್ ಅವಾರ್ಡ್ ತಿಕ್ಕನಿಗೈತೆ ಅಂದ್ ಥ್ಯಾಂಕ್ ಯು ಆಯ್ಕೆ ಅಪ್ಪ ಪಪ್ಪ ಇಂಚು ನಾವು ದಿಕ್ಕಿದ್ದೀನಿ ಇದಕ್ಕೆ ಅಯ್ಯ ನ್ಯಾಷನಲ್ ಅವಾರ್ಡ್ ಬಂದು ಅಪ್ಪಗೆಲ್ಲ ಎನ್ನ ಪಾಪ ಮಲ್ಲ ಸಂಘದ್ದೆಲ್ಲ ಮಲ್ದಿಜೇರು ಐಡ್ ಬಕ್ಕಲ್ ಕಟೌಟ್ ಪಾಡ್ಯಾರ ಊರ್ ರಡು ಮುಜ್ಜಿ ಅಪ್ಪಗ ಮೇರೆ ಒಂಚೂರು ಗೊತ್ತದು ಉಪ್ಪು ಅದ ಒಂಚೂರು ಮಲ್ಲ ತಿಕ್ಕಿ ಅವು ಒಂಚೂರು ಗೊತ್ತದು ಉಪ್ಪು ಆ ಎಂಚ ಬಂದ ಮಲ್ಲ ಡೀ ಬಕ್ಕ ಪೇಪರ್ ಬತ್ತನ ಪೇಪರ್ ಮತ್ತೆ ದೆತ್ತೀಪಿ ನಾವು ಅದಲ್ಲ ಡೈಲಿ ಪೇಪರ್ ಪಟ್ಟು ರಡು ಮುಜ್ಜಿ ಪೇಪರ್ ಬರ್ಪುಂಡು ಬಟ್ ಮೇರೆ ಅವೇನು ಗೆತ್ತು ದೀಪಿನ ಮತ್ತ ಅದಲ್ಲ ಅವು ಪೇಪರ್ ರಾಶಿ ತೊಟ್ಟು ಪೋಪು ಯಾರು ಮೂರನೇರ ಪಂಡೆ ಒಂಜಿ ರಡು ಮುಜ್ಜಿ ಪೇಪರ್ ಗೆತ್ತಿಲ್ಲ ಪಪ್ಪ ಎನ್ನ ಬಂದು ಹಾಪಂತೇರು ಗೆತ್ತಿತಾರೆ ಗೊತ್ತ ಸೊ ಕೆಲವೇರೆಗೆ ಎಂಚ ಪಂಡ ಅಕಲ ಜೋಕ್ಲೆಗು ಆಕ್ಟರ್ ಅವಾರ್ಡ್ ಅದನ್ನ ವಲ್ಲ ಅವಾರ್ಡ್ ಮಾತ ಆಶೆ ಪುಡಪ್ಪ ಪಪ್ಪಗೆ ದೇವರು ಮಾತ ಕೊಡ್ತೇರು ಬಟ್ ಆರೆಗ ವಾಸನೆ ಅವೇ ಅಪ್ಪಗೆ ಈರೆಂಚ ಸರ್ವೈವ್ ಆಪಾರು ನಮ್ಮ ಪ್ರಶ್ನೆ ದಯಪಡ ತುಲೆ ಒಂಜಿ ಕಲಾವಿದೆಗ್ ಅತ್ತ ಕಲಾವಿದಗ್ ಅಕಲು ಶೈನ್ ಅವಾರ್ಡ್ ಬಂದಾಗ ಅಕಲ ಇಲ್ಲಡ ಒಂಚೂರು ಪ್ರೋತ್ಸಾಹ ಬೋಡು ಸುತ್ತಮುತ್ತಲ ಒಂಚೂರು ಪ್ರೋತ್ಸಾಹ ಬೋಡು ಅವು ದಾಲೆ ಇಜಿರೆಗ್ ಮಾತ ಕೊಡಲೆ ಇರೆಗ್ ಅಬ್ಸ್ಟಾಕಲ್ಸ್ ಇರೆಗ್ ಸೊ ಎಂಚ ಗ್ರೋ ಆಯರ್ ನಾವೇನ್ ಪಂಡೈತೆ ಒಂಜಿ ತೋಜಂಜಿನ ಒಂಜಿ ಶಕ್ತಿ ಏನ ನಾವೇ ಇಜಿನ 26 ಇಯರ್ಸ್ ಮುಟ್ಟೆ ಜರ್ನಿ ಮಲ್ಪರ್ ಫಸ್ಟ್ ಆಫ್ ಸಾಧ್ಯ ಒಬ್ಬಂಟಿ ಅದು ಎಂಜಿನ ಒಂಜಿ ಒಬ್ಬಂಟಿ ಹೋರಾಟ 100% ಒಂಟಿಡಿ ಒರ್ತಿಯಾದ ಸಿಂಗಲ್ ಆದಿ ಹೋರಾಟ ಮಲ್ತೊಂದು ಎಲ್ಲ ಲೈಫ್ ಇದ್ದೀನಿ ನಾನು ಕರೆಕ್ಟ್ ಒರ್ತಿ ಬೊಚ್ಚಿ ಒಂದು ಪುರ ಜಂಜಾಟ ಬೊಚ್ಚಿ ಅಂದಾದೆಕ ಬೋಡದು ಬದುಕು ಮಂತೊಂದು ಲವ್ ಒಂಜಿ ಫೀಲ್ ಬಂದಿದೆ ದಪನ ಇಂಕಿ ಇರ್ನ ಸ್ಟೋರಿ ತುನಗ ಟು ಬಿ ಫ್ರಾಂಕ್ಲಿ ಇಂಕ ಅಂಚ ಫೀಲ್ ಆಂಡೆ ಸುಲೆ ಎಂಕ ಮಿನಿ ಆದಿತ್ತು ಯಾನಿ ಏರೆಗ್ ಬೋಡದೆ ಅನ್ ಬದುಕೋಡು ಬನ ಎಂಕ ಉದ್ದೇಶ ಬೋಡತೆ ಎಲ್ಲ ಸರೌಂಡಿಂಗ್ ಲ ಇಂಕ ಹೆಲ್ಪ್ ಮಂತೊಂದು ಇಜ್ಜೆರ ಪನ್ನಾಗ ಎನ್ನ ಇಲ್ಲದಕ್ಲ ಹೆಲ್ಪ್ ಮಂತೊಂದು ಎಂಕ ಮಾತ ಅನ್ಯಾಯ ಅವನುಂಡು ಯಾನ್ ದಾದ ಮನ್ಪೊಡು ಯಾನೆ ದೇವರು ಬಹುಶಃ ಅದಪ್ಪು ನಾನು ಅನಿಸುಂಡೆ ಇಜಿನಾಡ ಏರ್ಲ ಡಿಪ್ರೆಷನ್ ಪೋತುವೆರು ಕರೆಕ್ಟ್ 100% ಅದಲ್ಲ ಅದು ಲೈಫ್ ಬರ್ಚಿ ದಾಲ ಬರ್ಚಿ ಬಂದು ಅವಾಗ ಖುಷಿ ಉಂಟು ಕೆಲವು ಸಲ ನಮ್ಮನ್ನ ಒಂಜಿ ಫ್ರೀ ತಿನ್ನ ಟೈಮ್ ನಾನು ಗಿಡ ಮರ ನಡುಪುನ ಅವು ನಡುಪುನ ಒಂದು ನಡುಪುನ ಅಂಚ ಸ್ಪೆಂಡ್ ಮಲ್ತೊಂದು ಉಪ್ಪೆ ಬೊಕ್ಕ ಫಿಲ್ಮ್ ಬರ್ಪಿನ ತಿರ್ಗೆರೆ ಪೋಪಿನ ಅವು ಒಂಜಿ ಕ್ರಮ ದುಂಬುಡ್ಬೇಕಲ್ಲ ಇಜ್ಜಿ ಒಲ್ಲ ಪೋಂಡೊಂಜಿ 4 ದೇವಸ್ಥಾನ ಮುಂಡೊಂಜಿ ಫ್ರೆಂಡ್ ಸರ್ಕಲ್ ಮಲ್ತೊಂದು ತಿರ್ಗೆರೆ ಪೋಪಿನ ಅವು ಪಾರ್ಟಿ ಪೋಪಿನ ಅವು ಎನ್ನ ಅಂದೆಟ್ಟ ಇಜ್ಜಿ ಎಂಚ ಮೈಂಡ್ ಸೆಟ್ ಮನ್ಪರೇರು ಗೊತ್ತು ಯಾನು ದುಂಬುಡ್ಬೇಕಲ್ಲ ಅಂತ ದೇವೇರು ದಾಯಿ ಗೊತ್ತಿಲ್ಲ ಮೇಡಮ್ ಇವನ್ ಎಂಕುಲ್ಲ ತುಲೆ ಸ್ಟ್ರೆಸ್ ಪ್ರವಣ್ಣಾಗ ಭಯಂಕರ ಒಪ್ಪುಂಡು ಒಂಜಿ ರಡ್ಡನೆಕ್ ಫೇಲ್ಯೂರ್ ಬಂದು ಮುಗಿತು ಸೊ ದಟ್ಸ್ ವೈ ಫೇಲ್ಯೂರ್ ತೂತಿನ ಲೈಫ್ ಸಕ್ಸಸ್ ಬಾರಿ ಕಮ್ಮಿ ಗೊತ್ತುಂಡು ಫೇಲ್ಯೂರ್ ಅಪ್ಪಗೆ ಎಂಚಿನ ಮಲ್ಪೋರೆ ಇರದಲ್ಲ ಟಿಪ್ಸ್ ಉಂಡಾ ಪಂಡ ಟಿಪ್ಸ್ ಅಲ್ಲಿ ಇತ್ತ ಯಾನು ಒಂತ ಆಧ್ಯಾತ್ಮ ಮಲ್ತೊಂದಲ್ಲ ಓಕೆ ಅದು ಬಿಫೋರ್ ದಟ್ ಇತ್ತ ಓಕೆ ಇರ ಸ್ಟೇಬಲ್ ಆತರ ಇರ ಮೈಂಡ್ ಸೆಟ್ ಬ್ರಾಡ್ ಆತಂದು ಬಟ್ ದುಂಬುಡ್ದಿಂಚ ಎಲ್ಲಿಡ್ದಿಂಚ ಇರ್ನ ಲೈಫ್ ಒಂಜಿ ಫೈಟ್ ಆತೆ ಫೈಟ್ ಮಲ್ತೊಂದ ಫೈಟ್ ಮಂತೊಂದು ಯಾನ್ ನೆಟ್ ಗೆಲ್ಪೊಡುಂದತ್ತು ಅವಾರ್ಡ್ ತಿಕ್ಕೋಡು ಬಂದತ್ತು ನ್ಯಾಷನಲ್ ಅವಾರ್ಡ್ ಬರ್ಡ್ ಬಂದ್ ದಾಲೇಜಿ ವರ್ಕ್ ಈ ನಿನ್ನ ವರ್ಕ್ ಮಲ್ಪಾತೆ ವರ್ಕ್ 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 ಅದೇ ಶ್ರೀಕೃಷ್ಣ ಪರಮಾತ್ಮ ಬಂತಿರದೆ ನಿನ್ನ ಬೇಲೆ ನೀವು ಮಲ್ಪಲ ಫಲಾಪೇಕ್ಷೆ ಮಲ್ಪಡ್ತು ದೇವ್ರ ಕೊರ್ಪೇರ್ ಮಿದ್ದಾಯ ಅಂಚನೆ ವರ್ಕ್ ಮಾತ್ರ ಮಲ್ತೊಂದು ಪೋಯ್ದಿನ ಅತ್ತೆ ಬೇಲೆ ಕಾಸು ಬೋಡಿತ್ತು ಬೇಲೆ ಮಲ್ದಿನ ಪಕ್ಕ ಇಂಕ ಎನ್ನ ಮೆಗ್ದಿನಕಲ್ ಏಜ್ ಬಂದಾಗ ಇಂಕ ಆವೊಂದಿತ್ತನು ಕುಡಂಜಿ ಮೆಗ್ದಿಗೆ ಮದ್ಮೆ ಮಲ್ಪೋಡು ಫಂಡ್ ಸೇರೊಂದಿತ್ತ ಯಾನ್ ಫಂಡ್ ಸೇರಿದು ಫಂಡ್ ಅಮೌಂಟ್ ಕಟ್ಟದು ತಿಂಗುಲನಗ ಏನು ಒಂಜಿ 20-25 ಸಾವಿರ ಕಟ್ಟನ ಫಂಡ್ ಮತ್ತೆ ಸೇರೊಂದಿತ್ತದಾಗ ಈಗ ಮಲ್ಲ ಅಮೌಂಟ್ ಬೋಡುಪುನಾಗ ಸೊ ಅವು ಕಟ್ಟುನ ಟಾರ್ಗೆಟ್ ಹೆಂಗಿತ್ತೇನೆ ಅಪ್ಪಗೀರಗಿನ್ನ ಬೇಜಾರು ಸಪೋರ್ಟ್ ಮಂದಿಜಾರ ಅದು ಆಲೇಜ್ ತಿಂಗುಲನಗ 25 ಸಾವಿರ ಫಂಡ್ ಕಟ್ಟೋಡು ಸ್ವಲ್ಪ ಅವನ್ ಗೆತ್ತದ ಬಕ್ಕ ಮೆಗ್ದಿನಕಲ್ ಅಂಚನ ಮತ ಮೈಂಡ್ ನನಗೆ ಹೆಂಗಿತ್ತಲ್ಲ ಅವಲೆ ಫಂಡ್ ಎಣ್ಣ ಮಸ್ತ್ ಉಂಟಿತ್ತಲ್ಲ ಕಮಿಟ್ಮೆಂಟ್ ಇತ್ತಲ್ಲ
ಇತ್ತೆ ಒಂಜಿ ಇಂದಕ್ಕೆ ಬತ್ತನಲ್ಲ ಯಾನ್ ಇತ್ತೆ ನನ್ನ ಕಮಿಟ್ಮೆಂಟ್ ಮಸ್ತ್ ಉಂಟು ಇತ್ತು ಮಿಗ್ದಿನ ಮತ್ತೆ ಮದುವೆ ಮಾಡಿ ಒಂಜಿ ಮಿಗ್ದಿಲ್ಲ ಯಾರ್ದಾದ ಮುಂತದಲ್ಲೇರು ಅಲ್ಲಿ ಆಕ್ಚುಲಿ ಪುದರ್ಗಾಲ ಅಕೌಂಟೆಂಟ್ ಒಂದು ಐಲ್ಯಾಂಡ್ ಬಿಲ್ಡರ್ ಪನ್ಪಿನಲ್ಪ ಅಕೌಂಟೆಂಟ್ ಸೇರ್ತೀನಿ ಇತ್ತೆ ಫುಲ್ 3D ಡಿಸೈನ್ ಪ್ಲಾನಿಂಗ್ ಮತ್ತೆ ಅರ್ನಾನೆ ಫುಲ್ ಇತ್ತೆ ಅರ್ನಾನೆ ಕಂಪನಿ ಅದು ಅಲ್ಲ ಕಂಪನಿ ಫುಲ್ 3D ಡಿಸೈನ್ ಮತ್ತೆ ಮಲ್ಪ ಓಕೆ ಅರ್ನ ಒಂಜಿ ಬಾಕಿ ಉಂಟು ಬಾಕಿ ನೆಕ್ಸ್ಟ್ ಪ್ರಪೋಸಲ್ ಸಟ್ಟ ಒಂದಿಜ್ಜಿ ಆಫ್ಟರ್ ದಟ್ ಮೇಡಮ್ ನಾ ಅತ್ತು ಫಸ್ಟ್ ಮೇಡಮ್ ನಾ ಅವಡು ತುಂಬಾ ಅವಡು ಅದೇ ಇಜ್ಜಿ ಆ ಒಂಜಿ ಮನಸ್ಸು ಡವು ನಮಕ್ ಒಂಜಿ ಟ್ಯಾಪ್ ಪಂಡೈತೆ ಒಂಜಿ ಏಜ್ ಸಟ್ಟನ್ ಏಜ್ ಉಪ್ಪುಂಡು ಇರಗ ಒಂಜಿ ಐತಾಪಿನ ಏನ್ ಪೋಪಿನ ಇಂಚ ಆ ಏಜ್ ಕರೆಯನ್ನು ಬಂದಾಗ ಇರಗ ಆ ಮೂಡ್ ಪೋಪುಂಡು ಗೊತ್ತಾಂಡೆ ಈ ಮೆಚೂರಿಟಿ ಅನ್ ಬತ್ತಲೆಕ್ಕ ನೀರಿಗೆ ಒಂಜಿ ಲವ್ ಮಲ್ಪನ ಮನಸ್ಸು ಉಪ್ಪುಂಡು ಕಿನ್ನೆಪ್ಪನ ಒಂಜಿ ಆ ಲವ್ ತೊಂಜಿ ಉಪ್ಪುಂಡು ಗೊತ್ತಾಂಡೆ ಅಟ್ರಾಕ್ಷನ್ ಮಾತ ಏಜ್ ಅವನ್ ಬಂದಾಗ ಇರು ಮೆಚೂರಿಟಿ ಅವನ್ ಬಂದಾಗ ಇದು ಕಿನ್ನೆಪ್ಪನ ಹೆಂಗಲ ಎತ್ತೇನು ಎನ್ನ ಮದುವೆ ನಿಂಚು నా లైఫ్ ఎన్న లెక్కడే అన్న లైఫ్ కల్పన వచ్చిన మస్తు విచారం ఉండు బట్ ఇంక ఓల ಒಂಜಿ ಒರಿಯೇ ಸಹ ಒಂದು ಪ್ರಾಬ್ಲಮ್ ಆಂಡು ಒರಿಯೇ ಪ್ರಾಬ್ಲಮ್ ಆಂಡ್ ಪನ್ನಗ ಅನ್ಯಾಯ ಮಲ್ತೆ ಪನ್ನಗ ವೈ ಇರ್ನ ಲೈಫ್ ನೀರು ಒಂದು ಮಲ್ತೊಂದು ಪೋಪಾರು ಒಂದು ಮಂಚ ವಿಚಾರ ಬರ್ಬಜೆ ದಾದಾನ್ ಗೊತ್ತುಂಡೆ ಸರ್ ಅವು ಇರೇನು ಡಿಪ್ರೆಷನ್ ಪಾಡಂಡು ಇರಗಟ್ಟು ಪಿದೈ ಬರ ಆಯ್ಜಿ ಎಂಕ್ ಇತ್ತು ಹಿಂಸೆ ಆತನ ಲೈಫ್ ಪಂಡ ಉಂಡತ್ತೆ ಯಪ್ಪ ಪಿದೈ ಬರ ನಾ ಜಂಕ್ ಕುಡ ಇಂಚಿನ ಆಯ್ನಿ ಪಂಡ ನಾನು ಕುಡೋ ಸತ್ಯ ಆಯ್ಕೆ ಬೂರಿ ನನ್ನ ಕುಡ ಪಿದೈ ಬರ ಸಾಧ್ಯ ಆಯ್ತು ಎಂಕ್ ನಾನು ಅವು ಫಿಕ್ಸ್ ಮಲ್ದೆ ಮಂಡ್ಯಾಡ್ ಎಂಕ್ ಅದಾಯ ಪಂಡ ಅಂದೆ ಕೆಲವೇರ್ನರು ಹಾರ್ಟ್ ಕೆಲವನ್ನ ನೇಚರ್ ಬೇತೆ ಬೇತೆ ಟೈಪ್ ಉಪ್ಪುಂಡು ಎನ್ನ ನೇಚರ್ ಒಂಜಿ ಬೇತೆನೆ ಟೈಪ್ ಇಂಕ ಅವನ್ ಎಂಜಾಯ್ ಮಲ್ತೊಂದು 10 ಜನ ತೊಟ್ಟಿಲ್ಲ ಅಂಚಿನತ್ತೆ ನೇಚರ್ ಎನ್ನ ಇಂಕ ಅಂದ ಒಂದು ಎನ್ನನೆ ಇಜ್ಜ ನಮಕ್ ಅವು ಬುರ್ಚಿ ಎಂಕ್ ಬೊಕ್ಕ ಅಂಚ ಅನಿಸಿಂಡು ನನ್ನ ಒಂಜಿ ಏರನ ಲವ್ ಮಲ್ಪುನು ಈ ಸ್ಟೋರಿ ನಾಡ ಬಂದ್ಪಿನಿ ಕ್ಯಾನ್ಸಲ್ ಆತೀನಿ ಒಂದು ಏತ್ ಟೈಮ್ ಪನೊಲಿ ಬರಲಿ ಏತ್ ಪ್ರಪೋಸಲ್ ಬನ್ನಗಿರಿ ಪನೊಂದು ಬರಲಿ ಅದಕ್ಕೆ ಪ್ರಪೋಸಲ್ ಕನನಗೆ ನಾನು ಬೊರ್ಚೆ ಪನ ತುವರನೆ ಪೊದುಪ್ಪನ್ ನಾನು ಒಂಜಿ ಪ್ರಪೋಸಲ್ ನಾನು ತುವರ ಪೊಪ್ಪಿನ ಮತ್ತೊಂಡದೆ ಎಕ್ಸ್ಪೀರಿಯನ್ಸ್ ನನ್ನ ಲೈಫ್ ಇಂಕ ಇಂಕ ಎಕ್ಸ್ಪೀರಿಯನ್ಸ್ ಆಯ್ತು ಇತ ಆಯೆ ಸಮೂಲೆನಾ ಗೊತ್ತು ಬಿಡ್ಬಿಡ್ತಾರ ಬಟ್ ಇರ್ನಲ್ಲ ಇರೇಗ ಪನ್ನ ಜ್ಞಾನ ಅವೇನ್ ಕೇನುದೆ ಪನ್ನಗ ಇರ್ ಮಾತೆಟ್ಲ ಓಕೆ ಬಟ್ ದಾಯಿ ಮೇಡಮ್ ಅವೊಂಜಿ ಎಂಕ್ಲೆಗ್ಲ ಬಾರಿ ಬೇಜಾರ ಇಂಕ ಇತ್ತುಂಡ ವಂಚನೆ ಬೊಕ್ಕ ಎಂಕ ಅನಿಸಿಂಡು ಇತ್ತ ಮಾತಿರ್ಲ ಮದಿ ಮೇರಿ ಜೋಕ್ಲಾಂಡ್ ಮಾತಿರಗಿಲ್ಲ ಅಕಲ್ಲಕಲ ಲೈಫ್ ಉಂಡು ಇರ್ದಾಯಿ ಬೇತು ಬೇಟ್ ಬದಿಕೆರ ಬಲ್ಲಿ ಈತ ಮರ ಉಂಡು ಈತ ಪಕ್ಷಿ ಉಂಡು ದಾಯಿ ಈರ್ ಮರಗಳೇ ನಡ್ರವಲ್ಲಿ ದಾಯಿಯರಿಗೆ ಒಂಜಿ ಪಕ್ಷಿ ಲಾತು ತುಲೆ ಈರು ಎನ್ನೊಂಜಿ ಕಾನ್ಸೆಪ್ಟ್ ಉಂಡು ಎಂಕಲ್ ಇಲ್ಲ ಎಂಕಲ್ ಅಂಚನೆ ಉಪ್ಪುಂಡು ಒಂಜಿ ಆತ ಮರ ನಡ್ಪ ಎಂಕ್ ಬಾರಿ ಇಷ್ಟ ಎನ್ನ ಇಲ್ಲದ ಬಿತ್ತಿಳ್ದು ಉಂಡತೆ ಓ ಜಾತಿದ ಮರ ಇಜ್ಜಿ ಅಂಚ ಮಾತ ಫುಲ್ ಮರ ಉಂಡು ನಮ್ಮಲ್ಪ ಒಂಜಿ ಆತ ಫ್ರೂಟ್ಸ್ ಆಪುಂಡು ಎನ್ನ ಕಾನ್ಸೆಪ್ಟ್ ಅವ ಎಂಕ್ ಆಶೆ ಲೈಫ್ ದಾದ ಪಂಡ 15 ಎಕರೆ 20 ಎಕರೆ ಜಾಗ ದೆಪ್ಪುಡು ಅಟ್ ಫುಲ್ ಫ್ರೂಟ್ಸ್ ಪಾಡೋಡು ಗೊತ್ತಾಂಡೆ ಮಾತ ವೆರೈಟಿ ಫ್ರೂಟ್ಸ್ ಅನ್ ಕೊಯ್ಯಿರವಲ್ಲ ಎಂಚನೆ ಬಿಡೋಡು ಒಂಜಿ ಆತ ಬರ್ಡ್ಸ್ ಬತ್ತು ತಿನ್ನೋಡು ಅವೇನು ಐಕ್ ಆಹಾರ ಓಡು ದಾಯಿಗೆ ಇರು ಇಂಚನೆ ಜೋಗುಲ ಓಡು ಇಂಚನೆಂದು ಓಡ್ ದಾಯಿಯನ್ನು ದಾಯಿರೆ ಮರಕುಲು ದಾಯಿರೇನ್ ಪ್ರೀತಿ ಮಲ್ಪರ ಬಲ್ಲಿ ಈ ಪಕ್ಷಿಲ್ ದಾಯಿರೇನ್ ಪ್ರೀತಿ ಮಲ್ಪರ ಬಲ್ಲಿ ಜನಕುಲ್ ದಾಯಿರೇನ್ ಪ್ರೀತಿ ಮಲ್ಪರ ಬಲ್ಲಿ ಈತ ಜನರು ಪಮ್ಮಲೆಪ್ಪಿರಿ ಅನು ದಲ ಅಮ್ಮ ಅಪ್ಪಿನ ಏಜ್ ದಲ ಒಂದು ಹತ್ತಿಂಕ ಅಮ್ಮ ಆತಿಂಕ ಅನುಭವಲಿಜ್ಜಿ ಇತ್ತು ಜನ ಲೆಪ್ಪಿರ ಅಮ್ಮ ಬಂದು ದಾಯಿ ಇರು ಅವೇನು ಎಂಜಾಯ್ ಮಲ್ಪರ ಬಲ್ಲಿ ಲೈಫ್ ಮಲ್ಪಲೆ ಇತ್ತು ಜನ ಲೆಪ್ಪಿರಿ ಇವತ್ತು ಜನ ಅಮ್ಮ ಬಂದ್ ಲೆಪ್ಪಿರಿ ಇತ್ತು ಜೋಕುಲು ಮೋಕೆ ಮಲ್ಪೇರ್ ನಮ್ಮ ಮನೆಗೆ ಇತ್ತು ಮರ ಗಿಡ ಪಕ್ಷಿ ಐಟೆ ಖುಷಿ ಆದುಲ್ಲಾರನ್ ಪ್ರಕೃತಿ ಏತು ಮಲ್ಲಾಟು ವಿಶಾಲವಾದುಂಡು ಜಗತ್ತು ಇರಗು ಮೋಕೆ ಪನ್ಪಿ ನಾವು ಒಲ್ಪಲಗೆತನಲ್ಲಿ ಒಯ್ಟ್ಲಗೆತನಲ್ಲಿ ಐಟೆಗೆತನೋಡು ಬಂದು ಇಜ್ಜಿ ಪನ್ಪಿನ ಒಂಜಿ ಗೊತ್ತುಜಿ ಕೆಲವರು ಪನ್ಪಿರ್ ಲೈಫ್ ಎಂಡೆಡ್ ರೂಪಕ್ಕ ಬೋಡಾವು ಪನ್ಪಿನ ಒಂಜಿ ಉಂಡಾವು ಅಪ್ಪ ಏನೇನು ಲೈಫ್ ಎಂಡೆಡ್ ಜೋಕುಲಿ ತಿನ್ನಗುಲ ಆಶ್ರಮ ಪೋತಿನ ನಮ್ಮ ತೂತ ಮಾತೆಲ್ಲ ಪೋತೇರ್ ಪಂದತ್ತು ತೂತ ಗೊತ್ತುಜಿ ದೇವರ ದಾದನ ಒಂಜಿ ಸಾದಿ ತೋಜ ಬರತ್ತೆ ಇನ್ನ ಮನಸ್ಸು ಎಡ್ಡೆ ಉಂಡು ಪಂದಾನ ದೇವ್ರ ಇದ ಮುಟ್ಟ ಕರ್ದಿರ್ಗೆ ನನ್ನ ತಲ ಕೊರೆಯರ ಒರಿಯ ಗುರಿಯ ಬೋರ್ಡ್ ಪನ್ಪಿರತ್ತೆ ಲಾಸ್ಟ್ ಏನಾಗ ಯಾನ್ ಅದು ಬಲವಾದವೇನು ಒರೇ ಕೊರಿ ಒಟ್ಟುಗೆ ತಿನ್ನ ಯಾನ್ ತೂತು ಜರ ಎನ್ನ ಪಪ್ಪ ಸಿಂಗಲ್ ಆದಿಜ್ಜರೆ ಈತ ವರ್ಷ ಜೋಕ್ಲುಲ್ಲರಾರೆಗ ಅವು ಬೇತೆ ಅದಕ್ಕೊಂದು ಫೀಲ್ ಉಪ್ಪತ್ತೆ ಎನ್ನ ಬುಡದೆ ಅನ್ನೋಟು ನನ್ನ ಪಪ್ಪ ಸಿಂಗಲ್ ಆದ ಅತ್ ಎಷ್ಟೋ ಜನ ನಮ್ಮ ತೂತ ನಮ್ಮ ಸುತ್ತಮುತ್ತಲ ಮಸ್ತ್ ಜನ ನಮ್ಮ ತೂತ ಕಣ್ಣನಿ ಬಡದಿ ತಿನ್ನಗಳು ಡೈವರ್ಸ್ ಆದ ಹೋದಾಗಲು ಸಿಂಗಲ್ ಆದ ಹೋರಾಟ ಮಂದೊಂದು ಪೇರ್ ಲೈಫ್ ಅವು ಒಂದು ಮಾತ ಉಪ್ಪುಂಡು ಆತಮಲ್ಲ ಡ್ಯಾಮೇಜ್ ಆತನೆ ಪನಗ ಬುಡ್ಚಿ ಎಂಕವು ನನ್ನ ಡಿಪ್ರೆಷನ್ ಪೋದೈತೆ ಮಸ್ತ್ ಅದು ಪಿದೈ ಕಂಟ್ರಿಗೆ ನಾನು ಒಂಜಿ ತಣ್ಣನೆ ರೆಡಿ ಆದಿತ್ತು ಲೈಕ್ ಪನ್ಪೇರಡ ಮನೋಹರ್ ಶೆಟ್ಟಿ ನಂದಳಿಕೆ ಬಂದಿತ್ತಾರೆ ಬಾಂಬೆಡು ಎನ್ನ ಒಂಜಿ ಲೈಕ್ ಮೈ ಬ್ರದರ್ ಲೆಕ್ಕನೆ ಹರೀಶ್ ಶೆಟ್ಟಿ ಬಂದಿತ್ತು ಗೊತ್ತು ಸಿಟಿ ಸೆಂಟರ್ ಇತ್ತಾರೆ ತೀರ್ಪು ಇರ್ ಲಾಸ್ಟ್ ಟೈಮ್ ಸಿಟಿ ಸೆಂಟರ್ ಇಡೀ ಫುಲ್ ಇನ್ಚಾರ್ಜ್ ಆಡ್ತೀನಿ ಹರೀಶ್ ಅಣ್ಣ ಎತ್ತಾರೆ ರಮೇಶ್ ಕುಕ್ವಾಳಿ ಆದುಪ್ಪು ಪ್ರಕಾಶ್ ಪೂಂಜ ಹರೆಕಳ ಆದುಪ್ಪು ಈತ ಜನ ಏನೊಟ್ಟಿಗಿತ್ತಾರೆ ಡಿಪ್ರೆಷನ್ ಪೋಯಿನ ಟೈಮ್ ನಾನು ಪಿದೈ ಕೊಂಡಾಗ ಏತ ಟ್ರೈ ಮಲ್ದೇರು ಮನೋರಣ ಹಾಕಲಿ ಬಂದವು ಹೆಂಗೆ ಗೊತ್ತುಂಡು ನಾನು ಏತು ಮಲ್ದೇರು ಏತು ಪೂಜೆ ಮಲ್ದೇರು ಓ ದೇವಸ್ಥಾನ ಕಡಪುಡ್ದೇರು ಅತ್ತೆ ಪಿರು ಕಾಸಲ್ಲಿ ಜನ ಬೇಲೆಗಳ ಪೋದ್ರೆ ಅಡ್ಡೋಶ್ ಇಲ್ಲಡಿತ್ತೆ ಹೆಂಗೆ ಬೋಡಿತ್ತು ನಂಚಿನ ಫೈನಾನ್ಷಿಯಲ್ ಹೆಲ್ಪ್ ಮಲ್ದೇರು ಮಾತ ಮಲ್ದೇರು ಅಪ್ಪಾಗ ಯಾನ್ ಎನ್ನಿ
ಈತ ಜನ ನನ್ನ ಮೋಕೆ ಮಂದ್ ಇದು ಪಿದಾಯ್ಕ ಅಂದಿಬೇಕ ಕುಡಯನ ತಪ್ಪಂದು ಕೂಡ ಈಗ ಬೂರುಂಡ ಅಕು ದಾದ ಏನ್ ವೀರ್ ಕುಡಿಯ ನನ್ನ ಒಂಜಿ ಸಲ ಓಕೆ ದೇವ್ರ ದಾದನ ಮಲ್ತೀರ ನಿನ್ ದಾದ ಹೆಲ್ಪ್ ಮಲ್ತೀರ ಮಾತಾ ಮಲ್ತೀರು ಕುಡೊಂದ್ಸತಿ ಅವ್ವ ಅಂಡ ಬಟ್ ದೇವರ ಮಿತ್ತು ನಂಬಿಕೆ ಉಂಡತೆ ಮೇಡಮ್ ಇರೆಗ್ ಲೈಫ್ ಎಡ್ಡೆ ಅದು ಪುಣು ಬಂದ್ ಜನ ಫೀಲ್ ಉಪ್ಪು ಐಕೆ ಯಾನೇ ಬುರ್ಜೇನೆ ದೇವರ ಮಂಡೆ ಬುರ್ಜಿ ಯಾರು ಹ್ಯಾಪಿ ಇನ್ನ ಪೂಜೆ ಮಾಡೋದು ನನಗೆ ಖುಷಿ ಇಟ್ಟಿಲ್ಲ ಆತಮಲ್ಲ ಬೇಜಾರಾತನ್ ಟ್ರಸ್ಟ್ ಬ್ರೇಕ್ ಆತನ್ ಅಡೆ ಮುಟ್ಟಲ್ಲ ಮಸ್ತ್ ಆತನ್ ಸರ್ ಮಸ್ತ್ ಆತನ್ ಮತ್ತೆ ಪಂಡ ಅವು ಪೇಪರ್ಡ್ ಮತ್ತೆ ಬತ್ತನ್ ಯಾನ್ ಕಂಪ್ಲೇಂಟ್ ಮಲ್ದಿನ ಪೇಪರ್ಡ್ ಬತ್ತನಾಗ ಎನ್ನ ಇಲ್ಲಲ್ಲಿ ಮಲ್ಲ ಗಲಾಟೆ ಗಲಾಟೆ ಪಂಡ ಎನ್ನ ಪಪ್ಪ ಭಯಂಕರ ಗಲಾಟೆ ಮಲ್ದಿ ಎಂಕ ಅವು ಪೋಡಿಗ ಇನ್ನು ಮನಸ್ಸು ಫಸ್ಟ್ ಆಫ್ ಆಲ್ ಎನ್ನ ಪಪ್ಪ ನಾನು ಪೆಟ್ಟು ಮತ್ತೆ ಪಾಡಿಯಾರತ್ತೆ ಎನ್ನ ಪಪ್ಪ ಆತು ಉಂದಾತಿನ ತೂತು ಜನ ಇರೇನಲೆ ಆತಕ್ಕಿನ್ನೇರ್ ದಾತ ಪೋರ್ಲು ತಾಂಗದಿನಾರ ನನ್ನ ಗೋಲ್ಗೆ ಪಾರ್ಲೆ ತಂದು ಪೋತಿರಪ್ಪ ನನಗೆ ಆರಿಗೆ ಏತು ಬೇಜಾರದ್ದು ಅವ್ರು ಒಂಜ ಪನಿ ಏನ ಮರ್ಯಾದಿಗೆ ಎತ್ತವ ಒಂಜನೆ ಪನಿ ಈತು ಅವ್ರು ಬುಲ್ದೇರು ಮತ್ತೆ ನನ್ನ ಪಪ್ಪ ಹೊಂಡೇರು ಈತ ಕಿನ್ನೆ ಜೋಕ್ಲೆ ನಾನು ತಾಂಕದೆ ನಾ ಮರ್ಯಾದಿಗೆ ಎತ್ತು ಬುಡಿ ಆಯ್ತ ಕುಡೊಂದು ಜೋಕ್ಲು ಜ ಮದಿಮೇರ ಇಲ್ಲಾಡು ದಾದ ಪನುವೇರು ಅಂಚನ್ನ ಪಪ್ಪ ಪಂಡೇರು ಪಂಡ ಆರು ಏನ 2 ಗಂಟೆ ರಾತ್ರಿ ಕೊಂಚ ಪೊಣ್ಣು ಮಗಲ್ ನಿಲ್ಲಾಡು ಬುಟ್ಪೇರು ಪಂದಾಂಡ ಅರೆ ನಾನು ಭಯಂಕರ ಬಿಲೀವ್ ಮದೆ ನನ್ನ ಪಪ್ಪ ಅవి ನಾನು ಒರಿಪೋನು ಎನ್ನ ಕರ್ತವೆ ಬಟ್ ಯಾನು ಒರಿಪೋ ಐಚವೇನು ಯಾನು ಬ್ರೇಕ್ ಮಲ್ದೆ ಯಾನು ಐಕ್ಕರಿಗೆ ತಡೆ ಇರತ್ತಿದ್ದು ಐದು ಪಕ್ಕ ಹೆಂಗ್ ಕನಿಸಂಡು ಇಲ್ಲದಕ್ಕೆಲ್ಲ ಕಣ್ಣೀರಿ ಅಪ್ಪೆಮ್ಮನ ಎಡ್ಡೆ ನಾವು ಹತ್ತತೆ ಕುಡೊಂದ್ಸತಿ ಅಂದಾಲ ಪ್ರಾಬ್ಲಮ್ ಅಂದು ಕುಡೊಂದಾಲ ಅಂಡ ಎನ್ನ ಪಪ್ಪ ಕೂಡ ಐಕೋಸ್ಕರ ಹಿಂಗೆ ಬರ್ತಿಂದ ಅನಿಸನು ಅಂಚೆ ಮುಂದಾಲ ಬೇಜಾರು ಬಂದಿಜ್ಜ ಖಂಡಿತ ಬೇಜಾರು ಯಾ ನಾನು ಮಸ್ತ್ ಈ ಪಣ್ಯ ಪಂಡಿತಿತ್ತೆ ಮಸ್ತ್ ಎಂಜಾಯ್ ಮಲ್ತಂದಿತ್ತೆ ನನ್ನ ಲೈಫ್ ಮಸ್ತ್ ಇದ್ದ ಏತು ಜನಕ್ಕೆ ಅಮ್ಮ ಮದ್ರ ರೂಪೇಶ್ ಆಗದಪ್ಪು ಅತನ ಅರ್ಜುನ ಅದಪ್ಪು ಅಂಬರ್ ಪೃಥ್ವಿ ಅಂಬರ್ ಮಾತ ಏನಾರ್ದಂದ್ರೆ 2 ವರ್ಷ ಡಿಫ್ರೆನ್ಸ್ ಅಲ್ಲ ಮಲ್ಲ ಡಿಫ್ರೆನ್ಸ್ ಇಜ್ಜಿ ಬಟ್ ಮಾತ್ರ ಇಲ್ಲ ಅಮ್ಮ ಮಲ್ಲೆ ಆ ಒಂಜಿ ಬ್ಲೆಸ್ಸಿಂಗ್ಸ್ ಆಕಲ್ಲ ಮೋಕೆ ಉಂಡತೆ ಪಕ್ಕ ಯಾನದು ಎನ್ನೆ ಆಕ್ಟ್ರ ಏನಕ್ಕೆ ಪಂಡ ಅಮ್ಮ ಏನ್ ಲೈಫ್ ಹತ್ತಂಡಲ್ಲ ಸ್ಕ್ರೀನ್ ಹತ್ತೆ ಜನಕ್ಕ ಅಮ್ಮ ಇವನ್ ರಮೇಶ್ ಕುಕ್ಕೋಳಿ ಏನಾದ್ರು ಮಸ್ತ್ ಮಲ್ಲ ಏನ್ ಅರೆಗ್ಲ ಅಮ್ಮವ್ರು ಅಮ್ಮ ಅರೆಗ್ಲೇನ ಅಮ್ಮ ಮಲ್ಲ ಪೇಪರ್ ಬತ್ತನ ಪಂಡ್ಪಾರ ಪನಗ ಐಟಿ ಇರ್ನ ಮಿಸ್ಟೇಕ್ಸ್ ಇದ್ದ ಈ ಪಪ್ಪ ಇರ್ನ ಮಿತ್ತು ಕೋಪ ದಾಯ ಪಂಡ ಐ ಫೋನ್ ಮಂತ್ ಪಪ್ಪಡ ಅಂಚ ಪಂಡೆ ಇನ್ನ ಮಗಲ ಮಿಸ್ಟೇಕ್ಸ್ ಪಂಡೆ ಎನ್ನ ಪಪ್ಪ ಅವೇನು ನೀನು ಗೊತ್ತಾನೆ ಅವೇನು ಅವಾಗ ಕೇರ್ನ ತುಂಬಿಜ್ಜೆ ಯಾರು ಅವಿನ ನಂಬಿರು ಗೊತ್ತಾಂಡಿ ಮೂಲದಲ್ಲ ಮಿಸ್ಟೇಕ್ಸ್ ಮಂದಿನ ಏಕಾಯ ಪಂಡಿ ಆ ಪಂಡ ಸರಿ ಪೆಟ್ಟಬಾರ್ದೆ ನಿಂಗೆ ಸರಿ ಪೆಟ್ಟು ಮತ್ತೆ ಪಾಡ್ದು ಇಲ್ಲ ಮತ್ತೆ ಗಲಾಟೆನ್ನ ಪಾತ್ರೆ ಬಿಡುದು ಪಪ್ಪ ಪಾತ್ರೆ ನಿಜ್ಜಂಡು ಇಲ್ಲ ಡೇರ್ಲ ಪಾತ್ರೆ ನಿಜ 2 ವರ್ಷ ಮುಟ್ಟ ಆ ಬೇನೆ ಉಂಡತ್ತೆ ಪಾತ್ರೆ ಅಂದಿನ ಕೊಡೊಂದ್ಸತಿ ಲೈಫ್ ಬರ್ರೆ ಬಲ್ಲಿ ಬಂದೆ ಅಂಡಿ ಸಡ್ ಮಲ್ದೆ ಬರ್ರೇನೆ ಬಲ್ಲಿ ಬಂದ ಆತು ಪೆಟ್ಟು ಬುಡ್ದಿನಕ್ಕೆ ಈ ಡಿಸಿಷನ್ ಬೈದಿನಿ 100% ನಿಂತಂದೆ ಈರೇ ಇಲ್ಲಡಿ ಏರ್ಲ ಪಾತಿರು ಜೇರು ಇರಡಿ ಏರ ತೂಪು ಜೇರು ಇರಡಿ ದಾಲಕ್ಕೆ ಏನು ಜೇರು ದಾಲೇಜ್ ಇದು ಎಂಚ ಬದುಕುವರು ಎರೆಗೋಸ್ಕರ ಇರ್ ಬದುಕುವರು ಆ ತಾನಾಗ ಐರೆ ಕುಡಸತಿ ಬೋರ್ಡ್ ಆಪುಂಡವು ತುಪ್ಪ ಬರ್ಚಿಂದೆ ಅದು ಕೊಂಡು ಹೋಗ್ತಾರೆ ಅದು ಡೀಪ್ ಆದಿತ್ತು ನಾವು ಮನಸ್ಸಿಗೆ ಆತು ಬುರ್ದನ್ ಬಿಟ್ಟು ನಿಜವಾದ್ಲ ಡ್ರಾಮಾದ ಜರ್ನಿ ದಾದಾ ಪನ್ಪರ್ ಬೇತೆ ಬೇತೆ ತಂಡಗ ಪುರ ಪೋತಾರೆ ಸೊ ಆಸ್ ಎ ಕೆಲವೆರಡ ಪುರ ಪಾತೆರ್ನಾಗ ನಾಟಕ ಪನ್ನಾಗ ದುಂಬದ ಕಾಲಘಟ್ಟ ನಮ್ಮ ಕುಡಿಯಲ್ಬೈಲ್ ಸರ್ ಕಾಪಿ ಕಾರ್ಡ್ ಸರ್ ಮಾತಿರೆಲ್ಲ ಒಂಜಿ ಮಕ್ಕರ್ ಮಂತ್ ಅಂತೀರ್ ಆಯೆ ನಾಟಕದಾಯೇ ಪನ್ಮನ ವಿಚಾರ ಸೊ ಅಂಚಿನ ವಿಚಾರ ಇರೇಗಿತ್ತಂಡ ಆಯೆ ನಾಟಕದ ಓ ಯಾರು ಪೋಯಿನವಲ್ ಬತ್ತಿನವಲ್ ಮಾತ ಪನ್ವಂತೀರ ನನಗೆ ಹಿಂಗ ಕೇಳ್ಲಕ್ಕ ನಾಟಕದಲ್ಲಿ ಬೋಂದಿಲ್ಲ ನಾಟಕದಲ್ಲಿ ಬತ್ತಲ್ಲಿ ಆಲ್ಮೋಸ್ಟ್ ಕೆಲವರು ಪಾತ್ರ ಇಜ್ಜಾಂಡ್ ಇತ್ತ ಕೆಲವರು ಡೆಫಿನೇಷನ್ ಕೊರೊಂದಿಲ್ಲೇರು ದಾಯ ಪಾತಿರ್ದು ಜೈರಿಡ ಎನ್ನ ಮಾಮನಕ್ಲ ಒಂಚೂರು ಜೋರ್ ಇತ್ತೀರ ಅಮ್ಮನ ಐಕೋಸ್ಕರ ಇಡ ಅವು ಮತ್ತ ಪಕ್ಕಡೆ ಬಿಡ್ಲೆ ಅವ್ ಮತ್ತೆ ನಂಬು ಜೈನ್ ಮತ್ತ ನಾಟಕದಲ್ಲಿ ಬತ್ತಲ್ಲ ನಾಟಕದಲ್ಲಿ ಪೋಯಲ್ಲ ಅಂಚಿನ ಅವಮ್ಮನ ಏತ್ ಮಲ್ದೇರ್ ಪಂಡ ಮಸ್ತ್ ಮಲ್ದೇರ್ ಮಸ್ತ್ ಎನ್ನ ಕೈತಲ್ಲಿ ತಿನ್ನಕುಲ್ ಹೆಂಗ್ ಬಂದೇರ್ಲೆ ಇದೇರ್ ಮಾತ ಮಲ್ದೇರ್ ಅಪ್ಪಗಲ ನಾನು ಸೀದಾ ಪೋದೆ ಕೆಲವು ಸಲ ಕೆಲ ಫಂಕ್ಷನ್ಗೆ ಪೋಪಿನೇ ಡ್ರಾಪ್ ಮಾಡ್ದೆ ನಂಚ ಪನ್ಪೇರು ಲೆಪ್ಪೇರು ಪನ್ಪೇನೆಗೋಸ್ಕರ ಫಂಕ್ಷನ್ಗೆ ಪೋಪಿನೇ ಡ್ರಾಪ್ ಮಾಡ್ದೆ ನಮಗೆ ಏನ್ ರಿಜ್ ಅದೇ ಹೇಳ್ಬೇಕ ನಮ್ಮ ಪಾಪದಗಲು ಬಂದು ನಮ್ಮ ಇಲ್ಲಡಿಗೆಲ್ಲ ಬರ್ಪಿನೆಲ್ಲ ಉಂತದೇರು ರಿಲೇಷನ್ ದಕ್ಕಲು ಬರ್ಪಿನ ಅಂತಾರೆ ಅಪ್ಪ ಬರ್ಪಿನ ಉಂತನಗೆ ನಮ್ಮ ಪಪ್ಪ ಮುಂಜಿ ಬಂಡೇರು ನಿಕ್ಲೆಗೆ ಅಮ್ಮ ಇಜ್ಜಿ ನಿಕ್ಲು ಏರ್ನಲ್ಲ ಬಾಕಲು ಪೋದು ಏರ್ನಲ್ಲ ಮೋನ ತೂಪಿನ ಬುಡ್ಚಿ ನಿಕ್ಲೆಗೆ ತಿಂದೆ ಉಂಟೆ ಕಂತ ಪಾಡುತ್ತಾ ಮೂಲೆ ಉಪ್ಪು ಎನ್ನ ಪಪ್ಪ ಏರ್ನ ಇಲ್ಲಡೆ ಕಡಪುಡ್ಚಿ ಇವನ್ ನನ್ನ ಅಜ್ಜಿಲ್ಲಡೆ ಓಡೆಲ್ಲ ಎಂಕಲ್ಲ ಇಲ್ಲಿ ಬುಡ್ದು ಯಾನ್ ಬೋ ತಿನ್ಪಂಡ ನಾಟಕ ಪಿಕ್ಚರ್ ಪತ್ತಿನ ಇಲ್ಲು ಪತ್ತಿನ ನಾಟಕ ಪಿಕ್ಚರ್ ಇಲ್ಲು ಆತ್ ಬುಂಡ ಎನ್ ಒಡೆಲ ಪೋತು ಸ್ಟೇ ಅವರೆ ಎನ್ನ ಮೆಗ್ದಿನ ಕುಲ್ಲ ಇತ್ತೆ ಒಂಜಿ 2 ವರ್ಷ ಯಾನು ಒಲ್ಲ ಪೋಪೆ ಫ್ರೆಂಡ್ ನಾಕಲ್ನಡೆ ಪಂದ ಒಲ್ಲ ಬುಂಡ ಅತ್ತೆ ಮುಟ್ಟ ಯಾನು ಒಡೆಲ ಪೋತುಚಿ ಒಡೆಲ ಪೋರೆ ಪಂಡ ಪಪ್ಪ ಕಡಪುಡೋದು ದುಂಬುಡ್ ಬಕ್ಕಲ್ ನಮ್ಮ ಮೈಂಡ್ ಸೆಟ್ ಪಪ್ಪ ಅಂಚ ಮಲ್ತೇರು ಏರ್ನಲ್ಲ ಇಲ್ಲಡೆ ಪೋರೆ ಪಂಡ ಏರ್ಲ ಆಮೇಲೆ ಬರ್ಪುಜಿ ನಿಕಲ ಪೋಪಿನ ಬುಡ್ಚಿ ನಿಕಲ ಕುಲ ಮನ್ ಪಂದ ಎನ್ನ ಮೆಗ್ದಿನ ಕುಲ ಮತ್ತೆ ಮದಿ ಮೇಲೆ ಕಡಲಡೆ ಪೋಯಿನ ಬುಂಡ ಓಲು ಪೋದುಸ್ತೇ ಅದು ಖುಷಿ ಹೆಂಗ ಪಪ್ಪನೊಟ್ಟಿಗೂ ಪಪ್ಪ ಒಲ್ಲೇರು ಪಪ್ಪನೊಟ್ಟಿಗೂ ಪಪ್ಪನೊಟ್ಟಿಗೆ ಇರ್ತಾಂತ ಗ್ರೇಟ್ ಮಾತ್ರ ಎನ್ನ ಪಪ್ಪ ಅಂಚ ಮಲ್ತಾರೆ ಮಾದರಿ ಇತ್ತಲಾರು ಏರ್ ಇಲ್ಲಡೆ ಬತ್ತನಲ್ಲ ಬಾರಿ ಎಡ್ಡೆ ಪಾತೇರು ಏರಿಗೆಲ್ಲ ಬೇಜಾರ್
ಉಂಡು ಅಂಚ ಬಂದು 6 ಪೋಪುಜಿ ಈ ತಿಂಗ್ಳಿನ ಕಡೆ ಬಿಡುವರು ಮಾತಿರ್ಲಾಡೆ ಪೋಲೆ ಅಂದ್ ಸ್ಟೇ ಅವರ ಮತ್ತೆ ಬಿಡು ಪೂಜೆ ಅದು ಅಕ್ಕನ ಕ್ಲೀನ್ ಮತ್ತೆ ಪೋನ ನಮ್ಮ ಬಾರಿ ಕಡಿಮೆ ಸ್ಟೇ ಆಪಿ ನಮ್ಮ ಮೈಂಡ್ ಸೆಟ್ ದುಂಬುಲ್ ಬೇಕಲ್ಲ ಅಂಚನೆ ಪೋದು ಸ್ಟೇ ಆಪಿನ ನಮಗೆ ಮರತು ಹೋದನು ಬೇತಕ್ಕೆ ನೀನು 7 ಪೋನಲ್ಲ ಕಂಫರ್ಟಬಲ್ ಆಪುಜಿ ಇತ್ತುಂಡು ಮಲ್ಲ ಬಂದದಲ್ಲತ್ತು ಬಣ್ಣ ಒಂದ್ರ ತಿಂದ ಇಜ್ಜಿ ಬಂದ ಜನ ಪಾಪ ಕಾರ್ಪೆಂಟರ್ ಅತ್ತೆ ಬೇನೊಂದಿತ್ತೇರು ಅಂಚ ಬಂದು ಮಸ್ತ್ ಐಷಾರಾಮಿ ಬದುಕತ್ ಅಂಚತ್ತು ಒನಸತಿನ ಸಿತ್ತುಂಡು ಬಯ್ಯಡೊಂಜಿ ತಿಂಡಿ ಕನ ಒಂದಿತ್ತೇರು ಪಪ್ಪ ಒಂಜಿ ಡೈಲಿ ರೊಟೀನ್ ಎನ್ನ ಇತ್ತೆಲ್ಲ ಕನಪೇರು ಅಂಗಡಿ ಪೋಯರ್ದಾಂಡ ದ್ರಾಕ್ಷೆನ ಅತ್ ಪರ್ಂದ ಇಜ್ಜಿನ ಮಿಕ್ಸರ್ ಅಂಚಿನ ಮೊದಲು ಡೈಲಿ ಒಂಜಿ ಕಟ್ಟ ಕನಪಿನ್ ಬೊಕ ಒಂಜಿ ಕಟ್ಟ ಪೇರು ಅವು ಡೈಲಿ ದಾರ್ನ ಒಂಜಿ ವಾಕಿಂಗ್ ಉಪ್ಪಿನ ಬಯ್ಯಡ್ ವಾಕಿಂಗ್ ಪೋದು ಬನ್ನ ಪದ ಬರ್ಪು ಇತ್ತೆಲ್ಲರೇ ಗೊತ್ತು ಜನ ಜೋಕುಲು ಮಲ್ಲಾತಿರುವ ಇತ್ತೆಲ್ಲ ಪದ ಬರ್ಪೇರು ಇತ್ತೆಲ್ಲ ಕನಪೇರು ಚಾಕ್ಲೇಟ್ ಕನಪಿನ ಕರೆ ಕೊಂಚ ಬಾರಿ ಕ್ರೇಜಿ ದಾದ ಪಂಡೆ ಅಂತೂ ಇನ್ನ ಮಟ್ಟಿಗೆ ಆ ಮತ್ತೆ ಜೋಕುಲು ಉಪ್ಪಿರುತ್ತೆ ಮಾತಿರ್ಬೇಕಂತ ಪಟ್ಟು ಚಾಕ್ಲೇಟ್ ಮಾತ ಎಂಚಿನಲ್ಲ ಕಂತು ಕೊರ್ಪಿರ ಜೋಕುಲು ಅಂಚ ಇತ್ತ ಬಂಡರಿಗೆ ಆತ ಮಲ್ಲ ಜವಾಬ್ದಾರಿದಲ್ಲಿ ಇಜ್ಜಿಲ್ಲ ನಮ್ಮ ಉಲ್ಲತೆ ಬೆತ್ತ ಇತ್ತ ಬದ ಅಂಚಾರ್ ಐತೆ ಜನೋಲ ಇಲ್ಲಡೆ ನಿಕುಲು ಇತ್ತ ಯಾನ್ ಎಲ್ಲೆ ಮೆಗ್ದಿ ಪಪ್ಪ ಮೂಜಿ ಜನ ಆತೆ ಯಾನ್ ಇತ್ತಣ್ಣ ಡಿಜ್ಜಿ ಇಜ್ಜಿನ ಪಾಪ ಆಲಟಿಲ್ ಮತ ಮಲ್ತಿದ್ದು ಆಫೀಸ್ ಪೋನಾಗ ಮಲ್ತಿದ್ದು ಪಪ್ಪ ಲಂಚ ಬಂದಲ್ಲಿಗೆ ಮಲ್ಲ ಕೋಪದಲ್ಲ ಇಜ್ಜಿ ಅಕ್ಕದಲ್ಲ ಮಲ್ ಪೂಜೆರು ಬಂದು ಅಕ್ಕಲ್ ಮುರಣಿ ಪನೊಂದಿತ್ತಿರನ್ನ ಮೆಗ್ದಿನಾಗ 2 ಜನ ಸೇರ್ದು ಈ ರೀತಿ ಇಂಟರಿ ಕೂರ್ನಾಗ ಮಾತ ಪಾತಿರೋರು ಅಂಚ ಮಲ್ದು ಇಂಚ ಮಲ್ದಂದೆ ಈರ್ ಪನೋಡು ಏನ್ ಇಲ್ಲಲ್ ದಾಲ ಬೇಲೆ ಬರ್ಬಿಡ್ಸಿ ಮಾತ ಸಿಸ್ಟರೇ ಮಾತ ಮಲ್ಪುನ್ ಬಂದು ಇರೊಂಜಿ ಪನೋಡಾವೆ ಇಂಟರಿ ಅರ ಬುದರ್ಲ ಬಲ್ಲೆ ಏರ್ ಬೇಲೆ ಬಲ್ಲೆ ಅರೆಗ್ಲೊಂಜಿ ಕ್ರೆಡಿಟ್ ಕೊರ್ಕ ಅಲ್ಲ ಬುದರ ಆಶಾ ಬಂದು ಆಶಾ ಮೇಡಮ್ ಇರೆ ಮಸ್ತ್ ಎಡ್ಡ ಬೇಲೆ ಮನ್ಪುರ ಇಲ್ಲಡೆ ಓಕೆ ಇರೆಗೆ ಧನ್ಯವಾದಗಳು ಫುಲ್ ಅಟಿಲ್ ಮತ ಮಲ್ತ ಆಫೀಸ್ ಪೋಪಿನ ಮಾತ ಅಡ್ಡದಲ್ಲ ಕೋಪುಡದಲ್ಲ ಅತ್ತೆ ಖುಷಿಟಿ ಮಂದದ ಪೋಪಲ್ಲ ಇತ್ತೆ ಸಪೋರ್ಟ್ ಮನ್ಪೇರೆ ಇತ್ತೆ ಸಪೋರ್ಟ್ ಮಾಡು ತೂಯ ಮದ ಬರ್ಪುಜೇರು ಮೂವಿ ಇಜ್ಜಿ ಇತ್ತಿಗ್ಲ ಏರ್ಲಾ ಮೂವಿ ತೋರರು ಇತ್ತೆಲ್ಲ ಬರ್ಪುಜೇರು ನಾಟಕ ತೋರವರು ದಾಲಜ್ಜಿ ಬರ್ಪುಜೇರು ಅಂಜ ಮಂದಿ ನೆರ್ಪುಜೇರು ಎಂಕ್ ಇರು ಪೋರ ಬಲ್ಲಿ ಅಂಚದಲ್ಲ ಇಜ್ಜಿ ಅಟಿಲ್ ಮಂದ ದೀಪೇರು ಟಿಫನ್ ಮತ್ತ ದೀಪಲ್ ಕಾಂಡ ಆಫೀಸ್ಗೆ ಅಲ್ಲಿ ಪೋಪಲ್ ಯಾನೊಂದು 10 ಗಂಟೆ ಮೇಲೆ ಲಕ್ಕೆನ 2-3 ಗಂಟೆ ಬತ್ತನ ಲಕ್ಕನ ರೆಡಿ ಉಪ್ಪುಂಡು ತಿನ್ರೆ ಮಾತ್ರ ನಮ್ಮ ಕೊಂಚ ಚೂರು ಬೇಲೆ ಮಲ್ಪ ಯಾನೆನ್ನ ಬೋಡ್ತೀನಿ ಏನ ಮಲ್ಪ ಪಕ್ಕ ಬಯ್ಯಾನ ಕೂಡ ನಾಟಕ ಬಿಡೋಣ ಬರ್ಪ ಅಂಚ ಇರೆಗ್ ಈ ನಾಟಕದ ಒಂಜಿ ಕ್ರೇಜ್ ಅತ್ರ ಈ ಒಂಜಿ ಟ್ಯಾಲೆಂಟ್ ಎಂಚ ಬತ್ತಿಂದ ಬಡ ಒಂಜಿ ಪನ್ಪೇರ್ ಪ್ರತಿಭೆ ಪನ್ಪುನಂಚಿನ ಬಳುವಳಿ ಅದು ಬರ್ಪುಡು ವಂಶ ಪರಂಪರೆವಾದ ಇರ್ನೆಟ್ ಚಾನ್ಸೇ ಇಜ್ಜಿ ನೋ ಚಾನ್ಸ್ ಅಂದಪ್ಪ ಏನ ಬ್ಲಡ್ ಇಜ್ಜಿ ಎನ್ನ ಪಪ್ಪ ಅಂತ ಒಂಜಿ ನಾಟಕ ತಗೊಂಡಿನ ಜನಾರಿ ಬೊಕರ ವೆರಿ ಸ್ಟ್ರಿಕ್ಟ್ ಯಾರು ಮಸ್ತ್ ಜನ ತೂತೆ ಒಂಥರ ಚೆಲ್ಲು ಎನ್ನ ಮಗಲಿ ಇಂಚ ಅರ್ ಒರಿಯಡೆ ಎನ್ನ ಮಗಲಿ ಇಂಚ ಎನ್ನ ಮಗಲ ಕಾಲ ಅನ್ಪಿಜೆ ಅವ್ರು ಬಾರಿ ಸ್ಟ್ರಿಕ್ಟ್ ಆರ್ ಒಂಥರ ಇಂಚ ಟ್ಯಾಲೆಂಟ್ ಬತ್ತನ ಅನ್ ಬರ್ಬೇಕೇರೆಗೆ ದೇವ್ರ ಕೋರ್ತೀನಿ ಅದು ಅಲ್ಲ ಹೆಂಗ್ ಗೊತ್ತಾವು ಜಂಚ ಬರ್ತೀನಿ ನಮ್ಮ ಇಲ್ಲಲ್ಲಿ ಏರ್ಲ ನಾಟಕ ಫಿಲ್ಮ್ ತೂಪಿನ ಇಜ್ಜರಿಗೆ ಮಲ್ಪುಂತ ಪಾತಿರ್ವೇರೆ ಇಂಚ ಪಾತಿರ್ವೇರೆ ರಂಡಲ್ಲ ನಿಖಿಲ್ ಫ್ಯಾಮಿಲಿ ಮೂವಿದ ವಿಷಯ ಲೈಕ್ ಇರಿ ತರಬಡ ಪಾತ್ರ ಬೋಪರತೆ ತರಮರ ಎನ್ನೆಲ್ಲಲ್ಲಿ ಯಾರು ಐಯಷ್ಟು ಪಾತಿರ್ಲ ಬೇತೆರ್ಲ ಪಾತಿರ್ಜೇರ್ ಎನ್ನ ಪಪ್ಪ ವೆರಿ ಸೈಲೆಂಟ್ ಮಸ್ತ್ ಸೈಲೆಂಟ್ ಪಾತ್ರನೇ ಜರು ಲಿಮಿಟೆಡ್ ಏತು ಬುಡ ಆತ ಮಾತ್ರ ಆನ್ಸರ್ ಕರಿ ಬೊಕ ನಮ್ಮೆಲ್ಲ ನೆಂಚ ಬಂಡ ಗಟ್ಟಿ ಟಿವಿ ದಿಯರಿಚ್ಚಿ ಮೆಲ್ಲ ಟಿವಿ ಬೊಕ ತೆಲಿಪುನ ಯಾನ್ ಜೋರ್ ತೆಲಿಪುನ ಅದೇ ಅವು ತೆಲಿಪುರ ಸೌಂಡ್ ಇಲ್ಲದ ಪಿದೈಕೇನರಿ ಜಿತ್ತೆಲ್ಲ ಎನ್ನ ಪಪ್ಪ ನಾನೇ ಸೋರ ಆಗೇನು ಅಡೆ ಗುಂತುಂಡು ಬುಲ್ ಬೊಕ ಪಪ್ಪು ಇದ್ದೇನಪ್ಪ ಮಾತ್ರ ಜೋರ್ ತೆಲಿಪು ಎಂಗ್ಳು ಮಾತ ಸೇರುದು ಗಟ್ಟಿ ಬೊಬ್ಬೆ ಆಡ್ ತೆಲಿಪು ಮಾತಾರ ಮುಜ್ಜನಲ್ಲ ಅಂಕಲ್ ಅಕ್ಕ ಮಿಗ್ದಿ ಮಾತ ಸೇರಂಡ ಬಟ್ ಪಪ್ಪ ಇತ್ತಂಡ ಭಾರಿ ಸೈಲೆಂಟ್ ಸೀರಿಯಸ್ ಅಪ್ಪ ಎನ್ನ ಪಪ್ಪ ಇತ್ತಲ್ಲ ಜೋರ್ ಓಡಿಗೆನಾ ಭಯಂಕರ ನ್ಯಾಷನಲ್ ಅವಾರ್ಡ್ ತಿಕ್ಕಡು ತಿಕ್ಕಾಡು ಅವು ಹೊರಗೆ ಗೇಟಿಂದ ಇಲ್ಲಿ ಮಾತ್ರ ಅಂಚನೆ ಇರು ಮೂವಿ ಫೀಲ್ಡ್ ಬೊಕ ಈ ನಮ್ಮ ನಾಟಕ ರಂಗ ಇತ್ತು 25-26 ವರ್ಷದ ಜರ್ನಿ ಸೊ ಏತು ಖುಷಿ ಉಂಡು ಮೇಡಮ್ ಇಂಚ ಖುಷಿ ಆತನ ಮಸ್ತ್ ದಾಯ ಗೊತ್ತುಂಡೆ ಬಂಗ ಅವು ಆತುಂಡೆ ಯಾನ್ ಅತ್ತೆ ಪನ್ಪುಜಿ ಅಂಡ್ ಆ ಕಾಸೆಂಕ್ ಯೂಸ್ ಆತಂಡತೆ ಮಸ್ತ್ ಐಟೆಂಗ್ ಖುಷಿ ಉಂಡು ದಾಪಂಡೆ ತೀತ್ ಮಲ್ಲ ಅಮೌಂಟ್ ತಿಕ್ಕರೆಗೆ ಜಿನೆಂಗೆ ಬೇತ ಆಲ ಬೇಲೆ ಮಾತ್ರ ತಿಕ್ಕರೆ ಸಾಧ್ಯ ಜೋಲ 10,000 ತಿಕ್ಕ 15,000 ತಿಕ್ಕ ಕಲ್ದಿನೇಕ್ ತೀತ್ ಮಲ್ಲ ಅಮೌಂಟ್ ತಿಕ್ಕದನು ಎನ್ನ ಲೈಫ್ ಬೋಡಿತನ ಮಾತ ತಿಕ್ಕಂಡು ಎನ್ನ ಮೆಗ್ದಿನಗ್ಲಿಗೆ ಆರಾಮ್ಸೆ ಸಾಲ ದಾಂತೆ ಮದಿಮೆ ಅಂಡ್ ಅಕ್ಕಾಗ ಮೆಗ್ದಿಗೆ ಖುಷಿ ಉಂಡು ಹೆಂಗಾಯ್ತು ನಾನು ಬಾರಿ ಅವೇನು ದುಂಬ ಬೈದಿನ 500 ರೂಪಾಯಿಗೆ ಆಸೆ ಆದಪ್ಪು ಬಟ್ ಇತ್ತೆ ನಾನು ಬಾರಿ ಮೊಕ್ಕೆ ಮಲ್ಪ ನಾನು ವಿಜಯನ ಡೇಪಲ ಪಂಪಿನವೇನೆ ನಾನು ಏತ್ತೆ ಎತ್ತರ ಪೋಡ್ ವಿಜಯನ ಓಲೆ ಪೋಡ್ ತಿಂಗಳು ಒಂಜಿ ರಜೆ ಮಂದದ ನಾಟಕ ಮಲ್ಪರೆ ಬರ್ಪ ಟೀಮಗು ಬಟ್ ಎನ್ನ ಸ್ಟಾರ್ಟಿಂಗ್ ಟೀಮೇ ವಿಜಯನ ಇತ್ತ ಫೈನಲ್ ಏನು ಪುಲ್ಲ ವಿಜಯನ ಟೀಮ್ ಬಿಡು ಬಟ್ ಏನಾರು ಡೇಪಲ ಪನ್ಪೆ ನೀವು ಯಾವ ಥಿಯೇಟರ್ ಅಲ್ಲಿ ಇದ್ದೀರಿ ಪಂದಕ್ಕೆ ಏನಾಗ ಎಂಕ್ ಕಲಾ ಸಂಗಮ ಪಂದೆ ಪಂಡೆ ಉಂಡು ಸರ್ ನಾನೇ ಅನ್ ಬೇತೆ ಟೀಮ್ ಪೊಪ್ಪುಜಿ ಎಂಡು ಮುಟ್ಟಲ್ ಎಂಕ್ ಪಂಡೆ ನಿರ್ಣ ಟೀಮ್ ಪುದರ್ ಮಾತ್ರ ಅಂಚ ಅದು ಒಂಜಿ ತಿಂಗಳು ಹೊರಾಡಲ ಬತ್ತ ನಾಟಕ ಬಂದು ಪೊಪ್ಪೆ ಕೆಲವು ಸರ್ ತಿಳಿಪೇರು ಮನಿ ಪೂಜೆರು ಒಂದಾದ ಇಂಚ ಅರೆಗ್ಲ ಗೊತ್ತುಂಡಲ್ಲ ಬುದ್ಧಿ ಅಂಚ ನಾಟಕ ಮಂಡ ಇತ್ತೆಗ್ಲೆ ಇಷ್ಟ ಎಂಗ್ ಇಷ್ಟ ನಾಟಕ ಬೊಕ ಫಿಲ್ಮ್ ಎನ್ಪತ್ತೈನ ಫಿಲ್ಮ್
ಸೊ ದಟ್ಸ್ ವೈ ಬೊಕ್ಕ 4,000 ಪ್ರದರ್ಶನ ಪನ್ನಗ ಎನ್ಪತ್ತೈದು ಬಂದಿತ್ತು ಮೋಸ್ಟ್ಲಿ ಕರಿದುಪ್ಪು ಒಂಜಿ 90-95 ಅದುಪ್ಪು ಅವು ದುಂಬ ಜಾಸ್ತಿ ಓಕೆ ಇತ್ತೆ ನಾಟಕ ಬನ್ನಗ ಅವು ಭಾರಿ ಕಷ್ಟ ಪನ್ಪಂಚ ವಿಚಾರ ಪನ್ಪೇರು ತುಲೆ ಓಲ್ಲ ದೂರ ದೂರ ಕೊಡಿಟ್ಟು ನಾಟಕ ಒಪ್ಪುಂಡು ಆಣ್ಜೋಕ್ಲೆಗೆ ಕಷ್ಟ ಒಂಜಿ ಪೊಣ್ಣು ಮಗಲಾದ ರಾತ್ರದ ಪೊರ್ತು ಅಥವಾ ದೂರ ದೂರ ನಾಟಕ ಒಪ್ಪುಂಡು ಪ್ರಬನ್ನಾಗ ಕಷ್ಟ ಅಪ್ಪಜೆ ಇಂಚ ಒಂಚು ದಾದ ಗೊತ್ತುಂಡೆ ಮಾತಲಪ್ಪು ನಿರ್ಮೈಂಡೆಡ್ ಅಂದೆ ಇರ್ ಪೋನ ಖುಷಿ ಇಡ್ಬೋದು ಓಕೆ ಎಂಜಾಯ್ ಮಲ್ಲ ಬರದು ಅದೇ ಗ್ರೀನ್ ನೋಡ್ಬೋದು ತಾರ ಮರವಾತಿರು ತೆಲ್ಪೊಡು ಗಿಲ್ಪುಡು ಹೆಂಗ್ ಯಾನ್ ಅಂಚನೆ ಇಪ್ಪು ವಿಜಯನ ಚೂರು ಮತ್ತೆ ಸೇಪೇರು ಕೆಲವು ಸಲ ಆರಂತಿ ಸೈಲೆಂಟ್ ಅದೇ ಇಪ್ಪುನು ಕಾಂಬಿನೇತನು ವಾತಿಯಲ್ಲಿ ಗ್ರೀನ್ ಫುಲ್ ತೆಲ್ತೊಂದು ಪಾತೆರ ದೊಡ್ಡ ಶಿಪ್ಪುನೆ ನಾನು ಪಂಡ ಏಪಲ್ ಇರಗ ಬಂಗ ಬಂದಾಯಿರ ನೀ ಎಂಜಾಯ್ ಮಲ್ಪಡವೇನೆ ಅಪ್ಪಗ ಇರಗ ಹೆವಿ ಪಂದ ಆಪುದು ಇಜಿನ ಬಾರಿ ಹೆವಿಂದ ಆಪುಂಡು ಪಂಡ ಡ್ರಾಮಾ ಮಲ್ಪೋಡು ಮೂವಿ ಮಲ್ಪೋಡು ಕಷ್ಟ ಆಪುಂಡು ಕೆಲಸ ಅಲ್ಲ ರಡ್ಡಡೆ ಬ್ಯಾಲೆನ್ಸಿಂಗ್ ಮತ್ತು ನಿದ್ರೆ ದಾಂತ ಮತ್ತೆ ಆಪುಂಡು ಸೊ ಅದಕ್ಕೋಸ್ಕರ ನಮ್ಮ ಮನಸ್ಸನ್ನು ಬೇತೆ ಕಡೆಕೊಂದು ಎಂಜಾಯ್ ಮಲ್ತಂದು ಪೋಡು ಫುಲ್ ಇರೇ ಟೆನ್ಷನ್ ಆಪುಜ ಗಮ್ಮತ್ತು ಟೆನ್ಷನ್ ಆಗ್ಬಿಟ್ಟು ಟೆನ್ಷನ್ ಆಡ ಫುಲ್ ಸೈಲೆಂಟ್ ಟೆನ್ಷನ್ ಆಡ ಮನುಷ್ಯ ಬೇತೆ ಬೊಕ್ಕ ಆ ಟೆನ್ಷನ್ ಆಡ ಫುಲ್ ಇಂಚ ಸೈಲೆಂಟ್ ಬೊಕ್ಕ ವಿಜಯಂಡೆ ಗೊತ್ತಾಗ್ಬಿಟ್ಟು ಎಂತ ಇದಕ್ಕೆ ನಿರ್ವತ್ತು ಅಂಚ ಸೈಲೆಂಟ್ ಟೆನ್ಷನ್ ಆಡ ಬಟ್ ಹೆಚ್ಚು ಟೆನ್ಷನ್ ಬಂದಿಗೆ ತೊಂದು ಜನ ಏಪಲ್ಲವೇನು ಎಂಜಾಯ್ ಮಾಡ್ತೊಂದು ಲೈಫ್ ಆಯ್ತು. ನಾನು ವೀಕ್ಷಕರಿಗೆ ಹೇಳುವಂಥದ್ದು ಟು ಬಿ ಹಾನೆಸ್ಟ್ ನಾನು ಸತ್ಯ ಮಸ್ತ್ ಜನ ಅಂತೂತೆ ಮೆರ್ಲಕ್ಕ ಜನಕ್ಲೆ ಅಂತೂತು ಸತ್ಯ ಅನ್ಪಿನ್ ಸತ್ಯ ಮೇಡಮ್ ಟು ಬಿ ಫ್ರಾಂಕ್ಲಿ ಶಾಕ್ ಆಪುಂಡು ನಿಜವಾಗ್ಲೂ ಶಾಕ್ ಆಪುಂಡು ಮನುಷ್ಯಗೆ ಒಂಚೂರು ಟೆನ್ಷನ್ ಬೋರ್ಡು ಬಂದು ವಿಚಾರ ಬರ್ಪುಂಡು ಬಟ್ ಇರ್ ಬದುಕಿನ ರೀತಿ ತುನಾಗ ನಿಜವಾಗ್ಲೂ ಯಾನ್ ಇರ ಜಾಸ್ತಿ ಫಿಲ್ಮ್ದ ಬಗ್ಗೆ ಬರ ಕೇಣ ವೇಸ್ಟ್ ಅಂತ ತೋಜುಂಟು ಟು ಬಿ ಫ್ರಾಂಕ್ಲಿ ಯಾನ್ ವೇಸ್ಟ್ ಅಂತ ತೋಜುಂಟು ಫಿಲ್ಮ್ದ ಬಗ್ಗೆ ಅಥವಾ ನಾಟಕದ ಬಗ್ಗೆ ದೆಪಡ ಇರ್ನ ಬದುಕೆ ಒಂಜಿ ಮಾತ್ರಗಳ ಸ್ಫೂರ್ತಿ ಬದುಕಿನ ರೀತಿ ಒಂದು ಮುಖಸ್ತುತಿ ಅತ್ತು ಬಟ್ ಎಂಚ ಮನ್ಮಂಚನ ಇಂಕ ವಿಷಯ ಇತ್ತೆಗ್ಲ ಗೊತ್ತಾ ಒಂದಿಜ್ಜಿ ಮೇಡಮ್ ದೆಪಡ ಟೆನ್ಷನ್ ಮಾಡ ಟೆನ್ಷನ್ ಇಜ್ಜಿ ಖುಷಿ ಪಂಡ ಖುಷಿ ಇರು ಈ ದೆಪಡಗೆ ಇತ್ತೆ ಪಾತ್ರ ಒಂದತ್ತೆ ಇರು ಎಕ್ಕಡದಿಂಚ ನಮ್ಮ ಪಾತ್ರ ಉಪ್ಪನಾಗಲ್ಲ ಫೋನ್ ಪಾತ್ರನಾಗಲ್ಲ ಆತು ಒಂಜಿ ಲವಲವಿಕೆಡ್ ಉಪ್ಪು ಅರ್ಪನಾಗ ಎಂಕ್ಲೆಗ ಪವರ್ ಬೋರ್ಡ್ ಮೇಡಮ್ ಎಂಕಲ್ ದಾದ ಅನ್ಪೋಡು ದಾಲೇಜಿ ಮೋಕೆ ಮಲ್ಪಲೆ ಲೈಫ್ ವರ್ಕ್ ಮೋಕೆ ಮಲ್ಪಲೆ ಬದುಕೊಡುಪು ನಮಕ್ ಕಮಿಟ್ಮೆಂಟ್ ಉಂಡು ಏನು ದುಂಬುದ ದಾದ ಏನ ಲೈಫ್ ದ ಒಂಜಿ ಕಮಿಟ್ಮೆಂಟ್ಸ್ ಎಡ್ಡ ರೀತಿ ಪೋಡು ನಿತಿನ್ ಮಲ್ಲ ಜನ ಬಟ್ ಸ್ಟಿಲ್ ಮೇಡಮ್ ಕ್ಯಾಲ್ಕುಲೇಷನ್ಸ್ ಮೈಂಡ್ ಸೆಟ್ ಖುಷಿ ಈ ಇದೆ ಏನಿಲ್ಲ ಹೆಂಗ್ ಟೆನ್ಷನ್ ಬಂದ್ ಯಾನಿತ್ತೇನು ಜನ ಕನ್ನಡದು ಚೂರು ಟೆನ್ಷನ್ ಅನ್ನಲ್ಲ ಟೆನ್ಷನ್ ಆಯ್ನೆ ಕಾದು ಸ್ಕಿನ್ ಒಂಚೂರು ಡಲ್ಲ ಇದೆ ಸತ್ಯ ಒಂದು ಮನ್ಪಿನಿ ಫ್ರಾಂಕ್ ಮನ್ಪಿನಿ ಚೂರು ಡಲ್ ಆತೀನಿ ಓಲ ಮುರಂತ ಟೆನ್ಷನ್ ಕಾದು ಪೆರಂಚ ಮತ್ತೆ ಪಾತೇರ್ನುಂಡು ಕೆಲವು ಸಲ ಟೆನ್ಷನ್ ಮಲ್ಪರ ಬರ್ಲಿ ಬ್ಯೂಟಿ ಮತ್ತೆ ಹಾಳಾಪುಂಡು ಖುಷಿ ಖುಷಿ ನಾನು ಆಕ್ಚುಲಿ ಮಸ್ತ್ ಅಬ್ಸರ್ವ್ ಮಲ್ಪ ಒಂಜಿ 10 ದಿನ ಟೆನ್ಷನ್ ಮಂತ ನೀರಿಗೆ ಬಾರಿ ಎಫೆಕ್ಟ್ ಬುಂಡು ಫೇಸ್ ಆದುಪ್ಪು ಸ್ಕಿನ್ ಆದುಪ್ಪು ಅಪ್ಪಗೇನೇನು ಮಲ್ಪರ ಬಲ್ಲೆಂದು ಆರಾಮ್ಸೆ ಇರಡ ಇಂಕ ಅವಿತ್ತೆ ಬೋಡಿತ್ತೆ ಈ ದಾದ ಪವರ್ ಫ್ರಾಂಕ್ಲಿ ಯಾನ್ ಈ ನಮ್ನೆ ಎರಡಲ್ಲ ಪಾತಿರ್ದಿಜಿ ಅಪ್ ಟು ದ ಮಾರ್ಕ್ ಯಾನ್ ವಿಷಯಗೆ ಪೋನಿತ್ತೆ ಬಟ್ ಇರ್ನ ವಿಷಯ ತತನೆ ಹೆಂಗಿತ್ತ ಓಡಂಜಿನವನಾಗ ಪಾಸಿಟಿವ್ ಎನರ್ಜಿ ಪಾಸಿಟಿವ್ ವೈಬ್ ಒಲ್ಪಡ್ದು ಬರ್ಕೊಂಡು ಈ ರೀತಿ ಏನಿಲ್ಲ ಸರ್ ಈ ರೀತಿ ಏನ್ ಮಲ್ಪಲೆ ಏನ್ ಇರಿಗ್ಲ ಅನ್ಯಾಯ ಮಲ್ಪರವಲ್ಲಿ ಎನ್ನಡ್ದು ಗೊತ್ತು ಜಂದ ಆಪು ನಾವು ಬೇತ ವಿಷಯ ಎನ್ನಡ್ ಗೊತ್ತಿದ್ದವರ ಬಲ್ಲಿ ಯಾನ್ ದೇವಡು ಇತೇಕಿನ್ನು ಏತೀರ್ ನಂಬರ ಬಿಡ್ಪರ ಗೊತ್ತು ಕೈಮಗೇನಾಗ ಎನ್ನಡ್ದ ದೇವರ ಏರ್ಲಾ ಬೇಜಾರವರ ಬಲ್ಲಿ ಎನ್ನಡ್ದ ದಾಲಾ ತಪ್ಪವರ ಬಲ್ಲಿ ಎಂಕಲ ಬೇತಗಳ ತಪ್ಪವರ ಬಲ್ಲಿ ಏನನ್ ಏರ್ಲ ದ್ವೇಷ ಮಲ್ಪರ ಬಲ್ಲಿ ಯಾನ್ ಏರ್ಲ ದ್ವೇಷ ಮಲ್ಪರ ಬಲ್ಲಿ ಅವು ಮಸ್ತ್ ಜನ ದ್ವೇಷ ಮಲ್ಪರ ಗುಲ್ಪರ ಅವು ಬೇತ ವಿಚಾರ ಯಾನ್ ಏಪಲಕ್ಕೇನು ಇತ್ತೇನೆ ದೇವರಡ ಆಂಡ ಏನನ್ನು ಒಂಜಿ ಪಂಡೇರು ಪನ್ನಗುಂಡತಿ ಎನ್ನ ರಿಯಾಕ್ಟ್ ಬೇತೇನೆ ಉಪ್ಪು ಪಂಡ ರಿಯಾಕ್ಟ್ ಮಲ್ಪರ ಬಲ್ಲಿ ಅಪ್ಪ ಲೈಫ್ ಅವ್ ಹಿಂಗ್ ಮಸ್ತ್ ಸಲ ಬುದ್ಧಿ ಕಲ್ಪದನ್ ರಿಯಾಕ್ಟ್ ಮಲ್ಪರ ಬಲ್ಲಿ ಬಂದು ಹಿಂಗ್ ಒಂಜಿ ಪಂಡ 26 ವರ್ಷಲ ಕೇಂದ್ ಇರಿಗೆ ಸಾಕಾತನ್ ಒಂಜಿ ಸ್ಟೇಜಿಗೆ ಬಂದಾಗಲ್ಲ ಈರ್ ಕೂಡ ಅವೇನಕ್ಕೆ ನೋಡ ಕ್ಯಾರೆಕ್ಟರ್ ಇಂಚ ಮಲ್ದೇರು ಆ ರಾಯಡ ಪಾತೆರೇರು ಆ ರಿಂಬೆಡ ಪಾತೆರೇರು ಆಯ್ನೊಟ್ಟಿಗೆ ಇತ್ತೇರು ಹಿಂದೆ ಯಾನ್ ಪನ್ಪಿನಿ ರಿಲೇಷನ್ ಪಂಡ ನಿತಿನ್ ಈರ್ನ ಎಲ್ಲ ಮಸ್ತ್ ಪಾತಿರ್ದ ಬೇತೇನೆ ರಿಲೇಷನ್ ಅವು ಐಕೊಂಜಿ ಒಂದು ಕುರ್ರ ಆಪುಜಿ ಗೊತ್ತಾಂಡ ಅವೇನ್ ತೂಯಿನಕುಲ್ ಬೇತೆ ಎನ್ನುವರು ಅವು ಅಕ್ಕಲಕ್ಕಲೆಗ್ ಬಿಡ್ತೀನ ಬಟ್ ಒಂಜಿ ವರ್ಡ್ ನಿತಿನಿಗಳ ರೂಪಗಳು ಎಂಚೊಂಡು ನಮ್ಮ ಸೈಸೋನ್ ಅವೇನ್ ಪಂದ ಇಜ್ಜತೆ ಸೊ ಯಾನ್ ಟಕ್ ರಿಯಾಕ್ಟ್ ಮಲ್ಪ ರಿಯಾಕ್ಟ್ ಪಂಡ ಅವ್ನು ನೆಕ್ಸ್ಟ್ ಲೆವೆಲ್ ರಿಯಾಕ್ಟ್ ಯಾನ್ನ ಬಾಯಿಡ್ಬೇಕು ನೆಕ್ಸ್ಟ್ ಲೆವೆಲ್ ಆಡುವರು ಯಾನ್ ಏಪಲ ಏನು ನಾವು ಪಂಡ್ರ ಬಲ್ಲಿ ನಾಮ ಏಪಲ ಅಂದ್ರೆ ಆಂಡ ಎಂಕ ಒಂಜಿ ಕಂಟ್ರೋಲ್ ಆಪುಜಿ ಗೊತ್ತಾಂಡೆ ಯಾನಕ್ ಮಸ್ತಲ ಎನ್ನುವೆ ದೇವರೇ ಒಂಜಿ ಕಂಟ್ರೋಲ್ ಕೋರ್ ದೇವರೇ ಏನ ಏರ್ ಪಂಡಲ್ ತೆಲ್ತದ ಹಾ ಬಂದು ವರ್ಪಿನಂಜಿನ ಕೋರ್ ಇತಾತರ ಕಂಟ್ರೋಲ್ ಆತರ ಇಜಿ ಯಾನು ಬಾಕಿದೆಟ್ ಒಂದು ಮಲ್ಪ ಯಾನು
ಕ್ಯಾರೆಕ್ಟರ್ ವೈಸ್ ಪನ್ನಾಗ ಎಂಕ ದಾಯಬಂಡ 20 ವರ್ಷ ಇರೊಂಜಿ ಒಂಜಿ ಝೋನಡ್ ಬದುಕೋಡು ಪಂದಿತ್ತ ನೋಡತ್ತೆ ಒಂಜಿ ಕಟ್ಟು ನಿಟ್ಟಾದ ನಾನು ಇಂಚನೆ ಬದುಕುನು ಎಂಕ್ ಇಂಚನೆ ಉಪ್ಪುನು ಒಂದು ಬದುಕೋಡು ಬಂದಣ್ಣ ಸುಲಭ ಬತ್ತಾವ ಇತ್ತು ಎಂಕ್ ಕ್ಲಾಸ್ ಪೂಜ ಎಂಕ್ ಲವ್ ಮಲ್ಪೋಡು ಎಂಕ್ ಮದ್ಮೆ ಆಡು ಬಂದು ಅವಿನ್ ಮಾತ ಬುಡ್ದು ನಮ್ಮ ಒಂಜಿ ಬೇತನೆ ಝೋನಡ್ ಬದುಕೊಂದುಲ್ಲ ಪಂದಾನಾಗ ಈಸಿಲಿ ಪನ್ಪಾರ ಪಂದಾನಾಗ ರಿಯಾಕ್ಟ್ ಆಪರ್ ಹೆಜ್ಜಾರ ಯಾನ್ ರಿಯಾಕ್ಟ್ ಆತೈಕೆ ಯಾನ್ ಅವೇನ್ ದೇವಡ ಪನ್ಪಿನ ಎಂಕ ಆ ರಿಯಾಕ್ಟ್ ಆಪಿನ ಮನಸ್ಸು ಕೋರುಜಿ ತೆಲ್ತೊಂದು ಬರ್ಕ ಅಕಲ್ ಮಂದಿನ ಕರ್ಮ ವಕಲೇಗ್ ಪನ್ಪಿನ ಒಂಜಿ ಮನಸ್ಸಿತಿ ಕೋರುಪ ನಾನು ದೇವರ ಅವನ್ ಕುರ್ಪುಜೇರಿ ಎಂಕಿ ರಿಯಾಕ್ಟ್ ಮಲ್ಪೊಡಿ ಬರ್ಬೇಕು ಅಂಚ ಅದನ್ನ ಕೆಲವು ಸಲ ಪಾತಿರೋದು ಎಂಕ್ಲ ಕೆಲವು ಸಲ ಅನಿಸು ನಾನು ಪಾತಿರ ಬಲ್ಲಿತ್ತು ಅಂಚ ಇಂಚ ಮಲ್ಪರ ಬಲ್ಲಿತ್ತೇನು ಬಂದು ಕೆಲವು ಸಲ ಮೋಸ್ಟ್ಲಿ ಬಹುಶಃ ದೇವೇರ್ ಈ ಪಾತೆರ್ನಾಗ ದೇವರನ ವಿಷಯ ಮಸ್ತ್ ದೇವರ ಮಸ್ತ್ ನಂಬುವಾರ ಅಂತ ತೋಜುಂಡು ದೇವರ ಪಂಡ ನಾ ರೂಪ ಈ ರೂಪ ಪಂದು ನಂಬುನದ್ದು ಒಂಜಿ ಫವರ್ ഞാൻ മസ്ത് ശിവൻ മസ്ത് കിന്നേട് ബൊക്കല ಬಾರಿ ಮೋಕೆ ಮಲ್ಪುನ ನನ್ನೆಲ್ಲ ಉಪ್ಪುನು ಕೊಲ್ಲೂರ್ದ ದೇವೇರು ಎನ್ನ ಪಪ್ಪ ಕೊಲ್ಲೂರ್ದ ದೇವೇರನ್ನ ಮಲ್ಪುನು ಬಟ್ ಎಂಕ್ ಒಲ್ತುದು ಶಿವನ ಬತ್ತನ ಮಂದಿ ಹೆಂಗ್ ಗೊತ್ತುಜಿ ನಾನು ಈರ್ ನಂಬ ಇರ್ಪಂಡೆ ನಾನು ಒಂಜಿ 20 ವರ್ಷ ಹಣ್ಣು ಸೋಮವಾರ ನಾನು ಒಂಜೆ ಮನಸ್ ಮಲ್ಪುನು ಸೋಮವಾರ ದೇವಸ್ಥಾನ ಪೋಪಿನಿ ಶಿವರಾತ್ರಿ ಪೋದು ಒಂಜಿ 107 ಸುತ್ತು ಬರ್ಪಿನಿ ಲಿಂಗ ಇತ್ತಂಡ ಎಂಗ್ ದಾದ ಗೊತ್ತುಜಿ ಶಿವಲಿಂಗ ಅಂತೂ ನನಗೆ ಉಲಾಡ್ ಇತ್ತ ಎಂಗ್ ಮರ ಅಂತೂ ನನಗೆ ಒಂಜಿ ಫೀಲ್ ಆಪುನು ಇತ್ತ ಮರ ಮತ್ತ ಸೈಪುಂಡದ ಇಲ್ಲಾಡು ಮತ್ತ ನಮ್ಮ ಇತ್ತ ಒಂಜಿ ನಡ್ನ ಗಿಡ ಸೈಪುನು ಒಂಜ ಇಂಕ ಉಲಾಡ್ದು ದಾದನ ಫೀಲ್ ಆಪಿನಿ ಬಾರಿ ಬೇಜಾರು ಆಪಿನಿ ಅಯ್ಯೋ ದೇವರನ್ನು ಸಾಯ್ತಾನ ಅಂಚ ಒಂಜಿ ಬಂಜಿ ಬತ್ತುನು ಬಂದ್ಪೇರತ್ತ ಅಂಜಿ ಅಂಚ ಇಂಕ ಶಿವಂತುನಗ ಒಂಜಿ ದಾದನ ಫೀಲ್ ಆಪಿನಿ ಒಂಜಿ ಲಿಂಗತುನಗ ದಾದನ ಒಂಜಿ ವೈಬ್ರೇಟ್ ಪಂಪಿ ದಾದ ಇಂಕ ದಾದ ಅವು ಏನನ್ನು ವೈಪುಂಡು ಹೆಂಗ್ ಗೊತ್ತಾ ಒಂದೊಂಜಿ ಐನೊಂಜಿ ಸತಿ ಪೋದು ಇಂಕ ಇಂಚ ಪತ್ತೋಡು ಅಂಚಿನವಾದ ಫೀಲ್ ಆಪಿನಿ ಯಾನತ್ತೆ ಗಣೇಶ್ಪುರಿಗೆ ಪೋನಗಲ್ಲ ಐರೆಗ್ ಫಸ್ಟ್ ಒಂಜಿ ಶಿವಲಿಂಗದ ತಿಕ್ಕೊಂಡು ದೇವೇರ್ನ ನಾವೇನ್ ಪತ್ತೊಂಜಿ ಈತು ಬುಲ್ತುದು ಮತ್ತ ಅಂಚ ಅವದ ಇಂಕ ಆಟೋಮೆಟಿಕ್ಲಿ ಬರ್ಪಿನಿ ಗೊತ್ತಾಂಡ ದಾದ ಬಂದು ದಾದ ಗೊತ್ತು ಗೊತ್ತು ಜೋ ದಾದ ಬಂದು ಐಟ್ ಅಂಚ ಬಂದು ಮರ ತೂನಗಲ್ಲ ಅಂಚ ಈಶ್ವರ ದೇವರ ಮಸ್ತ್ ನಂಬರ್ ಈಶ್ವರ ದೇವರ ನಂಬ ಬೊಕ್ಕ ಶ್ರೀವಿದ್ಯೆ ಅಂತ ಕಲ್ದಿತ್ತೆ ನಂಚ ಅದು ಲಲಿತಾಂಬಿಕೆ ಬೆಲಿ ಮಾತಾಡಿದ್ರು ಒಂದು ಪಾಡ್ತಾರತ್ತೆ ಮೇಡಮ್ ಕಂಟಿ ಪಾಡ್ತಾರೆ ಉದಿಂಚನೆ ಪಾಡೋದು ಬಂದಿ ದಾಲತ್ತು ಪಾತ್ರಕ್ಕೆ ಏನಾಗೋ ದಾದ ಉಂಡ ಅದೆಮ್ಮೆ ಯಾಲ ಮೂಲು ಬ್ಲಾಂಕ್ ಆತ ದಾದ ನಿಂಗು ದಾದನ ಮಾಲೆ ಮಾಡೋದು ಬ್ಲಾಂಕ್ ಅಂಚಂಗ್ ಡೌಟ್ ಅಡಿಜಾವ್ ದಾಲ ಮಂತ್ರದವರ ದಾಲ ಖಾಲಿ ಫ್ಯಾನ್ಸಿ ಅಂಚ ಬಂದು ಉಂಡು ಏನು ಪಾಡು ಜಾವ ಪಂಚ ಪೋನಾಗ ಪಂಡ ನಮ್ಮ ಊರಲ್ಲಿ ರುದ್ರಾಕ್ಷಿ ಉಂಡೆ ಬಟ್ ಏನು ಪಾಡು ಜೋಲ್ಲ ಪೋನಾಗ ಅಂಚ ಇಲ್ಲಾಡು ಜಪ ಮಲ್ಪನ ಮಾತ ಜಪಪುರ ಮನ್ಪುರ ಇಲ್ಲಾಡೆ ಇನ್ನ ಮೈಂಡ್ ಪವರ್ ಬಿಕಾಸ್ ಆಫ್ ದಟ್ ಪನ್ಪರ ಎಂಚ ಅವು ಎಂಜಾಯ್ ಮಾತ್ರೆಗಳ ಇಷ್ಟ ಆಡು ಬಂದಿಜ್ಜಿ ಕೆಲವರಿಗೆ ಒಂಜಿ ಬದುಕೆರೆಗೋಸ್ಕರ ಮೈಂಡ್ ಬೇತದಿ ಕೋಪ್ ಒಂಜಿ ಬಿಲೀವ್ ಅಂತಿನ ರೀತಿ ಎಂದು ಇತ್ತ ಯಾನ್ ಎಂಚ ಎನ್ನುವ ಪಂಡ ಯಾನು ತಂಜಿ ಶಿವಡ ಕೇಂಡ ಅದೇ ಅಮ್ಮಡ ಕೇಂಡ ಅಮ್ಮ ಹಿಂಗ ಲಲಿತಾಂಬಿಕೆ ಹಿಂಗ ದಾಲ ಕೊರ್ಪೇರು ಏನಾರು ಪಾಸಿಟಿವ್ ದೀಪ ಒಂಜಿ ಬಿಲೀವ್ ಪನ್ಪಿನ ಒಪ್ಪುಡತ್ತೆ ನಮ್ಮ ಪ್ರತಿ ಒಂಜಿ ಎಟ್ಟೆ ಮಂತ್ರ ಪಂಡ ಇಂಚ ಆಪುಣ ಅಂಚ ಅವು ಬಿಲೀವ್ ದಮಿತ್ತೆ ಆಯ್ತು ಅಂಚ ಬಂದಿನ ಮಂತ್ರ ಪನೋಡೆ ಬಂದಾಲೆ ಇಜ್ಜಿ ಧ್ಯಾನ ಕುಲ್ಲಲ್ಲ ಆಪುಣ್ ಅವು ಧ್ಯಾನ ಕುಂಡ ಆಪುಣ ಬಂದ ಇವ್ರ ನಂಬಿಕೆ ಟೋಟಲ್ ಇರೋ ನಂಬಿಕೆ ಓಡತ್ತೆ ಇಂಚಿನ ಮಾಲ್ತಿಂಡಲ್ಲ ಬಹುಶಃ ಆಧ್ಯಾತ್ಮದ ಕಡೆಗೆ ಹೋಗ್ತಾರೆ ಇರಿ ಪೋತೆ ಬಂದದಾಲೆ ಒಲವು ಜಾಸ್ತಿ ಆಯ್ತಾ ಬಿತ್ತು ಏನೊಂಜಿಕೆ ನೋಡಿ ಮೇಡಮ್ ತುಲೆ ಆಧ್ಯಾತ್ಮ ಪಂಡಗೆ ಎಂಚಿನ ದಾದ ಮನ್ಪೇರನಾಗೆ ತುಲೆ ದೇವಡ ನಮಕೇನು ದೇವಡ ಏತು ಪೂರ್ತು ಪೂಜೆ ಮನ್ಪೋರಂಜಿ 2 hours ಪೂಜಾನಾಗ 2-3 hours ಆಪುನು ಪಂಡ ಡೈಲಿ ಪಂದತ್ತು ಕೆಲವು ಸಲ ಪೂಜೆ ಮಲ್ಪೆ ಪಂಡ ಮಂಗಳವಾರ ಶುಕ್ರವಾರ ಪರ್ಟಿಕ್ಯುಲರ್ ಮಲ್ಪೇನೆ ಆನೆ ಬಾಕಿ ದಿನ ಟೈಮ್ ಇತ್ತನ ಮಲ್ಪೆ ಕಾಣಲಕ್ಕದ ಇಜಿನ ಜಪ ಕಾಣ್ಲಕ್ಕುಲ್ವ ಧ್ಯಾನ ಕಾಣ್ಲಕ್ಕುಲ್ವ ಯಾನ್ ಬಣ್ಣ ಯೋಗ ಮತ ಕಲ್ದಿತ್ತೆ ತುಂಬ ಒಂದು 6-7 ತಿಂಗಳು ಯೋಗ ಕಾವ್ಯಶ್ರೀ ಪಂದೊಂಜಾರು ಟೀಚರ್ ನಲ್ಪ ಯೋಗ ಕಲ್ದಿತ್ತೆ ಅಂಚದ ಕೆಲವು ಸಲ ಅವೇನ್ ಮಲ್ಪೆ ಅಂಚದ ಹೆಂಗ್ ಧ್ಯಾನ ಯೋಗದ ಬಗ್ಗೆ ಒಂಜಿ ಚೂರು ದುಂಬುಡ್ಬೇಕಲ್ಲ ಜಾಸ್ತಿ ಹೆಂಗ ಇದು ಅಂಚ ಅದೊಂದು ಐಡ್ ಬೊಕ್ಕ ಅಂತ ಕಲ್ತೊಂದು ಮೋಸ್ಟ್ಲಿ ಮಿತ್ ಕನತೀನಿ ಅವೊಂದು ಏನ್ ಪನ್ ಇಷ್ಟ 4 ಗಂಟೆ ಲಕ್ಕದು ಕುಲ್ಲು 4 ಗಂಟೆ ಲಕ್ಕದು ಕುಲ್ ನಾವು ಎಂಕೆಲ್ಲ ಓಡುದಿಲ್ಲ ಏನ ಕೈತಲ್ಲಿ ಇಲ್ಲ ಟ್ಯಾರಿಸಿ ಇಲ್ಲ ಆಯ್ತಾ ಮಿತ್ತು ಪೋದು ಮಾಲಿಗೆ ಟ್ಯಾರಿಸಿ ಇರ್ಬೋದು 4 ಗಂಟೆ ಲಕ್ಕದು ಕಂಟಿನ್ಯೂ ಧ್ಯಾನ ಕುಲ್ ಒಂದಿತ್ತೆ ಯೋಗ ಮಲ್ತೊಂದಿತ್ತೆ ಪಂಡ ಒಂಜಿ ಅವು ಗೊತ್ತು ಜಂಕ್ ಜೊತೊಂದು ಆಕಾಶ ತೂಪಿನ ಪಾಸಿಟಿವ್ ವೈಬ್ರೇಷನ್ ಮೋಸ್ಟ್ಲಿ ಅಲ್ಪರ್ದು ವಿನಿ ಬರ್ಪುಣ ಬಹುಶಃ ಯೋಗ ಧ್ಯಾನ ಇರಿಗೆ ಬರ್ಪುಂಡೆ ಪಾಸಿಟಿವ್ ವೈಬ್ ಬರ್ಪುಂಡೆ 100%. 2 ಗಂಟೆ 3 ಗಂಟೆ ಪೂಜೆ ಮನ್ಪಾರೆ ಏನ ಪೂಜಾನ ಕಾತ್ ಪೋರ್ತಾ 2-3 ಗಂಟೆ ತಾಗುನು ಜಪ ಮಾತ ಅದು ಪೂಜೆ ಮಾತ ಧ್ಯಾನ ಮಾತನ 2-3 ಗಂಟೆ ತಾಗುನು ಅವನ್ ಬಂದು ನೇಪಾಳ ಮಲ್ಪೆ ಬಂದತ್ತೆ ಕೆಲವು ಸಲ ಮಲ್ಪರ ಆಪುಜಿ ಕೆಲವು ಸಲ ಖಾಲಿ ಧ್ಯಾನ ಮಲ್ತದು ಲಕ್ಕದ ಬರ್ಪಿನಲ್ಲ ಉಂಟು ಕೆಲವು ಸಲ ಅರ್ಜೆಂಟ್ ಒಲ್ಲ ಪೋರ್ ಇತ್ತಲ್ಲ ಅಂಚಲ ಉಪ್ಪುಣ್ಣ ಬಹುಶಃ ಸೀಕ್ರೆಟ್ ಹಿಂಗ್ ಕುಂದುನ್ ತೋಜಿ ಯಾರ ಕಡೆ ನೋಡಂತ ಮೇರ್ದಾನೆ ಮರಿ ಬೇರೆ ದಾದನ ಒಂದು ಡಿಫರೆನ್ಸ್ ಉಪ್ಪೋಡು ಅದು ದಾದನ ಒಂದು ಉಪ್ಪೋಡು ಒಂದು ಬಹುಶಃ ಒಂದುವೇ ಒಂದು ಭಾವನೆ ರೆಗ್ಯುಲರ್ ಪೋದು ಕುಲೊಂದಿತ್ತೆ ಮಿತ್ಯಾನಕಲ್ಲ 4 ಗಂಟೆ ಲಕ್ಕದು
ಡೈಲಿ ಕುಲೊಂದು ಅಂಚೆ ಒಂಜಿ ಡೈಲಿ ರೊಟೀನ್ ಇತ್ತೆ ನನ್ನ ಯೋಗ ಮಲ್ಪನ ಮಾತ ಅಪಗ ಸದ್ಗುರು ಒಂಜಿ ವಿಡಿಯೋ ತೂದಿತ್ತೆ ನಾನು 6:20 to 6:30 ಮುಟ್ಟ ಇನ್ನೊಂದು ಧ್ಯಾನ ಮಲ್ಪೋಡು ಪ್ರಕೃತಿ ಒಂಜಿ ಓಪನ್ ಅಪ್ ಟೈಮ್ ಬಂದ್ ಪ್ರಕೃತಿಗೆಲ್ಲ ನಮ್ಮಕ್ಲ ಒಂಜಿ ಕನೆಕ್ಟೆಡ್ ಆಪಿನ ಒಂಜಿ ಪಾಸಿಟಿವ್ ಎನರ್ಜಿ ಓಪನ್ ಆಪುಂಡು ಬಂದ್ ಕೇಂದಿತ್ತೆ ಸೊ ಅದಕ್ಕೋಸ್ಕರ ಪರ್ಟಿಕ್ಯುಲರ್ ನಾನು 6:20 to 30 ಮುಟ್ಟ ಉಂಡತೆ ಮಸ್ತ್ ಓಶ ಕುಲೊಂದಿತ್ತೆ ನಾರ್ಮಲಿ ಪಂಡ ಯೋಗ ಮಲ್ಪತೆ ಯೋಗ ಮಲ್ತೊಂದು ಇತ್ತೆ ಎಂಚಲೆ ಯಾನ್ ಮಲ್ಪುನಾಗ ಆ ಟೈಮ್ ಗುಂಡತೆ ಯಾನ್ ಅಲ್ರಾಮ್ ದೀಪಿನ್ ವಾ ಒಂದೆಟ್ ಯೋಗ ಮಲ್ತೊಂದಿನ ಅವೇನ್ ಬುಡ್ದು ಬತ್ತದ ಕಾಲಿ ಕಣ್ಣು ಮುಚ್ಚಿದ ಕುಲ್ಲುದು ಬೊಕ ಧ್ಯಾನ ಮತ್ತ ಮಲ್ತೊಂದಿತ್ತೆ ಯಾನ್ ಮಿಂತ ಸಮಥಿಂಗ್ ದಾದ ಇರೆಗೆ ತಿಕ್ಕುಣಪ್ಪಗ ದಾದ ತಿಕ್ಕುಣದು ಗೊತ್ತು ಪಲ್ಲ ಮೇಡಮ್ ದಯಪನಗ ಇರೆಗೆ ಗೊತ್ತು ಪಂದ ಇರೆ ನಾರ್ಮಲ್ ಅಂದ ಐ ಮೀನ್ ಸೀಲ್ ತೋಜನ ಎಂಕ ಮಸ್ತ್ ವಿಷಯ ತಿಕ್ಕಿದ ಅಮೇಜಿಂಗ್ ಅಂತ ತೋಜನ ಅವು ಎಂಕ ಯಾನ್ ಪಂಡಿತೆ ಗುದ್ದಾಂತಿ ತಿಕ್ಕೊಂದು ನಾವೊಂದ ಒಂದು ಪೋತು ದಯಪನಗ ನಾಟಕದ ಬಗ್ಗೆ ಗೊತ್ತುಂಡು ಬುಡ್ಲೆ ಅಂಡ್ ಇರ್ನ ಒಂಜಿ ಮೈಂಡ್ ಸೆಟ್ ಅವು ಒಂಚೂರು ಅಂಡ್ಲ ಎಂಕುಲು ತೆರಿಯೋ ನೋಡು ಹೆಂಗ್ ಗೊತ್ತುಜಿ ಒಂದು ಆತಂಡ ಸತ್ಯನ ಮಿರಾಕಲ ಬಂದು ಗೊತ್ತುಜಿ ಯಾನ್ ದೇವರ ಏಪಲ್ ಒಂಜಿಕೆ ಏನು ಅಂತಾನೆ ದಾದ ಪಂಡ ಎಂಕ್ ಪಾಸಿಟಿವ್ ವೇಟ್ ಕಾಸು ಆವಡ್ ಬಂದು ಪಂಡ ಹೆಂಗ್ ಅಂಚಿನ ಕಾಸು ಬುಡ್ಚಿ ಬೊಕ್ಕ ಎಂಕೊಂಜಿ ರೋಲ್ ಕೊರ್ಪುಂಡಲ್ಲ ರೂಪ ವರ್ಕಾಡಿ ಗುಡ್ ಆಕ್ಟರ್ ಎನ್ನ ಮೂವಿಗಾರ ಬೋರ್ಡೆ ಪನ್ಪಿನ ಒಂಜಿ ನಿಟ್ಟುಡ್ಲೆ ಪೊಡೆ ನಾನು ಬಟ್ ಪೊಕ್ಕಡೆ ಲೆಪ್ಪುನ ಅತ್ತಡ ಗೊತ್ತುಂಡತೆ ಫಿಲ್ಮ್ ಇಂಡಸ್ಟ್ರಿ ಪಂಡ ಎಂಚ ಒಪ್ಪುಂಡು ಬಂದು ಯಾನ್ ಬೇತೆ ಲ್ಯಾಂಗ್ವೇಜ್ ಪೋವಂದಿನೇ ಪೋಡಿದು ದಾಲ ಅಂಚೆ ಇಂಚ ಆಪುಂಡ ಕಮಿಟ್ಮೆಂಟ್ ಮತ್ತ ಪಾತೆರ ಅಂಚ ಎಂಕ್ ಮತ್ತ ಹಿಂದಿ ಮತ್ತ ಏನು ಹಿಂದಿ ಇಂಡಸ್ಟ್ರಿ ಪೋಡುದು ಮತ್ತ ಪನಗ ಎಂಕ್ ಪನೊಂದಿತ್ತೇರು ಮಾತಲ್ಲಿ ಅಂತ ಈಸಿ ಇಜ್ಜಿ ಅಕ್ಕುಲ್ ಡೈರೆಕ್ಟ್ ಅಂಚ ಮತ್ತ ಪಾತೆರು ಬೇರೆ ಬಂದು ಎಂಕ ಒಂಜಿ ಭಯಂಕರ ಪೋಡಿಗೆ ಇತ್ತು ಯಾನ್ ಅಪ್ಪಗಲ್ಲ ಏನೊಂದಿತ್ತೆ ಪಂಡ ಪಾಸಿಟಿವ್ ವೇಟ್ ಕಾಸು ದೇವರಡನ್ ಕನ್ನೊಂತಿನ ಬಂಡ ಎಂಕೇರ ಪಂಡಿರು ನಾ ಪ್ರೊಫೈಲ್ ಗಟ್ಟಿ ಅನ್ ಪಂದಂಡ ಇರೇನೆ ಲೆಪ್ಪೇರ ಅಕ್ಕುಲ್ ಪಂದು ಎಂಚ ಪ್ರೊಫೈಲ್ ಗಟ್ಟಿ ಮಲ್ಪು ನೀರು ಯಾನ್ ಅವೇನ್ ದೇವಡ್ ಪಂದಿತ್ತೆ ಏನೊಂಜಿ ಅಡ್ಡಾಕ್ಟ್ ಬಂದಿರ್ತದೆ ಹಿಂಗ ಬೇಲೆ ಕೂಡು ಹಿಂಗ ಮಸ್ತ್ ಬೇಲೆ ದಿಕ್ಕೋಡು ಬಟ್ ಎಂಡ ಪ್ರೊಫೈಲ್ ದೇವರಿ ಇಂಚ ಗಟ್ಟಿ ಮಲ್ಪೇರ್ ಬಂದು ಯಾನೇನದೆ ಯಾನ್ ಎನ್ನದಿನೇನೆ ಇಂಚೆನ್ನ ಪ್ರೊಫೈಲ್ ಗಟ್ಟಿ ಮಲ್ ದೇವರು ತುಲ್ ಎಂಕಿತ ನನ್ನ ಏರ್ಲೈನ್ ದಾಲ ಮಲ್ಪೇರ ಜಾತೆ ಎಂಕ್ ಅವೇ ಬೋಡಿತ್ತೆ ಅವು ಎಂಚ ಆನಂದ ಹೆಂಗ್ ಗೊತ್ತು ಅವು ಮಿರಕಲ ಧ್ಯಾನನ ದೇವರ ಮಂತ್ರನ ಹಿಂಗ್ ಗೊತ್ತುಜಿ ಬಟ್ ಯಾನ್ ಈತ ದೇವರ ಪಂತಿನ ಫ್ಯಾಕ್ಟ್ ನಾನು ಈತ ಕೇಳೋದಿಲ್ಲ ಬಟ್ ಹೆಂಗ್ ಯಾನ್ ಬಾರಿ ಸ್ವಾಭಿಮಾನ ದುಂಬುಡ್ಬೇಕಲ್ಲ ದೇವರ ಮಸ್ತ್ ನಂಬರ್ ಬಟ್ ದೇವರ ಓಲ ಇಂಕ ಅನ್ಯಾಯ ಮಲ್ತಿರ ನೀರೆಗ ಆತಿಜ ಫಸ್ಟ್ ಆತನ್ ಏನ ಮದ್ವೆ ಮತ್ತೆ ಕ್ಯಾನ್ಸಲ್ ನನ್ಗೆ ಬಾರಿ ಬೇಜಾರ ಆತನ್ ಆಡ ಆತ ಬೇಜಾರನಲ್ಲ ಎಲ್ಲಿ ಹಿಡ್ದಿಂಚ ಬಂಗನೆ ಅಂದ್ ಶಿವಡಪ್ಪನ ಒಂಜಿ ಬುಲ್ತಂದಿತ್ತೀನಿ ನಾನು ದಾದ ಮಲ್ತೆ ಬಂದಿಂಚ ಮಲ್ಪುನು ಇದು ಯಾನ್ ಒಂಜಿ ಮಲ್ಲ ಮಿಸ್ಟೇಕ್ ಮಲ್ತು ಪಡತ್ತೆ ಇತ್ತಲ್ಲ ಇಂಗದಲ್ಲ ಇಂಜ ಎಲ್ಲಿ ಬೇಜಾರನಲ್ಲತ್ತೆ ಯಾನ್ ಪೊದು ಬುಲಿಪುನೆ ಯಾನ್ ದಾದ ಮಲ್ತೆ ಬಂದಿಂಗ್ ಫಸ್ಟ್ ಪನ್ನಿ ದಾದ ಮಲ್ತೆ ಬಂದಿಂಗ್ ಪ್ರಾಬ್ಲಮ್ ಕೊರೊಂದು ದಾದ ಮಲ್ತೆ ಬಂದ ಇತ್ತ ಒಂಜಿ ಲಾಸ್ಟ್ ಏನ ಬಂಡ ಒಂಜಿ ಸತಿ ಬೇತ ಒಂಜಿ ಅವಾರ್ಡ್ಗೆ ನ ಪುದರ್ ಬತ್ತಿತ್ತು ಸೊ ಯಾನ್ ಆ ಫಂಕ್ಷನ್ಗೆ ಪೋನಗ ವಿಜಯಣ್ಣ ಪಂದಿತ್ತೇರು ತಿಕ್ಕೊಂಡು ಬಂದು ಪೋರ ಬಲ್ಲಿ ನಿಕ್ಕೊಂದು ಇನ್ವಿಟೇಷನ್ ಉಂಡಕಲ್ನ ಮಲ್ಲ ಫಂಕ್ಷನ್ ಈ ಪೋವಡಾಡೆ ಬಂದು ಸೊ ವಿಜಯಣ್ಣ ಪನ್ನಕ್ಕೆ ಅನ್ ಪೋತ್ ಬೆಂಗಳೂರಿಗೆ ಫಂಕ್ಷನ್ ಅವಳಿಂಗ್ ಅವಾರ್ಡ್ ಬತ್ತಿಚ್ಚಿ ಬೇತೊಂದು ಆರ್ಟಿಸ್ಟ್ ಪೋನು ಒಂದೇ ಮಿತ್ಯ ಮೂವಿ ಸೊ ಯಾನವೆಂತು ಯಾನ್ ಬತ್ತೆ ಪೀರ ಪಿದೆ ಬತ್ತನ್ನ ಗುಂಡತೆ ಸ್ವಾರ್ಥನತ್ತೆ ಮನ್ಪಿನಿ ಪಿದೆ ಬತ್ತೆ ಬುಲ್ಲೆ ಹೆಂಗ ತಿಕ್ಕಿಜಿ ದೇವರ ಬಂದು ಬುಲ್ಲೆ ಗೊತ್ತಾಂಡೆ ಒಂಥರ ಬುಲ್ಲೆ ಯಾನ್ ಬುಲಿಪುನಾಗ ಅಪ್ಪಗ ಮಸ್ತ್ ಬೇಜಾರಾತನು ಶಯಾನಿಡ ಬತ್ತೆ ತಿಕ್ಕಿಜಿಂದ ಬಟ್ ದೇವರ್ ವೆರಿ ನೆಕ್ಸ್ಟ್ ಒಂಜಿ ತಿಂಗುಲ್ ಆತದಿ ಕರೆಕ್ಟ್ ಒಂಜಿ ತಿಂಗುಲ್ ಇರ್ಪಂಡ ನಂಬರ್ ನೆಕ್ಸ್ಟ್ 18 ಎಂಕ್ ಅನೌನ್ಸ್ ಆತ ನ್ಯಾಷನಲ್ ಅವಾರ್ಡ್ ಅಂದ ಎಸ್ ಒಂಜಿ ತಿಂಗುಲ್ ಪರ್ಟಿಕ್ಯುಲರ್ ಡೇಟ್ ಸಮೇತ ಅಲ್ಲ ಒಂಜಿ ತಿಂಗುಲ್ ಬಂದ್ ರಫ್ಲಿ ಬಂದ್ಬಿನತ್ತೆ ಪರ್ಟಿಕ್ಯುಲರ್ 18th ಗೆ ಲಾಸ್ಟ್ ಎಂಕ್ ಅಂಚ ಆತೀನಿ ನೆಕ್ಸ್ಟ್ 18th ಗೆ ಅನೌನ್ಸ್ ಆತೀನಿ ನ್ಯಾಷನಲ್ ಅವಾರ್ಡ್ ಬಹುಶಃ ದಾದವನ್ ಪರ್ ಮ್ಯಾನಿಫೆಸ್ಟೇಷನ್ ಹತ್ರ ದಾದವರ ಪನ್ಪದ ಮ್ಯಾನಿಫೆಸ್ಟೇಷನ್ ಯಾರ್ ಪಂಡತೆ ಮಂತ್ರನ ಧ್ಯಾನ ದೇವರ ಆತ ಕನೆಕ್ಟಿವಿಟಿ ತಿಕ್ಕೊಂಡು ದೇವರನೊಟ್ಟಿಗೆ 101% ದಾಯ್ ಪಂಡ ಕೆಲ ಒಂಜಿ ವಿಷಯ ಇಂಗೆ ಮೀಡಿಯೇಟ್ ಪಂಡ್ರೆ ಆಪುಜಿ ಎನಿಗೆ ಬೆಹಂಡ ಕ್ಯಾಮ್ರಾ ಬೋರ್ಡ್ ಅನ್ ಪನ್ಪೆರೆಗ್ ಇರೆ ಕನೆಕ್ಟ್ ಆಪೆರೆ ದೇವ 101% ಇರ್ ಎಂಚ ಉಲ್ಲ ರೈತ ಮಿತ ಡಿಪೆಂಡ್ ಆದ ಪುನರೆ ಪಂಡೈತೆ ಅವು ಆಕಾರ ಕೂರು ಇಂದು ಕೂರ್ಡು ಬಂದಲ್ಲ ದೇವರೆಗಿರ್ ಆ ಪವರ್ ನೀರು ಬಿಲಿ ಮಲ್ಪೆ ಅವು ಕೊರ್ಪುಂಡೆರೆ ಆಪುಂಡ ಆಪುಂಡು ಇರ್ತಿಲ್ಲ ಯಾನ್ ಕೀನಿನ್ ನ್ಯಾಷನಲ್ ಅವಾರ್ಡ್ ಅತ್ತ ದೇವರ ಯಾನ್ ಕೀನಿನ್ ಪಾಸಿಟಿವ್ ವೇ ಇನ್ನ ಪ್ರೊಫೈಲ್ ಗಟ್ಟಿ ಅವಡ ದೇವರ ನಂಡನಿ ತಿಲ್ಲೆ ಪೋಡ ಬಂದು ಬಟ್ ಇರೆಂದರ ಎನ್ನ ಪ್ರೊಫೈಲ್ ದೇವರ ಇಂಚ ಗಟ್ಟಿ ಮಲ್ಪರಿ ಯಾನ್ ಲೈಫ್ ಎನ್ನ ಲೈಫ್ ಫುಡ್ ಇಂಕ ಇತ್ತೆ ಬುಡ್ಲೆ ಏತ ಮಲ್ಲ ಆಕ್ಟರ್ ಅನ್ ಲಿಂಗ ತಿಕ್ಕು ಪಂದ್ಯಾನ ಎನ್ನದಜಿ ನ್ಯಾಷನಲ್ ಅವಾರ್ಡ್ ಯಾನ್ ಎನ್ನದನೆ ನಿಜ್ಜಿ ದೇವರ ಕೇಂದಿನ ಉಂದೇನು ಬಟ್ ದೇವರ ಕೋರ್ತಿನೆ ಕೊನೆ ಅತೆ ಅಪ್ಪಗಡ ದೇವರು ಉಲ್ಲರತೆ ನಾನು ಕೇಂದಿನ ದೇವರ ಮಾತ್ರ ಬೇತವಾ ಜನ ಕೊಡಲಿಕ್ಕೆ ಕೇಂದಿಸ ಪೋತೆ ಸೊ ಕೊಡೊಂಜಿ ಯಾಂಕ್ ತೆರೆದು ಬತ್ತಿನ ಪ್ರಕಾರ ಇದೊಂಜಿ ಮೈಂಡ್ ಮೆಕ್ಯಾನಿಸಮ್ ಪನ್ಪುನಂಚ ವಿಚಾರ ಆಗ್ಲಾ ಪೋಂದುಲ್ಲಾರು ಶ್ರೀನಾಥ್ ಶೆಟ್ರ್ ಸೊ ಅವ್ರನೊಟ್ಟಿಗೆ ಸೊ ಅವು ಇರ್ನ ಒಂಜಿ ಬೆಳವಣಿಗೆಗೆ ಏತು ಪೂರಕವಾತಂದು ದಾದ ಪನ್ಪರ್ ಮಸ್ತ್
ಐತ ಬಗ್ಗೆ ಹಿಂಗೆ ಪಂಡ್ರೆ ದಾಲೆ ಇಜ್ಜಿದಾಯ ಪಂಡ ಆತು ಎನ್ನ ಲೈಫ್ ಪಾಸಿಟಿವ್ ಆತಂಡ್ ಅರ್ ಕೊಲ್ಪನ ಟೀಚಿಂಗ್ ಅದು ಪೊಡಿ ಬಹುಶಃ ತೂದುಪ್ಪರ ನಂದು ಬೇತೆ ಬೇತೆ ಕ್ಲಾಸಸ್ ಯೂಟ್ಯೂಬ್ ತೂದುಪ್ಪರು ಮನುಷ್ಯ ಒಂದು ಎಡ್ಡೆ ರೀತಿ ಬದುಕೋಡು ಪನ್ಪಿನಿಕ್ ಈ ರಿಸೀವ್ ಮಲ್ತಿನ ರೀತಿಡುಂಡು ಈ ರವಿ ಎಡ್ಡೆ ರೀತಿ ಶ್ರೀವಿದ್ಯೆ ಮತ್ತೆ ಕಲ್ದಿನಿ ನಾನು ಎರಡನೇ ಕಲ್ದಿನಿ ದೇವರಿಗೆ ಎಂಚ ಕನೆಕ್ಟ್ ಆಗೋಡು ಪನ್ಪಿನ ಅದುಪ್ಪು ಪ್ರತಿ ಒಂಜಿಲು ಶ್ರೀವಿದ್ಯೆ ಪಂಡ ಲಲಿತ ಸಹಸ್ರನಾಮದು ಶ್ರೀವಿದ್ಯೆ ತಿಂಕ್ ಗೊತ್ತು ಚಂದ ಮಸ್ತ್ ಎಕ್ಸ್ಪ್ಲೈನ್ ಮಾಡ್ಬಾರಾಗ ಲಲಿತಾಂಬಿಕೆನ ಲಲಿತಾ ದೇವಿರು ಲಲಿತಾ ಆರ್ನ ಲಲಿತಾಂಬಿಕೆನ ಅವೇನು ಮತ್ತೆ ನಾನು ಸರ್ಡ್ ಕಲ್ದಿನಿ ಬಟ್ ಡೈಲಿ ಪೂಜೆ ಮಲ್ಪುನ ಅವು ದೇವರಿಗೆ ಎಂಚ ಕನೆಕ್ಟ್ ಆವಡೀರು ಎಂಚ ಮೈಂಡ್ ಸೆಟ್ ಪಾಸಿಟಿವ್ ಅದ ಇರ್ದಿವು ನೋಡು ಇನ್ನ ಗೋಲ್ ದಾದಪ್ಪಡು ಅವು ಮಾತು ಇರಗ ಎ ಟು ಝೆಡ್ ಎಕ್ಸ್ಪ್ಲೈನ್ ಮಂದಿನಿ ಸರ್ ಸರ್ ಮಲ್ದೇನಿ ಪಕ್ಕ ಇರಗ ಒಂತ ಬೇಜಾರ ದಾದಲ ಆಂಡ್ಲ ಎನ್ಕರೇಜ್ ಮಲ್ತೊಂದಿತ್ತಾರಲ್ಲ ಇಂಚ ಪೋಡು ದಾಮಣಿ ಯಾನಕಲ್ನ ಟೀಮ್ದ ಮೆಂಬರ್ ಆದಿತ್ತಾರನ ಟೀಮ್ ಮೈಂಡ್ ಮೆಕ್ಯಾನಿಸಮ್ದ ಮೆಂಬರ್ ಯಾನ ಪ್ರತಿ ಕ್ಲಾಸಿಗೆ ಅಟೆಂಡ್ ಆಗೋದಿತ್ತ ಪೋಂದಿತ್ತ ನಮ್ಮ ಸೊ 2-3 ಕ್ಲಾಸ್ ನಿಂಚ ಅಟೆಂಡ್ ಮಲ್ದೆ ದುಂಬು ಐಡ್ ಬೊಕ್ಕೆ ಏನು ಅನ್ನ ಪ್ರೋಗ್ರಾಮ್ ಆಯ್ನಲ್ಪ ಮಾತ ವಾಲಂಟಿಯರ್ ಲೆಕ್ಕ ವರ್ಕ್ ಮಲ್ತೊಂದಿತ್ತೆ ಪಾಸಿಟಿವ್ ವೈಬ್ ಅಲ್ಪಡ್ಬೇಕು ಶುರು ಅಂಡ ಪಾಸಿಟಿವ್ ವೈಬ್ ಏನ್ ಪಂಡಿದ್ದೆ ಯೋಗ ದುಂಬು ಮಲ್ತೊಂದಿತ್ತೆ ದುಂಬು ಯೋಗ ಮಲ್ತೊಂದಿತ್ತೆ ದುಂಬು ಮಲ್ತೊಂದಿತ್ತೆ ದುಂಬು ಕಲ್ತೊಂದಿತ್ತೆ ಇಜ್ಜಿ ಪನ್ ಪೂಜಾನ್ ಆ ಧ್ಯಾನ ಕುಲ್ನ ಸದ್ಗುರು ಸರ್ ನಾವು ಮತ್ತೆ ತೋಂದಿತ್ತೆ ಯಾನ್ ದುಂಬುಡ್ ಬೊಕ್ಕಲ್ಲ ಇಂಚ ಕ್ಲಾಸಿಗೆ ಪೋತಿನ್ ಬಂದ ಸರ್ನ ಶ್ರೀನಾಥ್ ಸರ್ನ ಎಸ್ ಐತೊಟ್ಟಿಗೆ ನಮ್ಮ ರೂಪ ಮೇಡಮ್ ಇರ್ನ ಒಂಜಿ ಮಸ್ತ್ ಅದ್ಭುತವಾಯಿನಂಚಿನ ಇರ್ ನಟಿ ನೋ ಡೌಟ್ ಆ ಒಂಜಿ ವಿಚಾರ ಮಸ್ತ್ ಜಂತ ಒಂಜಿ ಅಮ್ಮ ಅದು ಅಕ್ಕ ಅದು ಇರ್ ಆಕ್ಟ್ ಮಲ್ದಾರ್ ಸೊ ಅಂಚ ಅದುಪ್ನಾಗ ಯಾನ್ ಇಡಕ್ಕೆ ನಿಂಕು ಶಾಕ್ ಐನ್ ಬಂದ ನೆಲವುಲ್ಲಸಂಖ್ಯೆ ಯಾನ್ ನಮ್ಮ ತುಳು ರಂಗಭೂಮಿಡು ಬಾರಿ ಮಲ್ಲ ಮಟ್ಟದ ಕ್ರಾಂತಿ ವಿಜಯಕುಮಾರ್ ಕೊಡಿಯಲ್ಬೆಲ್ ಸರ್ ಅರ್ನ ಶಿವದೂತ ಗುಳಿಗ ಐಟೊಂಜಿ ಬರ್ಪುನಂಚ ನೆಲವುಲ್ಲಸಂಖ್ಯೆ ಬರ್ಪುನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಅವಿನ ತೂನಾಗನೆ ಎಂಕು ಶಾಕ್ ಆತಂಡು ನೆಲವುಲ್ಲಸಂಖ್ಯೆ ಸೊ ಆ ನೆಲವುಲ್ಲಸಂಖ್ಯೆ ಏರು ಗುಳಿಗನಮ್ಮ ಸೊ ಅಂಚಾದು ನೆಲವುಲ್ಲಸಂಖ್ಯೆ ಒಂಜಿ ವಿಕೃತವಾದ ವಿಕಾರವಾದ ಉಪ್ಪುನಂಚಿನ ಒಂಜಿ ಪಾತ್ರ ಆ ಪಾತ್ರ ಏರ್ಲತ್ ಯಾನ್ ಒಂಜಿ ಆಣ್ ಅತ ಜವಾನಿ ಆಂಜೋ ಮಲ್ದೇರ ಅಂದ ನಗಿಜ್ಜಿ ಅವಿನ್ ಮಲ್ದಿನಿ ರೂಪ ಮೇಡಮ್ ಅಂಚಿನ ಒಂಜಿ ಅದ್ಭುತವಾಯಿನಂಚಿನ ನಟಿ ದಾವನ್ ಪರ ಮೇಡಮ್ ಇಂಕ ಅವು ಶಾಕ್ ಆಂಡ್ ಕೇನ್ನಾಗ ನಾವು ಈರ್ ಮಲ್ದಿನಿ ಅವು ಒಂಜಿ ಬೇತನೆ ರೀತಿದ ಒಂಜಿ ಪಾತ್ರ ದಾದ ಪನ್ಮಿ ಗೊತ್ತಾ ಫಸ್ಟ್ ಆಫ್ ಆಲ್ ಅವನ್ ಈ ಡೈಲಾಗ್ ಪಲ್ಲೆ ಮೇಡಮ್ ನೆಲವುಲ್ಲಸಂಖ್ಯೆ ಆಕ್ಚುಲಿ ಐಕ್ ವಾಯ್ಸ್ ಕೊಡ್ತೀನಿ ಉಷಾ ಭಂಡಾರಿ ಮ್ಯಾಮ್ ವಾಯ್ಸ್ ಕೊಡ್ತೀನಿ ಬಟ್ ವಾಯ್ಸ್ ಲಿರಿಕ್ ಮಸ್ತ್ ಇಂಪಾರ್ಟೆಂಟ್ ವಾಯ್ಸ್ ಡಬ್ಬಿಂಗ್ ಇದು ಮಸ್ತ್ ಇಂಪಾರ್ಟೆಂಟ್ ಅವು ಅದ್ಭುತವಾದ ಬೈದಿನಿ ಆ ವಾಯ್ಸ್ ಗಿಪ್ಪರ್ ಆವಂದು ಬಟ್ ಟ್ರೈ ಮಲ್ಪೋಲಿಂದ ಆಪಂಡು ಪಲ್ಲೆ ಮೇಡಮ್ ಪಂಜಿ ಬೇನೆ ತಡೇರೆ ತೀರುಜಿ ಯಾನು ದಾದ ತಪ್ಪು ಮಲ್ದೆ ಏರೆಗ ಅನ್ಯಾಯ ಮಲ್ದೆ ಎನ್ನ ಬದುಕಡು ಯಾನು ಏರೆಗಳ ಹಿಂಸೆ ಕೊಡ್ತೀನಲ್ಲತ್ತು ಆಂಡ ಈ ನಮೂನೆದ ಬಂಜಿ ಬೇನೆ ಎಂಕ್ ದಾಯೆ ಕೊರಿಯರು ದೇವಾ ಬಂಜಿ ಬೇನೆ ಎಂಕ್ ಬಂಜಿ ಬೇನೆ ಅವರ ಸಾಧ್ಯನೇ ಇಜ್ಜಿ ದಾಯ ಪಂಡ ಯಾನು ಸಂಖ್ಯೆ ಯಾನು ನೆಲವುಲ್ಲಸಂಖ್ಯೆ ಬೈಜಂಚ ಟ್ರೈ ಮಲ್ದಿನಿ ಅವ್ರಿಗೆ ಒಂಜಿ ಉಂತದ ಗ್ರಿಪ್ ಕೊಡಕ್ ಬಂದ ಗೊತ್ತಾಂಡೆ ಬಟ್ ಸ್ಟಿಲ್ ಶಾಕ್ ಅಂಡ್ ಅವಿನ ಈರ್ ಮಲ್ದಾರು ಪಣ್ಣಾಗ ಅವನ್ ಐತ ಆಕ್ಷನ್ ಅವ್ ನಲಿಪುನ ಸೀನ್ ಅಮೇಸಿಂಗ್ ಪನಗ ಈರ್ ಮಾತ ಪಾತ್ರ ಎಲ್ಲ ಮನ್ಪೋರ್ ಪನಗ ಒಂಜಿ ಮಾತ ಅವು ಬೊಕ ಮಹಿಷಿನ ಒಂಜಿ ಕ್ಯಾರೆಕ್ಟರ್ ಮಲ್ದಿತ್ತ ಟಫೆಸ್ಟ್ ಪಂದೆಂಗ್ ಕನಿಸಿದ್ ನಾವು ಸ್ವರಾಜಿ ಮಲ್ತೊಂದಿತ್ತೇರು ನೆಟ್ ನಮ್ಮ ಮಣಿಕಂಠ ಮಹಿಮೆ ಅರುಂಜಿನ ಬೂರ್ದನಗ ನೆಕ್ಸ್ಟ್ ಡೇ ಡ್ರಾಮಾ ಮಹಿಷಿನ ಥ್ರೂ ಔಟ್ ಕ್ಯಾರೆಕ್ಟರ್ ಅವ್ ಮಲ್ಲರಕ್ಕ ಸೇದಿ ಇಡೀ ಕೋಂಬು ಮತ್ತದ ಅವನ್ ಫುಲ್ ಮೇಂಟೈನ್ ಮಲ್ಪುನೇ ಬಾರಿ ಮಲ್ಲ ಬಂಗ ಅವು ನೆಕ್ಸ್ಟ್ ಡೇ ಮಲ್ಪುನೊಂಜಿತ್ತಿನದೆ ಒಂಜಿ 15 ಗೆದ್ದ ಗದೆ ಅವೇನ್ ದೇರ್ತಂದು ಯುದ್ಧ ಮಲ್ಪುನ ನೆಕ್ಸ್ಟ್ ಲೆವೆಲ್ ಅಯ್ಯಪ್ಪನ ಮಣಿಕಂಠ ಮಹಿಮೆ ಕಲಾ ಸಂಗಮದಲ್ಲಿ ಅವು ಒಂಜಿ ಇನ್ಯಾರು ಬೂರ್ದಿನಿ ಎಲ್ಲ ಮಲ್ಪರ ಕಾಂಡ ರಾಮ ಮುಲ್ಪ ಕಲಸಡ್ ರವಿ ರೈ ಕಲಸಲ್ ರವಿಯಣ್ಣೆ ಆರ್ನ ಊರುಡು ಸೊ ಬಾ ಈತ ಮಲ್ತಿನ ನಾಟಕಡ್ ಡ್ರಾಮಡು ಬಾರಿ ಕಷ್ಟ ಏನಂಚಿನ ಒಂಜಿ ಪಾತ್ರ ಇರೆ ಕಷ್ಟ ಅಂದ್ ಉಪ್ಪ ಅಂದ್ ಬಹುಶಃ ಕಷ್ಟ ಏನಂಚಿನ ಪಾತ್ರ ಇಮಿಡಿಯೇಟ್ ಮಲ್ಪನ ಕೆಲವು ಕಷ್ಟ ಅದನ್ ಬಣ್ಣ ನಾನು ಅರ್ಧ ಗಂಟೆ ಉಪ್ಪುನಗಲ ಪೋದು ಮಲ್ದೆ ಬಕ್ಕ ಇರೆಗ್ 2 ಗಂಟೆ ಉಪ್ಪುನಗಲ ಪೋದು ಮೇಜರ್ ಕ್ಯಾರೆಕ್ಟರ್ ಪ್ಲೇ ಮಲ್ದೆ ಪಂಡ ಎರೆಗಾಣ ಪ್ರಾಬ್ಲಮ್ ಅನ್ನಗ ಮಾತ ಯಾನ್ ಬಲ್ದೆ ಮಸ್ತ್ ಟೀಮ್ಗಳು ನಾನು ವರ್ಕ್ ಮಾಡ್ದೆ ಹೋದವು ಅಂತ ಅವು ಮತ್ತೆ ಕೆಲಸ ಬಂಗ ಆತನ್ರಿ ಅವ್ರ ರಿಸ್ಕ್ ಮತ್ತೆ ಗೆತ್ತೋನು ಜೇರಿ ದಾವಂಡ ಪೋಂಡ್ ಅಲ್ಪ ಇರ್ನ ಮರ್ಯಾದಿ ಸ್ಟೇಜ್ ಸೊ ಆಪ್ಷನ್ ಇಜ್ಜಿ ಬಟ್ ಏನಂಚಿನ ರಿಸ್ಕ್ ಮಸ್ತ್ ಗೆತ್ತೊಂದು ಮಲ್ದೆ ಟಫ್ ಬಂದ ಆತಜಿ
ಖುಷಿ ಕೊಡ್ತಿನ ಮಸ್ತ್ ಕ್ಯಾರೆಕ್ಟರ್ಸ್ ಕಷ್ಟ ಬಹುಶಃ ಇಜ್ಜಿಂದ ಅನಿಸಂಡೆ ಒಂದ ಕಷ್ಟ ಅಂದಾತಿನೇ ಒಂದು ಎಂಚಿನ ರೆಕಾರ್ಡಿಂಗ್ ಲಿಪ್ಸಿಂಗ್ ಮಲ್ಪಿರತ್ತೆ ಎಂಕ ಅಭ್ಯಾಸ ಇಜ್ಜಿ ರೆಕಾರ್ಡಿಂಗ್ ಲಿಪ್ಸಿಂಗ್ ಮಲ್ಪುನ ಮೂಲು ಕಲಾ ಸಂಘ ಫಸ್ಟ್ ಅನ್ನಗ ರೆಕಾರ್ಡಿಂಗ್ ಲಿಪ್ಸಿಂಗ್ ಮಲ್ಪುನ ಬಾರಿ ಬಂಗಾತ ದಾರಿ ಬಣ್ಣ ಮಸ್ತ್ ಬಂಗಾತ ಮಸ್ತ್ ಇಷ್ಟದ ಪಾತ್ರ ಯಾನ್ ಮಂದಿನ ಮಾತಲ್ಲ ಇಷ್ಟಾನೆ ಇವನ್ ನೆಲೌಲ್ಲಸಂಕಿಯೆ ಅದು ಮಣಿಕಂಠದ ಮಹಿಷಿ ಅದು ಮಾತಲ್ಲ ಇಷ್ಟಾನೆ ಬೊಕ್ಕ ತಿಲಕಿ ತಿರುಗ್ಯದ ಅಜ್ಜಿ ಅದು ಸ್ಪೆಷಲಿ ಮಸ್ತ್ ಅನ್ ಲೈಕ್ ಮಲ್ದಿನ ಪಂಡ ಒಂಜಿ ನಾಟಕ ಒಂಜಿ ಮನುಷ್ಯನ ಇಂಚಲ ಮಲ್ಪುಂಡು ಪನ್ಪಿನ ಒಂಜಿ ಉಂಡುಂಡತೆ ಅವ್ಯಂಗ ಕನದಿನ ಪಂಡ ಜೆ.ಪಿ. ತುಮಿನಾಡ್ನ ನಿತ್ಯ ಬನ್ನಗ ನಾಟಕ ಶಾರದಾ ಕಲಾಡ್ಸ್ದ ಅವು ಎಂಚ ಅಂಡು ಪಂಡ ಒಂಜಿ ಬಾರಿ ಸ್ಟ್ರಗಲ್ ಮಲ್ದಿನ ಒಂಜಿ ಅಕ್ಕ ಅವು ಒಂಜಿ ಸ್ಟೋರಿ ಎಡ್ಡ ರೀತಿ ಪೋಂದು ಮಾತಾಂಡು ಸಕ್ಸಸ್ ಡ್ರಾಮಾ ಮಸ್ತ್ ಡ್ರಾಮಾ ಮುಗಿದ ತಕ್ಷಣ ಒಂಜಿ ಆಡಿಯನ್ಸ್ ಪಿರ ಬರ್ಪಿರತೆ ಮಾತೇರ್ಲ ಬತ್ತದು ಅಕ್ಕ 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 ಬಂದು ಬುಲ್ತದ ಪತ್ತೋನಿತ್ತಿನ ನಾಟಕ ಬಂಡ ನಿತ್ಯ ಬನ್ನ ಐಟ್ ಬಕ್ಕನೆ ರೂಪ ಅಕ್ಕ ಆತಿನ ಅಲ್ತದ ಬಕ್ಕನೆ ರೂಪ ಅಕ್ಕ ಆತಿನ ಅವಲ ಎನ್ನ ನಿತ್ಯನ ಕ್ಯಾರೆಕ್ಟರ್ ಉಂಟು ಹ್ಯಾಂಡಿಕ್ಯಾಪ್ಟ್ ಬೆಗ್ಗಿ ಅಲ್ಲಿಗೆ ಅಯ್ಯಗೋಸ್ಕರ ಅಲ್ಲಿ ಮದಿಮೆ ಅಂದ ಕುಲ್ಲುನ್ ಆ ಆಂಡಗ್ ರಿಯಲ್ ರಾಜೇಶ್ ಮುಗ್ಲಿ ಮಂದಿನ ಅರೆಗ ಅಕ್ಕ ನಕಲು ಮತ್ತೆ ಇಜ್ಜೇರು ಆರು ಬೊಕ್ಕ ಬೊಕ್ಕ ಏತು ಮುಟ್ಟ ಪಂಡ ಏನನು ರೂಪಕ್ಕಲ ಎಪ್ಪುನದ್ದು ಖಾಲಿ ಅಕ್ಕ ಅವು ಅಡ್ಡೆಮುಟ್ಟ ಬತ್ತಿತ್ತು ರಿಲೇಷನ್ ಅಕ್ಕ ನಿತ್ತ ಇನಿಕ್ಕೆಲ್ಲ ಉಂಡತೆ ಅವ್ರಿಗೆ ಮೆಸೇಜ್ ಮಮ್ಮನಾಗ ಅಕ್ಕ ಓಲ ರಂಚ ರೂಪಕ್ಕ ಅಂದ್ರೆ ಬಂದ್ಪುಜು ಆ ಬಾಂಡಿಂಗ್ ಇತ್ತನು ಐದ್ಲ ಜಾಸ್ತಿ ಅದು ಐಲ ಟೆಂಪಲ್ ದುರ್ಗಪರಮೇಶ್ವರ ದೇವಸ್ಥಾನ ನಮ್ಮ ನಾಟಕ ಆದಿತ್ತು ಅವಳು ಇಂಕ್ ಆ ಕಮಿಟಿ ತಕಲು ಮಾತೆಲ್ಲ ಸೇರ್ದು ಅಮ್ಮಗ ತುತ್ತಾಯಿನ ದುರ್ಗಪರಮೇಶ್ವರ ಅಮ್ಮಗ ತುತ್ತಾಯಿನ ಸೀರೆನು ಪ್ಲೇಟ್ ಹಿಡ್ದಿದ್ದು ಆಯ್ತ ಮಿತ್ತ ಮಲ್ಲಿಗಿದ್ದು ಕನತದ ಸ್ಟೇಜ್ಗೆ ಎತ್ತು ಕೊರ್ದು ಒಂದೇ ಸೀನ್ ಅಪ್ಪನ ಮದಿಮೆದ ಸೀನ್ ಒಂಜಿ ಉಂಟಲ್ಲಿಗೆ ಆ ಸೀನಿಗೆ ಒಂದೇ ಸೀರೆ ತುತ್ತೋಡ್ ಬಂದು ಅಮ್ಮನ ಸೀರೆ ಕೊಡ್ತೀನಿ ಒಂಜಿ ಉಂಡತೆ ಅವು ಅಮೇಝಿಂಗ್ ಅವು ನಿಂಗೆ ಮರಪರೇನೆ ಸಾಧ್ಯ ಅವ್ರ ಸಾರಿ ಏನ ಎಲ್ಲ ಇತ್ತಲೆ ಅಂದಿತ್ತೆ ಪಂಡ ಅವು ಸೀರೆ ಹೊಟ್ಟೆ ಅದಿತ್ತನು ಸೈಡ್ ಹೆಂಗೇನಿದೆ ಹೇಗೆ ಹೊಟ್ಟೆ ಅದಕ್ಕೆ ಅವು ಬಲ್ಲು ಪಾಡ್ ತುತ್ತವರ ತಪ್ಪಗೆ ಅವು ತುತ್ತಾಯಿನೇನು ಕನದು ಕೊಡ್ತೀನಿ ಹೇಗೆ ತುತ್ತೋಡು ಆನಿ ಆ ಸ್ಟೇಜಿನ ನವೇ ಸೀರೆ ತುತ್ತದೆ ಅವು ನಿಜವಲ್ಲ ಮಹಾಭಾಗ್ಯ ಅನ್ನೋದು ಮಲ್ಲ ಪುಣ್ಯ ನಮ್ಮನ್ನ ಪಂದ್ರೇನೆ ಇಜ್ಜವು ನೋ ವರ್ಡ್ಸ್ ಡೈಲಾಗ್ ಮೀನಿಂದ ನೆನಪಿಜ್ಜಿದೆ ಐ ಥಿಂಕ್ ನೆನಪೇ ಇಜ್ಜಿದೆ ಆಯ್ಪಂಡ ನಾವು ಮಸ್ತ್ ವರ್ಷ ನಾನು ಬಿಡ್ದು ಹೋಯ್ತಾಡಲ್ಲ ಬೇತ ಇರಿಗೆ ಇಷ್ಟ ಆಯ್ನಂಚಿನ ಡ್ರಾಮಾದ ಒಂಜಿ ಡೈಲಾಗ್ ಒಂಜಿ ನೆಲೌಲ್ಲಸಂಕಿಯೆ ಆಂಡು ಮೇಡಮ್ ಕುಡೊಂಜಿ ಶೋಕದ ಬುಲಿಪುನಂಚಿನ ಈ ರೈಟ್ PhD ದಟ್ಸ್ ವೈ ಬರೀ ಶೋಕ್ ಮಲ್ಪಾರ ಬಲೆ ಬುಲಿಪಾಲೆ ಪುರ ಸೊ ದಟ್ಸ್ ವೈ ಮೇಡಮ್ ಆಕ್ಚುಲಿ ಕೆಲವೊಂದು ಕೋ ಆರ್ಟಿಸ್ಟ್ ಇತ್ತರ ಮಲ್ಪರೆಗೆ ಆಪುಂಡು ಅಂಡ ಆ ಒಂದಿನಂಚಿನ ಕೆಲವೊಂದು ಡೈಲಾಗ್ಸ್ ಉಪ್ಪುಂಡು ಒರಿಯೋರು ಸಿಂಗಲ್ ನಾನು ಆಲ್ರೆಡಿ ಪಂತೆ ಚಿಲಿಮಿನೆಟ್ ಒಂಜಿ ಡೈಲಾಗ್ ಬಂದಿತ್ತೆ ತಿಲಕಿ ತಿರುಗಿ ನಾಟಕದ ಒಂಜಿ ಡೈಲಾಗ್ ಇತ್ತು ಒಂಜಿ ಅಜ್ಜಿ ಆಲ್ರೆಡಿ ಪಂತೆ ಒಂದು ಅಂಡ ಬೇತೆಂಗಿ ಕೋ ಆರ್ಟಿಸ್ಟ್ ಬೇರೆ ಡೈಲಾಗ್ ಬಂದ ಆಪುಜಿ ಒಂಜಿ ಅಜ್ಜಿ ಒಂಜಿ ಫ್ಯಾಮಿಲಿ ಇಪ್ಪುಂಡು ಸಂಸಾರ ಉಪ್ಪುಂಡು ತಿಲಕಿ ಎಲ್ಲ ತಿಲಕನ ಬೊಡದಿಲ್ಲ ಅರೆಗ ಕಲ್ದಿನ ಶಾಲೆಡ್ ಮೀನ್ಸ್ ಆ ಟೀಚರ್ ಅದು ಉಪ್ಪಿರು ಆ ಶಾಲೆಡ್ ಸನ್ಮಾನ ಉಪ್ಪುಂಡು ಅರೆಗ ಆಡ ಕುರ್ರ ಕಾಸು ಸಂಸ್ಥೆ ಗುಂದಾಲ ಕೊರಡತೆ ಅಡ ದಾಲ ಉಪ್ಪುಜಿ ಆ ಜೋಕುಳ್ಳ ಮತ್ತೆ ಕೇನುವೇರು ಕಾಸು ಅಪ್ಪ ಜೋಕುಳ್ಳ ಕಾಸು ಇಜ್ಜಿ ಬಂದು ಸನ್ಮಾನ ಕ್ಯಾನ್ಸಲ್ ಮಲ್ಪೇರು ಮೇರೆ ಪೋಪಿನೇ ನೈಕ್ ಆಮೆತ್ತಿ ಮತ್ತೆ ಒಟಾರದಾಗಲ ಅದಕ್ಕೆ ಸನ್ಮಾನ ಮಲ್ಪು ಅಜ್ಜಿಗೆ ಅಪ್ಪಗಾರ ನೊಂಜಿ ಡೈಲಾಗ್ ಉಂಟು ಪಂಪನೆ ಆಲ್ರೆಡಿ ಪಂದೆ ಮಾತಾಡ ಜನಗಳು ಮೇರು ಎನ್ನ ಮೋಕೆದ ಒಟಾರ ಜನಕುಲೆ ಎನ್ನ ನಿನ್ನ ಯಾನ್ ಮಂತಿನ ಕಿಂಚಿತ ಸೇವೆಯನ್ನು ಗುರುತಿಸಾದು ನಿನ್ನ ಎತ್ತರದ ಮನೆಟುಕುಲ್ಲ ಅದೆಂಗೆ ಸನ್ಮಾನ ಮಲ್ತಾರೆ ಈ ಸನ್ಮಾನ ಈ ಆಧಾರ ಆವಡಿತ್ತಂದಾಂಡ ನಿನಗೆ ಕಾರಣ ಎನ್ನ ಕಂಡನಿ ಅನ್ನ ಪ್ರೋತ್ಸಾಹ ಇತ್ತಜಿಂದ ಬಹುಶಃ ನೀ ಸಾಧನೆ ಮಲ್ಪರಿಗೆ ಸಾಧ್ಯನೇ ಇತ್ತಜಿ ಈ ಸಂದರ್ಭಡು ಯಾನರಿಗೆ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೆ ಯಾನ್ ಬೆಂತಿನ ಸಂಸ್ಥೆ ದಕ್ಕಲು ಎಂಗೆ ಸನ್ಮಾನ ಮಲ್ಪೆ ಎಂದು ಪಂಡೇರು ಆ ಸಂಸ್ಥೆದ ಸ್ಥಿತಿ ಗತಿ ದಾದ ಪಂದೆಂಗೆ ಗೊತ್ತುಂಡು ಅಕುಲಿಗೆ ದಾದಾನ ಕೊರ್ಕ ಪಂಡಗ ಎಂಡ ಕಾಸಿತ್ತುಜಿ ಎನನು ಎನ್ನ ಜೋಕುಳ್ಳ ಕೇಂಡೆ ಎನ್ನ ಜೋಕುಲ ಇಜ್ಜಿಂದ ಪಂಡೇರು ಎನ್ನ ಜೋಕುಲೆನು ಎನ್ನ ಕುರುಂಬ ತಿಂಗಳು ಪಂಚಿಡ್ತಿದ್ದು ತುಂಬಿಯೆ ಅಡ ಎನ್ನ ಒಂಜಿ ಸಾರದ ದುನ್ನ ಎನ್ನ ಜೋಕುಲಿಗೆ ತುಂಬರಾಯಿಜಿ ಆ ಬೇನೆ ಎನ್ನ ಉಡಲೆಡು ಕಂತೊಂದುಂಡು ಎನ್ನ ಉಡಲೆಡು ಕಂತೊಂದುಂಡಿಯೇ ಜಸ್ಟ್ ಸ್ಟ್ರೈಕ್ ಇಂಚ ಮೇಡಮ್ ಇಂಚ
ಇಜ್ಜಪ್ಪ ಶಾರದೇವನ್ ಪೆಡ್ತುಲೆ ಐಕ್ ನೂದೆಕ್ಕು ನೂದು ಜನಗಳು ಗ್ಯಾರಂಟಿ ದಯಪಂಡು ಮೇರ್ ಪಣ್ಣ ಡೈಲಾಗ್ ಪನೊಂದು ಅದ್ಭುತ ಅದ್ಭುತ ಎಂಕ್ ಇಂಚಲ ಅವಲಿಯಾ ಇರಡ್ದು ಅನ್ನ ದಾಲೇಜಿ ಮೈಂಡ್ ಬ್ಲಾಂಕ್ ಬಿಡ್ಲೆ ಅಂಡ ನಿರ್ದಿನಿರ್ದ ಅದ್ಭುತಲುಂಡು ನಿರ್ದಿನಿರ್ದ ಅದ್ಭುತಲು ಕೆಲವು ಡೈಲಾಗ್ಸ್ ಉಂಡು ಬಟ್ ಗಿವೆನ್ ಟೇಕ್ ಅಪ್ಪಲ್ಲ ಅವಡು ಅದೇ ಓಕೆ ಮೇಡಮ್ ಈ ಎಂಕಲೊಟ್ಟಿಗೆ ಉಲ್ಲಾರು ಸೊ ದಟ್ಸ್ ವೈ ಯಾನ್ ದುಂಬಾಗಿತ್ತೆ ಒಂಜಿ ಬಿಫೋರ್ ದಟ್ ಎಂಕ್ ಒಂಜಿ ಒಂಜಿ ಎಲ್ಯ ನವರಸ ಒಂಜಿ ಮಲ್ಪೊಲಿಯ ನಮಕ್ ಅಯ್ಯೋ ದೇವರೇ ನವರಸ ಮಿನಿ ಮಲ್ಪೊಲಿಯ ಬರ್ಚಿ ಬರ್ಚಿ ತೋಜಿ ಟ್ರೈ ಮಲ್ಪುಗ ನೋ 1 by 1 ಓಕೆ ಶುರುಕಾದ ಶೃಂಗಾರ ಸೂಪರ್ ಹಾಸ್ಯ ಗ್ಯಾರಂಟಿ ನೆರಪೇರಿತಾವಡೆ ಸ್ಟೂಡೆಂಟ್ ಓಕೆ ಮೇರಾ ದಾದಾ ಹಾಸ್ಯ ಇತೆ ಕರುಣ ಸೂಪರ್ ರೌದ್ರ ವೀರ ಬರ್ಚಿಯೇ ಹೋಗ್ಬಿಟ್ಟೆನ್ನ ಕುಲ್ಲದು ಫಸ್ಟ್ ಆಫ್ ಆಲ್ ಕುಲ್ಲದು ಮಲ್ಪೆರಗ್ಲ ಆಪುಜಿ ಫಸ್ಟ್ ಆಫ್ ಆಲ್ ಕುಲ್ಲದು ನಿಜವಾಗ್ಲ ಸೂಪರ್ ಮೇಡಮ್ ಇದು ಜಡ್ಡ ಅದನ್ನ ಭಯಾನಕ ಮೇಡಮ್ ಇತ್ತ ಬೀಭತ್ಸ ಲಾಸ್ಟ್ ರೆಡ್ ಅದ್ಭುತ ಲಾಸ್ಟ್ ಶಾಂತ ಎಸ್ ಅದ್ಭುತ ಮೇಡಮ್ ಸೂಪರ್ ಅಟ್ ಟೈಮ್ ನಿಜವಾದ್ಲ ಅರ್ನ ಸೆಟ್ ಆಫ್ ಮೈಂಡ್ ಸೆಟ್ ಅಮೇಸಿಂಗ್ ನೋ ಡೌಟ್ ಅವೊಂಜಿ ವಿಚಾರಡ್ ಅಂಡ್ ಎಸ್ ಅವು ಇರೆಗೆ ಉಂತೊಂದು ಮಲ್ಪೊಡ ನೋ ಡೌಟ್ ಅವೊಂಜಿ ಪಾತ್ರ ನಮ್ಮ ಪಲಕಾಯ ಪ್ರವೇಶ ಮಲ್ಪನಾಗ ಅಲ್ಪ ನಮಕ್ ಆನ್ ದ ಸ್ಪಾಟ್ 100% ನೋ ಡೌಟ್ ಅವು ಇಂಕ್ಲೆ ಗೊತ್ತಿತ್ತಿನೇ ಬಟ್ ಈ ಒಂಜಿ ಪನ್ನಾಗ ಅಟ್ ಎ ಟೈಮ್ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ಸ್ ಪೂರ ಮಲ್ತಾರತ್ತಲ್ಲ ಅವು ಕಲಾವಿದರ್ನ ಪ್ರತಿಭೆನ ಅವಲ್ ತೋಚ್ಪವ್ ನೋ ಡೌಟ್ ಅವೊಂಜಿ ವಿಚಾರಡ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ಲೊಟ್ಟಿಗೆ ರೂಪಶ್ರೀ ವರ್ಕಾಡಿ ಮೇಡಮ್ ನಮ್ಮ ತುಳುನಾಡದ ಪೆರ್ಮೆ ರಾಷ್ಟ್ರ ಪ್ರಶಸ್ತಿ ವಿಜೇತೆ ಆರ್ ನಮ್ಮ ಕುಡ್ಲ ವಾಹಿನಿದ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದ ಅರೆಗ್ ನಮ್ಮ ಕುಡ್ಲದ ಪರವಾದ ಒಂದು ಎಲ್ಲಿಯ ಗೌರವ ಇತ್ತನಿ ಕಲದುಂಬ ಬರೋಬ್ಬರಿ 72 ವರ್ಷಗಳ ಕಾಲ ಸುದೀರ್ಘ ಕನ್ನಡ ಚಲನಚಿತ್ರ ಇತಿಹಾಸದಲ್ಲಿ ಯಾರೂ ಮಾಡದಂತಹ ಸಾಧನೆಯನ್ನ ಮಾಡಿರುವಂತಹ ತುಳುನಾಡಿನ ಹೆಮ್ಮೆಯ ಸಾಧಕಿ ಕರಾವಳಿಯ ಕೀರ್ತಿ ಪತಾಕೆ ಹಾರಿಸಿದಂತಹ ನಟಿ ರೂಪಶ್ರೀ ವರ್ಕಾಡಿ ಮೇಡಮ್ ಅವರು 2017 ಮತ್ತು 2025ರಲ್ಲಿ ರೆಡ್ FM ತುಳು ಫಿಲಂ ಅವಾರ್ಡ್ ನಲ್ಲಿ ಉತ್ತಮ ಪೋಷಕ ನಟಿ, ಸ್ಯಾಂಡಿಸ್ ಕಂಪನಿ ಆಯೋಜಿಸಿರುವ CFS ನಲ್ಲಿ ಸತತ 3 ಬಾರಿ ಉತ್ತಮ ಪೋಷಕ ನಟಿ ಹಾಗೂ ವರ್ಸಟೈಲ್ ಆಕ್ಟರ್ ಪ್ರಶಸ್ತಿ, ಮಿಥ್ಯ ಕನ್ನಡ ಚಿತ್ರದ ಅಭಿನಯಕ್ಕಾಗಿ ಅತ್ಯುತ್ತಮ ಪೋಷಕ ನಟಿ, ಚಲನಚಿತ್ರದಲ್ಲಿ ರಾಷ್ಟ್ರ ಪ್ರಶಸ್ತಿ, ಇವರು ಅಭಿನಯಿಸಿದಂತಹ ಬ್ಯಾರಿ ಚಿತ್ರ ಸ್ವರ್ಣ ಕಮಲ ಪ್ರಶಸ್ತಿ ಪಡೆದಿದ್ರೆ GTಗೆ ರಾಷ್ಟ್ರೀಯ ಪ್ರಶಸ್ತಿ ಹಾಗೂ ಟ್ರಿಪಲ್ ತಲಾಕ್ ಚಿತ್ರ ರಾಜ್ಯ ಪ್ರಶಸ್ತಿಯನ್ನ ಪಡೆದುಕೊಂಡಿದೆ. ಕೇರಳ ಮತ್ತು ಗಡಿನಾಡ ಸಾಹಿತ್ಯ ಸಾಂಸ್ಕೃತಿಕ ಅಕಾಡೆಮಿಯಿಂದ ಗಡಿನಾಡ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ, ಕರ್ನಾಟಕ, ಮಹಾರಾಷ್ಟ್ರ, ಗುಜರಾತ್, ದೆಹಲಿ, ತಮಿಳುನಾಡು ಮುಂತಾದ ರಾಜ್ಯಗಳಲ್ಲಿ ಬೇರೆ ಬೇರೆ ಪ್ರಶಸ್ತಿಗಳು, UAE, ಬಹರೇನ್, ಓಮನ್, ಕತಾರ್ ಮತ್ತು ಕುವೈಟ್ ಮುಂತಾದ ರಾಷ್ಟ್ರಗಳಲ್ಲಿ ನಾಟಕ ಪ್ರದರ್ಶನ ಜೊತೆಗೆ ಪ್ರಶಂಸೆ, 2.5 ದಶಕಗಳ ಕಾಲ ರಂಗಭೂಮಿಯಲ್ಲಿ ಸೇವೆ, 700ಕ್ಕೂ ಹೆಚ್ಚು ನಾಟಕಗಳು ಕನ್ನಡ ಮತ್ತು ತುಳುವಿನಲ್ಲಿ, 4,000ಕ್ಕೂ ಕೂಡ ಹೆಚ್ಚು ನಾಟಕ ಪ್ರದರ್ಶನಗಳು, 85ಕ್ಕೂ ಕೂಡ ಅಧಿಕ ಚಲನಚಿತ್ರ ಕನ್ನಡ, ಕೊಂಕಣಿ, ತುಳು, ಬ್ಯಾರಿ ಮತ್ತು ಅರೆ ಭಾಷೆ ಸೇರಿದಂತೆ. ಹೀಗೆ ಇದೀಗ ಅವರ ಮಿಥ್ಯ ಚಲನಚಿತ್ರಕ್ಕೆ ರಾಷ್ಟ್ರ ಪ್ರಶಸ್ತಿಯ ಮೂಲಕ ನಮ್ಮ ತುಳುನಾಡಿಗೆ ಹೆಮ್ಮೆನ ತಂದುಕೊಂಡಿರುವಂತಹ ರೂಪಶ್ರೀ ವರ್ಕಾಡಿ ಅವರು ದೀಪದ ಒಂದು ಕಾಣಿಕೆ ಎಸ್ ನಿಮ್ಮ ಮುಂದೆ ಇದೆ, ದೀಪದ ಒಂದು ಸ್ಮರಣಿಕೆ. ಮೇಡಮ್ ಏನ್ ಹೇಳ್ತೀರಿ? ಯಾಕಂದ್ರೆ ಒಂಜಿ ಕಾಲಘಟ್ಟದ ದಾಲ ಇತ್ತುಜಿ ಒಂಜಿ ನಮ್ಮ ಲೋಕದಾದ ಪಂದು ಪಂಪನಂಚಿನ ತೂಪುನ ಪರಿಸ್ಥಿತಿ ಸಂದರ್ಭಡೆ ಅಮ್ಮನ ಕಳೆದುಕೊಳ್ಳುವಾರು ಐದು ಬೊಕ್ಕ ಇರ್ನ ಅಕ್ಕ ಮೆಗ್ದಿನಾಕುಲು ಆ ಒಂಜಿ ಕಷ್ಟ ಕಾಲಘಟ್ಟ 500 ರೂಪಾಯಿಗೆ ಬೋಡಾದು ಪನ್ನಾಗ ಬದುಕೋಡು ಪಂಪನಂಚಿನ ಒಂಜಿ ಹಠಾಚಲ ಆಯ್ತು ನಡುಟು ಲಕ್ಕದುಂತದು ಬದುಕದಾರೆ ತವೇತೋ ಮಹಿಳೆಯರಿಗೆ ಈ ಸ್ಫೂರ್ತಿ ಆತಾರೆ.
ಒಂಜಿ ಮಾದರಿ ಮಹಿಳೆ ಡೇರಿಂಗ್ ಅಂಡ್ ಡ್ಯಾಶಿಂಗ್ ಲೇಡಿ ಇನ್ ಪನಲಿ ನೋ ಡೌಟ್. ಸೊ ಅಂಚದಪ್ಪ ಏತು ಖುಷಿ ಉಂಡು ಮೇಡಮ್ ಇರ್ನ ಈ ಒಂಜಿ ಜರ್ನಿ ದಾದ ಪನ್ಪ ಮಸ್ತ್ ಖುಷಿ ಕೊಂಡು ಸರ್ ಮಸ್ತ್ ಪಂಡ ಏರ್ಲ ಕನಟ್ಲೆ ಎನ್ನ ದಿನ ತೆಗೆದಿನಿ ಎಂಕ್ ಕರೆಕ್ಟ್ ಅವು ಎಂಕು ಎಂಜಿ ನಾನು ವರ್ಡ್ ಪಂಡ ಸಾಧ್ಯ ಜಾವ ನಾನು ಈತಕೇನು ಆ ಪ್ರಶಸ್ತಿ ಮಂಡೆಗೆ ಪೋಂದಪ್ಪಾಡೆನ್ನ ഞാൻ ದುಂಬೆಂಚೆತ್ತನ ಅಂಚನಪ್ಪಾಡು ಏಪ ತಗ್ಗದು ಬಗದೆ ನಡಪೆನ ಅವರೊಂದು ದೇವರೆಂಕ್ ಕೊರಡಿ ಏಪಲ ಅವು ಮಂಡೆಗೆ ಏಪಲ ಪ್ರಶಸ್ತಿ ಕುಲ್ಲರ ಬಲ್ಲಿ ನನ್ನ ದುಂಬಗಲ್ ಎಂಕ್ ಮಸ್ತ್ ಆಸೆ ಉಂಡು ಮಸ್ತ್ ಪ್ರಾಜೆಕ್ಟ್ ತಿಕ್ಕೊಡು ಬೆತ್ತ ಬೆತ್ತ ಲ್ಯಾಂಗ್ವೇಜ್ ಆಕ್ಟ್ ಮಂತೊಂದು ಪೋಡು ಒಂಜಿ ಪೋಡಿಗೆಲ್ಲ ಉಂಡು ದಾಪ ನನ್ನಲ್ಲಿ ಪುನಃ ಡೈರೆಕ್ಟರ್ ನಗಲು ಆ ಲ್ಯಾಂಗ್ವೇಜ್ ಇಲ್ಲಿತ್ತಂಡಲ್ಲ ನ್ಯಾಷನಲ್ ಅವಾರ್ಡ್ ಪಂದ್ ನ್ಯಾಷನಲ್ ಅವಾರ್ಡ್ ಅಕ್ಕಲೆಗೆ ಬೋರ್ಡ್ ಆಕ್ಟಿಂಗ್ ಮಾಡ ಕೊರ ಸಾಧ್ಯ ಉಂಡ ಇಜ್ಜ ಪನ್ಪಿನ ಒಂಜಿ ಪೋಡಿಗೆ ಉಂಡದೆ ಅವು ಹೆಂಗ್ ಕಿತ್ತ ಸ್ಟಾರ್ಟ್ ಆಗ್ತದೆ ಮಸ್ತ್ ಎಂತ ಎನ್ನು ನಾನು ಏನು ಇಂಚ ಪ್ರಿಪರೇಷನ್ ಆವಡು ಓ ರೋಲ್ಗೆ ಆವಡು ಒಯ್ಕ ಆವಡು ಒಂಜಿ ದಾಲ ಅವು ಮಲ್ಪಲೆ ಒಂದು ಮಲ್ಪಲೆ ಕಲರಿ ಮಲ್ಪಲೆ ನಮ್ಮಡ ಗೊತ್ತುಜಿ ನಾವು ಮಲ್ದಿ ಜಗೋತಾನೆ ಒಂದು ದಾಲ ಕಲ್ದಿ ಒಂದು ಇನ್ಸ್ಟ್ರೂಮೆಂಟಲ್ ಪ್ಲೇ ಮಲ್ಪರ ಪಂಡ ನಮಗೆ ಗೊತ್ತುಜಿ ಸೊ ಯಾನ್ ಇತ್ತೆ ಏನದೆ ಅವನು ಕಲ್ಪೋಡು ಒಂಜಿ ಚೂರಾಡ ಹೆಚ್ಚಿನ ಮರ್ಯಾದೆ ಹೋಗ್ಬಿಟ್ಟು ಬೇರೆದಕ್ಕೆ ಬೋರ್ಡ್ ಐತೆ ಕಲಪ್ಸಾಪ ನಮ್ಮ ಪಂದಂತ ಅಕುಲು ಎಂಜಿನ ಎಕ್ಸ್ಪೆಕ್ಟೇಷನ್ ದೀಪ ಇರತ್ತೆ ವಾರ್ ಡೈರೆಕ್ಟರ್ ಇಲ್ಲ ಅಡೆ ರೀಚ್ ಆಪಿನಂಚಿನ ಒಂಜಿ ಶಕ್ತಿ ದೇವರ ಕೊರಡಾತ್ ಕೌಲ ಮಂಡೆಗೆ ಬರತ್ ಅಡರದ ಬಲ್ಲಿ ಬರತ್ತೆ ಎಸಸ್ಸು ಮಂಡೆ ಮಾಪಡು ದಯಪಣ ಗಿಡೆ ಮುಟ್ಟ ಇರ್ ಬೈದಿನ ಫೈಟ್ ರಿಯಲಿ ಫೈಟರ್ ಲೇಡಿ ನೋ ಡೌಟ್ ಅವನ ವಿಚಾರಾಗ ಸೊ ಅಂಚದಪ್ನ ಯಾನ್ ಮಸ್ತ್ ಇರೇಗ ಎಂಜಿನ ಪೇರು ಕಂಪ್ಲೀಟ್ ಸರೆಂಡರ್ ನಾಲ್ ಹೆಜ್ಜೆ ಹೆಂಗೆ ಮಾತಾಡ್ರೆ ಸೊ ದಟ್ಸ್ ವೈ ಆ ದೀಪದ ಲೆಕ್ಕ ನೀರಿನ ಬದುಕು ಬೆಳಗೊಂದು ಪಡಿಗೆಲ್ಲ ನಮ್ಮ ಕುಡ್ಲ ದುಂಬುದಿಂಚಲ ಮಾತಾ ಕಲಾವಿದರಿಗೆ ಸಪೋರ್ಟ್ ಮಂತೊಂದು ಬರ್ನ ಅಂಚಿನ ಬಟ್ ಯಾನ್ ಎಕ್ಸ್ಪೆಕ್ಟೇಷನ್ ಮಲ್ದಿನ ಈ ಜಂಕಿನಿ ನಮ್ಮ ಸನ್ಮಾನ ಮಲ್ವರು ಒಂದು ಬಟ್ ದಯಪ್ ಮೇಡಮ್ ಪನಾಗೆ ಎಂಕ್ಲೇನು ಒಂದೊಂಜಿ ಪ್ರೌಡ್ ಫೀಲ್ ದಯಪನಾಗೆ ಇಡೀ ನಮ್ಮ ತುಳುನಾಡದ ಕಲೆ ಸಂಸ್ಕೃತಿ ಉಂಡತೆ ಅವೇನು ಈರ್ ನಮ್ಮ ರಾಷ್ಟ್ರ ಮಟ್ಟದ ಗುರುತಿಸವಲಕ ಮಲ್ದಿನಿ ಈರ್ ಸೊ ದಟ್ಸ್ ವೈ ಸೊ ಎಂಕ್ಲೆಗೆ ಪೇರ್ಮೆ ದಯಪನಾಗ ರಾಷ್ಟ್ರ ಪ್ರಶಸ್ತಿ ಸಲ ಪೋಷಕ ನಟಿ ಸಪೋರ್ಟಿಂಗ್ ರೋಲ್ ಏರೈ ಪೋತನ್ ಪನಾಗ ಎಸ್ ಈ ಸೈಡ್ ಏರು ರೂಪಾವಶ್ಯವರ್ ಕಡೆ ತುಳುನಾಡದಾರ ನಮ್ಮ ತುಳುನಾಡದ ಪನ್ಪಿರುತ್ತೆ ಒಂದು ತುಳುನಾಡದ ದೈವ ದೇವರು ಪನ್ಪಿ ನಮ್ಮ ಏಪಲ ಪನ್ಪತಿಲ್ಲ ನಮ್ಮ ಮಣ್ಣದ ಫವರ್ ನಮ್ಮ ಮಣ್ಣದ ಅವು ಏನ್ ಪಂಡತೆ ಕಡ್ಬೇಕ ಅವು ಆ ಪರ್ಟಿಕ್ಯುಲರ್ ಐಕ್ ಆಕಾರ ಒಂದು ಕೊರ್ಪುಜಿ ಅನ್ ಫವರ್ ನಮ್ಮ ಮಣ್ಣದ ಖಂಡಿತ ಖಂಡಿತ ಇದನ್ನ ಈ ಸಲ ಈತ ಬತ್ತಿನ ಅವಾರ್ಡ್ ಇಲ್ಲ ಐದು ದನ್ನ ಬೈದಂಡು ಬೆಸ್ಟ್ ಡೈರೆಕ್ಟರ್ ಎನ್ನ ಎನ್ನ ಡೈರೆಕ್ಟರ್ಗೆ ನಾನು ಥ್ಯಾಂಕ್ಸ್ ಮಾಡಿ ದಯಪಂಡು ಒಂದು ಇಲ್ಲತ್ತು ಕ್ಯಾರೆಕ್ಟರ್ ಕೊಡ್ತಾರೆ ಒಂಜಿ ಕಾಸು ಪಾಡ್ದಿನಾರು ಪ್ರೊಡ್ಯೂಸರ್ ರಕ್ಷಿತ್ ಶೆಟ್ಟಿ ಆರೆಗ್ಲ ಥ್ಯಾಂಕ್ಸ್ ಮಾಡಿ ದಯಪಂಡು ಒಂಜಿ ಫಸ್ಟ್ ಆಫ್ ಆಲ್ ಇರೇಗ ಒಂಜಿ ಆರ್ಟ್ ಫಿಲಮ್ ಬೇಸ್ ಮಲ್ಪನ್ ಪನಗೆ ಏರ್ಲ ಕಾಸು ಪಾಡ್ದು ಯಾಕಲೆ ಗೊತ್ತು ರಿಟರ್ನ್ಸ್ ಬರ್ಪುಜಿ ಬಂದ ಆ ಮನಸ್ಸು ಮಂತದ ಒಂಜಿ ಆರ ಕಾಸು ಪಾಡ್ದಿಟ್ಟು ಒಂಜಿ ಅಂಚಿನ ಪಿಕ್ಚರ್ ಆಂಡ್ ಅಂಚಿನ ಪಿಕ್ಚರ್ ಆಯ್ನಿಟ್ಟು ಅಂಚಿನ ಆಕ್ಟರ್ಗೆ ಒಂಜಿ ಅವಾರ್ಡ್ ಬರ್ತದೆ ಫಸ್ಟ್ ಆಫ್ ಆಲ್ ನಾನು 2 ಜನಕ್ಕೆ ಥ್ಯಾಂಕ್ಸ್ ಬಂದೋಡು ಒಕ್ಕ ಆತಿಶ್ ಶೆಟ್ಟಿ ಅರೆಗ್ಲ ಬೆಸ್ಟ್ ಚೈಲ್ಡ್ ಆಕ್ಟರ್ ಬೈದಂಡು ಇಂಬುಗು ಬೈದಂಡು ಮೇರೆಗೆ ನಮ್ಮ ಶಿವನಾಗ ಶಿವಧ್ವಜ್ ಶೆಟ್ಟಿ ಅರ್ನ ಕೊರಮ ಇಂಬುಡ್ ಮತ್ತೆ ನಾನು ಆಕ್ಟ್ ಮಲ್ದಿನ ಅಲ್ಲಿ ದುಂಬುಡ್ಬೇಕು ಅರ್ನೊಟ್ಟಿಗೆ ಇತ್ತಿನಲ್ಲಿ ಅರೆಗ್ ಬೈದಂಡು ಅಂಚನೆ ಬೆಸ್ಟ್ ಬುಕ್ಸ್ ನಮ್ಮ ಪ್ರದೀಪ್ ಸರ್ಗ್ ಬೈದಂಡು ಕೆಂಚನೂರು ಪ್ರದೀಪ್ ಶೆಟ್ಟಿ ಬೈದ ಅರೆ ಬೈದಂಡು ಸೊ ಮಾತಲ್ಲ ಬೈದಿನ ನಮ್ಮ ಕರಾವಳಿ ಐನು ಅವಾರ್ಡ್ ನಮ್ಮ ಅಂಚೆ ಬೈದಿನ ಪಂದಾಂಡ ನಮ್ಮ ಮನ್ನದ ದೇವೇರ್ನ ಖಂಡಿತ ಪಾಸಿಟಿವ್ ಎನರ್ಜಿ ಉಂಡತೆ ಅವು ನಾನು ಅವೇನು ಅಂಚ ಬಿಲೀವ್ ಮಾಡ್ತಾರೆ ಎಂಗಳೊಟ್ಟಿಗೆ ರೂಪಶ್ರೀ ವರ್ಕಡಿ ಮೇಡಮ್ ಉಲ್ಲೇನು ಸೊ ಅವರೊಟ್ಟಿಗೆ ನಮ್ಮ ಒನ್ ವರ್ಡ್ ಕ್ವಶನ್ಸ್ ಏನೊಂದಿಲ್ಲ ಒನ್ ವರ್ಡ್ ಆನ್ಸರ್ ಕೊಡ್ ಮೇಡಮ್ ಒನ್ ವರ್ಡ್ ಜಸ್ಟ್ ಓಕೆ ಓಕೆ ಇರ್ನ ರೋಲ್ ಮಾಡೆಲ್ ವಿಜಯಣ್ಣ ಇರ್ನ ಪ್ಲಸ್ ಪಾಯಿಂಟ್ ಗುಡ್ ಹಾರ್ಟ್ ಇರ್ನ ಮೈನಸ್ ಪಾಯಿಂಟ್ ಕೋಪ ಇರ್ನ ಈ ಒಂಜಿ ಗುಣನ ಇರ್ ಬದಲಾವಣೆ ಮನ್ಪೊಡು ಪಂದ್ ಎನ್ನದಿತ್ತನ ಓ ಎಕಡೆ ಪಂಡತೆ ಮಸ್ತ್ ಕೋಪ ಟಕ್ಕ ರಿಯಾಕ್ಟ್ ಮಲ್ಪೆ ಅವೆ ಚೇಂಜ್ ಮಲ್ಪೊಡೆ ಬಡತನ ಪಂಡ ವರ್ಡ್ ಇಜ್ಜೈಕ್ ಪಂಡ್ರೆ ಸಿರಿತನ ಪಂಡ ಮಂಡೆಗೆ ಬರ್ರವಲ್ಲ ದೇವೇರ್ ಯೂನಿವರ್ಸ್ ಯಶಸ್ಸು ಪಂಡ ನಿಜವಾದ ಸಕ್ಸಸ್ ಪಂಡ ಇರ್ನ ಅಪ್ಪ ಅಮ್ಮನ್ ತೂಪಿನೇ ನಿನ್ನ ಲೈಫ್ ದ ನಿಜವಾದ ಸಕ್ಸಸ್ ದಾಲಾಕಲೆಗೆ ಬೇಜಾರ್ ಮಲ್ಪನ್ ತೂಪರತೆ ಲೈಫ್ ಅಲ್ಪನೆ ಸಕ್ಸಸ್ ಆಪಿನ್ ಕಾಸು ಅವು ಒಂದತ್ ಸೋಲು ಮಸ್ತ್ ರೀತಿ ಬೇರೆ ರೀತಿ ಬರ್ಬಿಡು ಲೈಫ್ ಇಸ್ ಜಿಂಗಲ್ ಅಲ್ಲ ಕಷ್ಟ ಸುಖ ಬಂದಿನ ಲೈಫ್ ಇತ್ತೆ ದೇವರ ಪ್ರತ್ಯಕ್ಷವಾದ ಬರ್ತದೆ ರೂಪ ಮೇಡಮ್ ಎದುರು ಉಂತಿದ್ದೇರು ಈ ರೀತಿ ಪೂಜೆ ಮಂತಿನೇಕ್ ಕೇಳು ಭಕ್ತೆ ಏನ್ ಕೊಡ್ಬೇಕು ಒಂದು ವಾರ ಕೇಳು ಅನ್ಪೇರು ಸೊ ಅಪ್ಪಾಗ ದಾದಕ್ಕೇನು ಅರಿ ಇನ್ನು ಮಸ್ತ್ ಆಸೆ ಡ್ರೀಮ್ ಪಂಡ ಒಂಜಿ ಜ್ಯೋತಿರ್ಲಿಂಗ ಮಲ್ಪೋಡು ಅತಂದಾಂಡ ಇಂಕ ಕೈಲಾಸ ಪರ್ವತ ಪೋಡು ಫಸ್ಟ್ ಅಡೆ ಪೋಪಿನಂಚಿನ ಒಂಜಿ ಪವರ್ ಕೋರು ಶಕ್ತಿ ಕೋರು ಏರ್ಗ್ಲ ಬೇನೆ ಒಂದೆ ಎಂಡೆ ಬಿಟ್ಟಲ್ಲ ಬೆನ್ರೆ ಶಕ್ತಿ ಕೋರು ರಡ್ಡನಿಗೆ ಏನು ದೇವರಡಿ ಯಾನು ಬೋಡೆ ಬಕದಲ್ಲ ಕಾಸ ಅವೊಂದು ಹೋಗ್ಬಿಡು ಅವು ಇತರ ಅವದು ಹೋಗ್ಬಿಡು ಮೇಡಮ್ ಈ ಲಾಂಗ್ ಡ್ರೈವ್ ಪೋಪಾರ್ ಇತ್ತ ಹೋಗಾಡಿಂಡು ಐಟೆನ್ ಓಕೆ ಲಾಂಗ್ ಡ್ರೈವ್ ಪೋಪಾರ್ ಅತೆ ಲಾಂಗ್ ಡ್ರೈವ್ ಪೋರಾಗ ಇರೆಗ್ ಒಂಜಿ ವಸ್ತು ಅತ್ರ ಒಂಜಿ ಕಂಪನಿ ಉಪ್ಪೋಡು ಪಂಡ ಏರು ಉಪ್ಪೋಡು ಅತ್ರ ಒಂಜಿ ವಸ್ತು ದಾದ ಉಪ್ಪೋಡು ವಸ್ತು ಮೀನ್ಸ್ ಹಿಂಗ್ ಮ್ಯೂಸಿಕ್ ಇಷ್ಟ ಏನೇಗ್ ಪಾಡನ್ ಪೋರೆ ಓಕೆ ಒಟ್ಟಿಗೆ ಏರು ಉಪ್ಪೋಡು ಕೇಂಡ ಕೆಲ ತಿಕ್ಕದು ನನಗೆ
ಮಸ್ತ್ ಕಾಮಿಡಿ ಮಲ್ಪುನಕಲ್ ನಮ್ಮ ಸರೌಂಡಿಂಗ್ ಏರ್ ಅಡಿತ್ತಿರ್ದಾಡ Okay. ಎಂಕ ಅವು ಇಷ್ಟ ಆಪುಂಡು ಮಸ್ತ್ ಪಾತಿರ ಒಂದು ಕಾಮಿಡಿ ಮಲ್ತೊಂದು ಪೋಪಿರ್ದಾಡ ತುಳು ನಾಟಕ, ಶಿವದ ತುಗುಳಿಗೆ ತುಳು ಮೂವಿ, ಏಸ ಸಂಸಾರದ ಸರ್ಕಸ್, ಫಸ್ಟ್ ನಾಟಕ ಒರಿಯರ್ ದುರಿಯಾಸಲ್, ತುಳುನಾಡು ಒಂಜಿ ಡಿಫ್ರೆಂಟ್ ನಾಟಕ ಬೊಕ ಒಂಜಿ ಇಂಚಲ ನಾಟಕ ಮನ್ಪೊಲಿ ಪನ್ಪಿನ ಒಂಜಿ ಅದ್ಭುತವಾದ ಬದಲಾವಣೆ ಕೊಡ್ತಿನ ನಾಟಕ. ಓಕೆ. ಕೊಡಿಯಲ್ಬೈಲ್ ಸರ್, ಮಹಾಗುರು, ಕಾಪಿ ಕಾರ್ಡ್ ಸರ್, ಅದ್ಭುತ ಡೈರೆಕ್ಟರ್, ಅದ್ಭುತ ಲೆಜೆಂಡಾ ನೋಬಸ್ ಪಡಿಲ್ ಸರ್, ಏನ ಮಾಮ ಪಡೇಲ್ ಮಾಮ ಸೂಪರ್ ಕೋ ಆರ್ಟಿಸ್ಟ್ ಪಂಡ ಇರೆಗ್ ಒಂಜಿ ಆರ್ಟಿಸ್ಟ್ ತಿದ್ದದು ಕೊನಪಿನ ಗುಣ ಮಾತಾಡಲು ಉಪ್ಪುಜಿ ಬಟ್ ನವೀನ್ ಮಾಮಡ ಉಂಟು. ಓಕೆ. ಬೋಲರ್ ಸರ್, ಅವು ಫೇಮಸ್ ಅಂಚೆ ಪಂಡ ಸ್ಕ್ರೀನ್ ದ ಕಣ್ಣನಿ ಒಂದೇ ಫೇಮಸ್ ಬೋಲರ್ ಸರ್ ಪಂಡ ಸ್ಕ್ರೀನ್ ರೂಪವರ್ಗ ಸ್ಕ್ರೀನ್ ದ ಕಣ್ಣನಿ ಒಂದ್ ಎಡ್ಡೆ ಎಡ್ಡೆ ಗುಣತ ನೆಕ್ಸ್ಟ್ ಲೆವೆಲ್ ವರ್ಡ್ಸ್ ಇಜಿಂಗ್. ಓಕೆ. ನಟಿ ಆಪಿನ ಹತ್ತಡ ಇರು ಓಲಿತು ದ್ವಾರ ಎರಡು ಜೋಗಲ ಅಪ್ಪೆ ಅದು ಓಲಿತು ಹೆಚ್ಚಿನ ಆನ್ಸರ್ ಮಾರೆ ಮಕ್ಕ ದಾದ ಅಮ್ಮೆ ಮದಿ ಮದಿ ಎರಡು ಜೋಗಲ್ ಪ್ಯಾನ್ ಪ್ಯಾನ್ ಇದು ಒನ್ ವರ್ಡ್ ಲೈ ಇಂತ ಕಾಮಿಡಿ ಒಂದು ಮಕ್ಕರ ಅನ್ನೋ ಜನ ಸೀರಿಯಸ್ ಒನ್ ವರ್ಡ್ ಕೆಲವು ರ್ಯಾಪಿಡ್ ಫೈರ್ ಬಂದಾಗ ಒನ್ ವರ್ಡ್ ಒಂದು ಸೀರಿಯಸ್ ಒಂದು ಪಾತ್ರ ಥಿಂಕ್ ಮಾಡೋದು ಆನ್ಸರ್ ಕೊಡ್ಬೇಕು. ಓಕೆ ಮೇಡಮ್. ಇರ್ನ ಫೇವರೇಟ್ ಆಕ್ಟರ್ ವಿಷ್ಣುವರ್ಧನ್ ಸರ್, ಮೋಹನ್ಲಾಲ್ ಸರ್, ವಿಷ್ಣುವರ್ಧನ್ ಸರ್. ಓಕೆ. ತುಳುಟು ತುಳುಟು ನವೀನ್ ಮಾಮ. ಓಕೆ. ಫೇವರೇಟ್ ಹೀರೋಯಿನ್ ಲಕ್ಷ್ಮಿ ಮೇಡಮ್. ಬೆಸ್ಟ್ ಪೋಷಕ ನಟ ಬೊಕ್ಕ ನಟಿ ಇಡೀ ಇರ್ತೂತಿನ ಪ್ರಕಾರ ನಟ ಪಂಡ ಪ್ರಕಾಶ್ ರೈ ಸರ್ ಅಂತೂ ಇನ್ನೊಂದು ಅದ್ಭುತ ಕಲಾವಿದೆ. ಓಕೆ. ಬೊಕ್ಕ ನಟೀನ್ ಪಂಡಾಡ ಸುಹಾಸಿನಿ ಮ್ಯಾಮ್ ಲೊಲ್ಲೆರು, ತಾರಾ ಮ್ಯಾಮ್ ಲೊಲ್ಲೆರು. ಮೋಸ್ಟ್ ಇರ್ನ ಫೇವರೇಟ್ ಫಿಲ್ಮ್ ತೆಲುಗುದ ಅರುಂಧತಿ ಮಿಥ್ಯಾ ಹೆಂಗೊಂಜಿ ಲೈಫ್ನ ಬದಲಾವಣೆ ಮಲ್ತಿನಂಚಿನ ಮೂವಿ. ನ್ಯಾಷನಲ್ ಅವಾರ್ಡ್ ಏನು ಅನ್ಪಿರತ್ತೆ ಏನ ನಾವು ಬಾಯಿ ಕಟ್ಟದು ಪಾಡ್ದಿನ ಬಂತಿನ ಒಂಜಿ ಕನಸು ಡ್ರೀಮ್ ಎನ್ನ ಅಮ್ಮ ದೇವೇರ್ ಪಂದಾದ ಬಂತ ಅಮ್ಮ ತುಳುನಾಡು ಎರಡು ಮಸ್ತ್ ಮೋಕೆ ಮಂದಿನ ಕೂಲೆಂಗೊಂಜಿ ಲೈಫ್ ಕೋರ್ತೇನೆ. ಓಕೆ. ರೂಪಶ್ರೀ ವರ್ಕಡಿ ಮೇಡಮ್. ಹಿಟ್ಲರ್ ಅದ್ಭುತವಾಗಿ ನೆಂಚಿನ ನಟಿ, ಅದ್ಭುತವಾಗಿ ನೆಂಚಿನ ಹ್ಯೂಮನ್ ಬೀಯಿಂಗ್, ಅದ್ಭುತವಾಗಿ ನೆಂಚಿನ ಡೇರಿಂಗ್ ಅಂಡ್ ಡ್ಯಾಶಿಂಗ್ ಲೇಡಿ, ಫೈಟರ್, ಟ್ರೂ ಇನ್ಸ್ಪಿರೇಷನ್, ಎವ್ರಿಥಿಂಗ್. ಯಾನ್ ದಾದಂದು ಒಂಜಿ ಕೊರ್ರೆಂದ್ ಇತ್ತನ ಯಾನ್ ಬಹುಶಃ ನನ್ನ ದುಂಬಗ್ ಒಂಜಿ ಮಹಿಳೆ ಹತ್ರ ದಾಲೊಂಜಿ ಇರೆಂತದು ಕಲ್ಪಲೇನ್ ಬಂದ್ ಬರ್ಪೆ ನೋ ಡೌಟ್. ಇಂಕ ಸತ್ಯ ಮೇಡಮ್ ಯಾನ್ ಫುಲ್ ಸರೆಂಡರ್ ಇಂಕ ಬಾರಿ ಖುಷಿ ಅಡ್ಡ ಎಂಕಲೆ ಎಂಕಲೆ ಆ ಮಸ್ತ್ ಎಂಜಾಯ್ ಏನ್ ದಾದವನಾಗ ಈ ಸಂದರ್ಭ ಮೇಡಮ್ ಏ ಮಾತೆರೆಗ್ಲ ಒಂಜಿ ಪಾತೆರ ಪನ್ಪರ್ ಪನ್ನಾಗ ಒಂಜಿ ಕಿವಿ ಮಾತು ಅಥವಾ ಒಂಜಿ ವಿಚಾರ ಒಂಜಿ ಪಾತ್ರ ಪನ್ಪರ್ ದಾದ ಪನ್ಪರ್ ಮೇಡಮ್. ಕಿವಿ ಮಾತು ಪಂಪಿನ ಅತ್ತಮಲ್ಲ ವ್ಯಕ್ತಿ ಅತ್ತಿ ಅನ್ನು ಅತಮಲ್ಲ ಜನ ಅತ್ತಿಜಿ ಜನಕುಳ್ಳೆ ಅನ್ ದಾದಕ್ಕೇನು ಜನಕುಳ್ಳೆ ದಾದೊಂದು ಮಲ್ಪೆ ಪಂಡಾಂಡ ಎನಿತೆ ಪನ್ಪೆ ದುಮ್ ಏನನು ದಾಲ ದಾಂದಿನ ನಾಟಕ ಹೊಡ್ದು ಬೊಲೆಪಾದ ಕಂದಿನಕುಲ್ ಜನಕುಲ್ ನಮ್ಮ ಬೊಕ್ಕ ಹಿರಿಯರ್ನಕಲ್ನ ಬ್ಲೆಸ್ಸಿಂಗ್ಸ್ ಮಾತ ಪೊಂಜನಕಲು ಮಸ್ತ್ ಅಮ್ಮನಕುಲ್ ಬ್ಲೆಸ್ ಮಲ್ದೆರೆ ಎಂಕು ನನಲ್ಲಾಗಲ್ಲ ಬ್ಲೆಸ್ಸಿಂಗ್ಸ್ ಪ್ರೀತಿ ಇಂಚನೆ ಎಪ್ಪಡು ಓಲ್ ರೂಪ ತಿಕ್ಕಂಡಲ್ಲ ಆರೊಂಜಿ ಮೊಲ್ಲ ಆಕ್ಟ್ರು ಮನಿ ಪೂಜೆರು ಪನ್ಪಿನಿ ಏನೋ ಮನಸ್ಸೆಲ್ಲ ಬರಬಾರ್ಲಿ ಏನ ದುಂಬುಲ ಮಾತೆಲ್ಲ ಎತ್ತು ಬಾತೇರು ನಿತಿನಕುಲು ನನ್ನಲ್ಲ ಮಾತೆಲ್ಲ ಅವೇ ಪ್ರೀತಿ ನನ್ನಲ್ಲಿ ಎತ್ತು ಬಾತೇರು ಬೊಕ್ಕ ಮಾತೆಲ್ಲ ಪ್ರೀತಿ ಬ್ಲೆಸ್ಸಿಂಗ್ ಉಂಡದೆ ಮಾತೆಲ್ಲ ಆಲ್ಮೋಸ್ಟ್ ಎಂಕ್ ಮಸ್ತ್ ಖುಷಿ ಆದ ಬಣ್ಣಾಂಡ ಯಾನ್ ತೂಯಿನ ಮಟ್ಟಿಗೆ ಏನನ್ನ ಮಸ್ತ್ ಜನಕುಲು ಓಕೆ ಮಲ್ದೇರು ಎಂಕ ಮಸ್ತ್ ಖುಷಿ ಉಂಟು ದಯಮಾಡಿ ಎನ್ನ ಒಂಜಿ ಇಂಟರ್ವ್ಯೂ ಬತ್ತಂಡ ಒಂಜಿ ಒಂದು ಬತ್ತಂಡ ಏರ್ಲ ಬ್ಯಾಡ್ ಕಮೆಂಟ್ ಏರ್ಲ ಪಾಡಿರು ಪಂಚಾಯ್ತಿ ಏರ್ಲ ಪಾಡಿದ್ರು ಆ ಮೋಕೆ ಉಂಡದೆ ಐಕ್ ಯಾನು ಬೆಲೆ ಕಟ್ಟರ ಸಾಧ್ಯನೇ ಬಹುಶಃ ಎತ್ತೋ ಜನ್ಮದ ಪುಣ್ಯ ಕರೆಕ್ಟ್ ದಾದ ಮಲ್ದರು ಇಂದಟ್ಕೆ ಎಂಡ ಒಂದೇ ಸಂಪಾದನೆ ಮಲ್ದಿನ ಇರ್ ಕಾಸಿ ಏತು ಮಲ್ಲರು ಆಸ್ತಿ ಏತು ಮಲ್ದರ ಹೌದಾಲೇಜಿ ಈತು ಜನಕುಲು ಮೋಕೆ ಮಂದೇರು ಏತು ಪೊಂಜನಕುಲು ತಿಕೊಂಡೆ ನಮ್ಮ ಮಂಡೆ ಕಾಯ್ದಿದ್ದು ಇರೊಂಜಿ ಮದಿಮೆ ಓಡು ನಿಂಗಳಿಗೆ ಎಂತೋಡು ಬಂದು ಬಂದ್ಬಿರದೆ ಮದಿಮೆ ಆವಡ್ ಬಂದು ನಾ ಅಕ್ಕನ ಪ್ರೀತಿ ಉಂಡತೆ ಅವು ಒಂಜಿ ಪಕ್ಕ ಈ ರೆಡ್ಡೆ ಅವಡ್ರು ಪಕ್ಕ ಅಂತ ಪನ್ಪಿನ ಆ ಬ್ಲೆಸ್ಸಿಂಗ್ಸ್ ಆ ಪ್ರೀತಿ ಏಪಲ ಬೋಡು ಯಾನ್ ಅವೇನೇ ನಟ್ಟು ಉಂಟನೆ ಕಡೆ ಅವು ಏಪಲ ಬೋಡು ಏರ್ಲ ಎನ್ನು ಬುಡ್ಚಿ ಮೇರೆ ಕೊಂಚ ನ್ಯಾಷನಲ್ ಅವ್ರು ಬೈದು ಅಲ್ಲ ಮಂಡೆ ಇಡತ್ತ ಆಂಕರ ನೋ ನೋ ನೆವರ್ ಏನ ಜನಕುಲ್ನೊಟ್ಟಿಗೆ ಯಾನ್ ಏಪಲ ನನ್ನಲ್ಲ ಇಂಚನೆ ಒಪ್ಪ ಅಕ್ಕ ನನ್ನ ಮೋಕೆ ಎಂಕೆ ಏಪಲ ಇಂಚನೆ ಓಡು ಅಂತ 100% ಅವು ಎಂಕುಂಜಿ ಮಸ್ತ್ ಎನ್ನ ಮಸ್ತ್ ಲೈಫ್ದ ಆಶನೆ ಆತೆ ಎನ್ನ ಒಪ್ಪು ಅಂದ ಅಂದ ಬೋಡು ಬೋಡು ಅವು ಏಪಲ ದಯಮಾಡಿ ಅಕ್ಕುಲೆ ಬುಲೆಬೈನ ಅದೇ ಇನ್ನು ಮೂರು ಕುಲ್ದಿತ್ತನ ಲೈಕ್ ಕಾರಣ ಜನಕುಲೆ ಯಾನಿನ್ ದಾಲ ಸಂಪಾದನೆ ಮಂದಿತ್ತ ಅಕ್ಕಲ ಮಂದಿನ ಮೋಕೆವು ಬಹುಶಃ ಯಾನ್ ತೂಯಿನ ಮಟ್ಟಿಗೆ ನಮ್ಮ ರಂಗಭೂಮಿ ಅದು ಚಿತ್ರರಂಗಡು ಹತ್ತು ಮೋಕೆ ಎರಗಲ ಕೊರ್ತು ಜರದ ಏನಾದ್ರು ಬುಲೆಪೋದೇನ ಅದು ಹೆಂಗ್ ಕೊಡ್ತೀನಿ ಅದು ಮೋಕೆ ಪ್ರತಿ ಒಂಜಿ ಕಾಲೇಜ್ ತಗೊಲ ಅದು ನಮ್ಮಕುಲು ಇವನ್ ರೋಹನ್ ಕಾರ್ಪೊರೇಷನ್ ದಕುಲು ಇತ್ತು ನಮಗ್ ಸನ್ಮಾನ ಮಲ್ತೇರು ಅದಂಡ ನಮ್ಮ ನಿಟ್ಟೆ ಕಾಲೇಜ್ ದಕುಲು ಮಾತೆ ಅಲ್ಲ ಆಕುಲು ಮುಕುಲು ಪಂದತ್ತು ಪ್ರತಿ ಒರು ಇಡೀ ಮೀಡಿಯಾ ಸಪೋರ್ಟ್ ಬಂದ್ರು ಇಡೀ ಮೀಡಿಯಾ ಮುರಣೀದಿನ ಚೀರು ತೂದಪ್ಪರು ಇಡೀ ಮೀಡಿಯಾ ಬರೆದು ಪಾಂಡು ರೂಪಕ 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 ಬಟ್
ಆ ಮೋಕೆ ಉಂಡದೆ ಅವು ಬಹುಶಃ ಅವು ದೇವರೆಂಗೆ ಕೊಡ್ತಿನ ಮಹಾಮಲ್ಲ ಗಿಫ್ಟ್ ಅನ್ನ ಬಹುಶಃ ಈ ಸಂದರ್ಭ ಯಾನ್ ಇನ್ನೊಂದು ಬಂದಾಗ ಯಾನ್ ಇರ್ನ ಬದುಕಂತೂನಾಗ ಇರೋ ಮಾತನಿಟ್ಲ ಫೈಟ್ ಮಲ್ತ ಬದುಕುಂದು ಬಂದಾಗ ಒಂಜಿ ದೇವರನ ಶಕ್ತಿ ದೊಟ್ಟಿಗೆ ಇರ್ನ ಅಮ್ಮನ ಒಂಜಿ ಆಶೀರ್ವಾದ ಉಪ್ಪುಂಡು ನಾನು ಇನ್ನು ಬಹುಶಃ 100% ಓಲಿತ್ತಿನೆಲ್ಲ ಪಾಪ ಉಂಡದೆ ಇರ್ನ ಅಮ್ಮನ ಆಶೀರ್ವಾದ ದಾಯಪಂಡ ದೇವ್ ಜೋಕುಲೆಗ್ ಮನಸ್ಸು ಕೊಡ್ದು ಪೋತಿನ ಜೀವ ಏತು ಉಂದೋ ಅದು ಪೆನ ಜೋಕುಲ್ ದಾದ ಮಲ್ತ ಒಂದು ಫೀಲ್ ಆತ್ಮ ಗುಪ್ಪ ಅಂದೆ ಇನ್ನಿಕ್ಕಲ ಯಾನು 2 ಗಂಟೆ ರಾತ್ರಿಗೆ ಎಲ್ಲಾರು ಬಂದಾಗಲ್ಲ ಅದು ಪಾಪ ಏನ ಬೆರೆಸಾಯ 100% ಅಮ್ಮ ಬಹುಶಃ ಅರ್ನ ಆಶೀರ್ವಾದ ಮಸ್ತ್ ಮಿಸ್ ಮಲ್ಪ ಕೆಲಸಲ ನಮ್ಮ ಮಸ್ತ್ ಮಿಸ್ ಪಂಡ ಒಂಜಿ ಸಾರಿಗೆ ಪುನಗಲ ಯಾನು ಕೆಲಸಲ ಎನ್ನುವೆ ಅಮ್ಮ ಆಯ್ತು ನಮ್ಮಗಳು ಎಡ್ಡೆ ಕಾಸ್ಟ್ ಇದೆ ಸಾರಿ ಕೊಂದು ಕೊಟ್ಟು ಪಂಡ ಅಪ್ಪಗಮ್ಮತ್ತ ಆ ಟೈಮ್ ಇಂಜಾಡೆ ನಮಗೆ ಕೆನೆಕ್ಕೆ ಉಪ್ಪುನಗದಲ್ಲ ಅಮ್ಮನ ಮಲ್ಲ ಸಾರಿ ಪಂಡ ಇತ್ತು ಉಪ್ಪುನಂಜಿನ ಮತ್ತೆ ಉಪ್ಪು ಜತೆ ಮಸ್ತ್ ಸಲ ಯಾನ್ ಎನ್ನುವೆ ಇದು ಅಮ್ಮ ಒಂಜಿ ಇತ್ತುದುಂಡ ಅಣ್ಣ ಒಂಜಿ ಎಡ್ಡೆ ಸೀರಾ ಅಮ್ಮ ಒಂಜಿ ಗಿಫ್ಟ್ ಮಲ್ದೊಲಿ ಈ ಮೂವಿ ಬಂದು ಸ್ಯಾಲರಿ ತಿಕ್ಕನ ಒಂಜಿ ಅಮ್ಮ ಕೊರ್ತಲಿ ಅಂಚೆ ಬಂದು ಪಪ್ಪ ಕೊರ್ಪುಜಿ ಬಂದದ್ದು ಕೊರ್ಪ ಬಟ್ ಅಂಚ ಫೀಲ್ ಆಪುಡೆ ಎಂಗೇಪಲ ಒಂಜಿ ಅದಲ್ಲ ಒಂಜಿ ಕರಿಮನಿ ಮತ್ತದು ಒಂಜಿ ಅಮ್ಮ ಇತ್ತದ ಒಂಜಿ ಜಡ್ಡೆ ಅಂಚ ಮಂತ್ ಕುರ್ತಲಿ ಬಂದು ಬಟ್ ದಾದ ಅನ್ಪಿರುತ್ತೆ ಮಾತ್ರ ದೇವರು ಕುರ್ಪುಜ ಭಾಗ್ಯ ಇಜ್ಜಿ ನಮಕ್ ಅಂಚ ಬಂದು ಅಂಚಂದತ್ತು ಬಾಕಿ ದಕ್ಕುಲು ಮಸ್ತ್ ಅಮ್ಮನ ಮೋಕೆ ಕೊಡ್ತೀನಿ ಮಸ್ತ್ ದಾನ ಕುಲುಲೆರ ನಾ ಕುಲು ಮುಕುಲು ಪುದರ್ ಪನ್ಪುಜಿ ಎನ್ನ ಒಟ್ಟಿಗೆ ಮಸ್ತ್ ಮುರಲ್ಲ ಒಂಜಿರ ಫೋನ್ ಬಂತು ಉಪ್ಪುನಗ ನನ್ನ ಅಮ್ಮನ ವಿಷಯ ಪಾತ್ರ ಕಾರ್ಬಂಡಿ ಇರ್ದ ಟೆನ್ಷನ್ ಮಲ್ಪರ ಅಮ್ಮ ಅದ ಹಂಗೆ ಎಂಕುಲು ಉಲ್ಲತೆ ಏಪ ಇರಕ್ ಫೀಲ್ ಆಡಲ್ಲ ಎಂಕ್ ಒಂಜಿ ಫೋನ್ ಮಲ್ಪಲೆ ಬಂದು ರೀಸೆಂಟ್ ಒಂಜಿ ಮೇಡಮ್ ಬಂದು ಇತ್ತೇರು ಅಮ್ಮ ಬಹುಶಃ ಅಮ್ಮ ಇತ್ತನೆಲ್ಲ ಬಾರಿ ಖುಷಿ ಆತದ ಅವನ ಮಗಲಿನ ಸಾಧನದ ಅಣ್ಣ ಪೋರೆ ಬಿಡ್ತಾ ಇರಂದ ಅಪ್ಪನ ಅಮ್ಮನೊಂಜಿ ಪೋಡಿಗೆ ಉಪ್ಪುಡತ್ತೆ ಪೊಂಚೊಕ್ಲು ಪಿದಾಯ್ ಬಿಡುಪುನ ಏನನ ನಾಟಕ ಬರ ಬಿಡ್ತಾ ಇರಮ್ಮ ಬರ ಬಿಡ್ತಾ ಇರು ಅಂಡಲ್ಲ ಒಂಜಿ ಒಳ್ಳೆ ಬಿಡ್ತು ಇರಲ್ಲ ಈ ಸಾಧನ ಆತುಂಡಲ್ಲ ಮಸ್ತ್ ಖುಷಿ ಮಾಡ್ತಾರೆ ಮಸ್ತ್ ಖುಷಿ ಮಾಡ್ದಿರ ಅಂದಂದ್ ಇನ್ನೊಂಜಿ ಜರ್ನಿ ಮೇಡಮ್ ನಿಜವಾದ್ಲ ಯಾನ್ ಟ್ರೂ ಇನ್ಸ್ಪಿರೇಷನ್ ಲೇಡಿ ಇವತ್ತು ಸಮಸ್ಯೆ ಬಂದಾಗ ಸತ್ಯ ಇಂಕ್ಲು ಒಂಜಿ 2 ಸಮಸ್ಯೆಗ್ ಲೈಫ್ ಮುಗಿಂಡು ಪಂದಿಂದಪ್ಪ ಬಟ್ ಇರ್ ಮಾತೇಕ್ಲ ಒಂಜಿ ಯಾನ್ ಮಾತ್ರೆಗ್ಲ ಈತ ಪನ್ಪೆನೈತಿನ ಒಂಜಿ ಇತ್ತದ ಜನರೇಷನ್ ಒಂಜಿ ಪನ್ಪೆ ಪಂಡ ಸುಸ್ತ ಆಪುಂಡು ಅವು ಆಪುಂಡು ಒಂದಾಪುಂಡು ಮಾತ ಒಂಜಿ ಯಾನ್ ಈತೆ ಪನ್ಪೆನಿ ತಾಲ ಒಂಜಿ ಸುಡ ಬೊಕ್ಕೊಂಜ ಒಂಜಿ ಸಲ ಎನ್ನಲೆ ನಮ್ಮ ಅಪ್ಪ ಅಮ್ಮನ್ ಏತು ಬಂಗ ಬತ್ತದ ನಮ್ಮನ್ ಮಲ್ಲ ಮಲ್ದೇರು ಆತ ಎನ್ನುಂಡವು ಇರ ತಾಟೆ ಬರ್ಪುಜಿ ಮಾತ ಅಪ್ಪೆ ಮಗ್ಲು ದಾದ ಆಸೆ ಪುನ್ ಪನ್ಲೆ ಎಂಗ್ಲ ಜೋಕುಲ್ ಮಲ್ಲ ಎಂಗ್ಲೊಂಜಿ ಪೊರ್ಲುಡ್ ತಾಂಕೊಡು ಪನ್ಪಿನ ಮಾತ್ರ ಪುನ್ ಬೊಕ ದಾಲ ಒಂಜಿ ಅಪ್ಪೆ ಅಮ್ಮ ಎಕ್ಸ್ಪೆಕ್ಟೇಷನ್ ನಮ್ಮಡ ಮಲ್ಪುಜಿ ಇರ್ ಕಾಸು ಕೋಡು ಬಂದ್ಲು ಪುಜಿ ಒಂಜಿ ಲೈಫ್ ಎಂಡ್ ಒಂಜಿ ಪೊರ್ಲುಡ್ ತೂವೋಡು ಬಂದು ನನ್ನ ಬಗ್ಗೆ ಒಂಜಿ ಮಲ್ಲ ಜನ ಅವಡು ಎನ್ನ ಮಗಲೊಂಜಿ ಮಲ್ಲ ಜನ ಅವಡು ಎಡ್ಡ ದಿಕ್ಕು ಪೋಡು ಅವು ಪುಂಡತೆ ಏತು ಬಂಗ ಬತ್ತು ಪೆರೈಕೋಸ್ಕರ ಒಂಜಿ ಎಜುಕೇಶನ್ ಕೊರೆ ಓಲು ಮದ ಸಾಲ ಮಲ್ತುಪ್ಪಿರು ಆತ ಎನ್ನುಂಡ ಯಾವ ಪನ್ಪಿನ ಕೇರಳ ಸುಸೈಡ್ ಮಲ್ಪೆರ ಪೋಪೆರ ಬೊಕ್ಕೊಂಜಕ ಎಲ್ಲೆಲ್ಲ ವಿಷಯಕ್ಕೂ ನಮ್ಮ ಇನಿ ಎಂಚೆಂಚಿನ ನಿರ್ಧಾರ ಆಗೈತವನ್ನ ಸೈಪು ನಾವು ಮಾತು ಒಂಜಿ ಸರ್ತಿ ಯೋಚನೆ ಮಲ್ಪಲೆ ಅಪ್ಪ ಅಮ್ಮನ ಏತ ಭಂಗ ಬತ್ತು ಜೀವ ನಮಗೋಸ್ಕರ ನಮ್ಮ ಸುಸೈಡ್ ಮತ್ತು ಅಕಲಿಗೆ ತಡೆಯರ ತೀರುವೆ ಪನ್ಲೆ ಅಕ್ಕು ಸೈನ ಮಾಡಲ್ಲ ಒಂಜಿ ಬೇನೆ ತಗಲೆ ತಡೆಯವರೆ ಪನ್ಲೆಗುಲು ಆತ ಎನ್ನುಂಡ ಯಾವ ಸನ್ನಕುಲು ಆತೆ ನಾನು ಎಲ್ಲೆಲ್ಲ ಜೋಕುಲೆಗೂ ಮಾತಿತ್ತದ ಜನರೇಷನ್ಗೆ ಆತೆ ಮಲ್ಲ ಮಲ್ಲಕ್ಲೆ ಬುದ್ಧಿ ಬಂದ್ಬಿಡದ ಮಲ್ಲತ್ತು ಅದೇ ಪನ್ಪಿನಿ ಒಂಜಿ ಸತ್ಯ ಅಪ್ಪ ಅಮ್ಮನ ಮೋನ ಎನ್ನಲೇ ಬಂದು ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ರಾಷ್ಟ್ರ ಪ್ರಶಸ್ತಿ ವಿಜೇತೆ ನಟಿ ನಮ್ಮ ಜೊತೆ ರೂಪಶ್ರೀ ವರ್ಕಾಡಿ ಮೇಡಮ್ ಅವರು ಅರಡ ಯಾನ್ ಫಿಲ್ಮದ ಬಗ್ಗೆ ಜಾಸ್ತಿ ಪಾತ್ರ ಹಿಡಿತು ನಾಟಕದ ಬಗ್ಗೆ ಜಾಸ್ತಿ ಪಾತ್ರ ಹಿಡಿತು ನಾವೇನು ಬಿಡ್ತು ಎಸ್ ಆಧ್ಯಾತ್ಮದ ಬಗ್ಗೆ ಜೀವನದ ಬಗ್ಗೆ ಪಾತ್ರ ದಯಪನಾಗ ಒಂಜಿ ವಿಚಾರನೆ ಐತೆ ಅರ್ನ ಫಿಲ್ಮ್ ನಮ್ಮ ತೂತ ನಾಟಕದ ಬಗ್ಗೆ ಎಲ್ಲ ನಮ್ಮ ತೂತ ಕೇಂದ ಬಟ್ ವಿಷಯ ಅರ್ನ ಬದುಕದಿನಂಚಿನ ಆ ಒಂಜಿ ರೀತಿ ಒಂಜಿ ಹೋರಾಟದ ರೀತಿ ಯಾರು ಬದುಕದಿನಿ ಸೊ ಆ ಹೋರಾಟ ಬೇತಕ್ಲಿಗೆ ಸ್ಫೂರ್ತಿ ಅವಡೆ ನಮ್ಮ ಕುಡ್ಲವಿಂದ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದ ಉದ್ದೇಶ ಲಾತೆ ದಯಪನ ನಮ್ಮ ಎಲ್ಲಿಯ ಸೋಲುಗು ಪುರ ಸೋತುದು ಲೈಫ್ ಈತೆನಾ ಪಂದುಪ್ಪ ಲೈಫ್ ಈತತ್ತು ಲೈಫ್ ಈತ್ ಮಲ್ಲ ಉಂಡು ಎಪ್ಪಾಗ್ಲ ನಮ್ಮ ಏಪ ಆ ಹೋರಾಟ ಮಲ್ಪ ಫೈಟರ್ ಏಪ ಆಪ ಸೊ ಅಪ್ಪಾಗ ನಮಕ್ ಸಕ್ಸಸ್ ಉಂಡು ಬಂದ್ನೆಕ್ ರೂಪಕ್ಕ ಹಲವು ಮಕ್ಕಳ ತಾಯಿ ಕಲಾಶಾರದೆ ಬೊಕ್ಕ ತುಳುನಾಡಾಯಿಸಿ ಹಿಡಿದು ಬೊಕ್ಕ ನಮ್ಮ ರೂಪಾ ಮೇಡಮ್ ರೂಪಶ್ರೀ ವರ್ಕಾಡಿ ಮೇಡಮ್ ನಿಜವಾದ್ಲ ಮಾತ್ರೆಗ್ಲ ಇನ್ಸ್ಪಿರೇಷನ್ ಅಂಡ್ ಕುಡೋರ ಅಂಡ್ ಹ್ಯಾಟ್ಸ್ ಆಫ್ ಟು ಯು ಯಾ ಮಸ್ತ್ ಜನ ತೂತೆ ಮಸ್ತ್ ಜನ ಇಂಟರ್ವ್ಯೂ ಮಲ್ದೆ ಬಟ್ ಫಾರ್ ದ ಫಸ್ಟ್ ಟೈಮ್ ಎರಡನೇ ಯಾನಿತ್ತು ಅಂಡ್ ದಾದ ಅವನುಂಡುದು ಗೊತ್ತು ಜಿ ಎದುರುಡು ಉಪ್ಪುನ ವ್ಯಕ್ತಿನ ಅವನಿಗೆ ಪಾಸಿಟಿವ್ ವೈಬ್ರೇಷನ್ ಆ ಜೀವನದೊಟ್ಟಿಗೆ ಮಲ್ದಿನಂಚಿನ ಹೋರಾಟ ಹಿಡಿದು ಬಿಟ್ಟ ಅರ್ನೊಂಜಿ ತೆಲಿಕೆ ಅರ್ನೊಟ್ಟಿಗೆ ಪಾತೆರ್ನಾಗ ಫ್ಯಾಮಿಲಿ ಮೆಂಬರ್ ಪನ್ಪುನಂಚಿನ ಒಂಜಿ ಫೀಲ್ ನಮ್ಮಾರೆ ನಮ್ಮ ಅಕ್ಕನೇ ಪನ್ಪುನಂಚಿನ ಫೀಲ್ ಸೊ ಎವ್ರಿಥಿಂಗ್ ಲೈಕ್ ಅಮೇಝಿಂಗ್ ಮೇಡಮ್ ಯಾನ್ ಸತ್ಯ ಅನ್ಪ ತುಳುನಾಡು ಯಾನ್ ಇರ್ಲಾಕದ ಏರೆಲ್ಲ ತೂತು ಒಂದು ಯಾನ್ ಏಪಲ ಮಾತಾಡ ಸ್ಟ್ರೇಟ್ ಇರೇನ್ ತೂದೆ ಫಸ್ಟ್ ಪೋಡೆ ಅಂತ ಓ ದೇವರೇ ಮೇರ್ನ ಇಂಟರ್ವ್ಯೂ ಬೇರೆ ರೀತಿ ಸೀರಿಯಸ್ ಇಪ್ಪೇರು ಬಟ್ ಇಡೆ ಬತ್ತಿ ಬೊಕ್ಕನೆ ಗೊತ್ತು ವೆರಿ ಹಂಬಲ್ ಪರ್ಸನ್ ಮೈ ಗಾಡ್ ಎಂಜಾಯ್ ಮಲ್ಲೆ
ನಿಜವಾದ್ಲಾ ಥ್ಯಾಂಕ್ ಯು ಸೋ ಮಚ್ ಎಸ್ Thank you. ಎನಿಥಿಂಗ್ ಸತ್ಯ ಅನ್ಪಿನಿ ದೇವರಡೆ ಯಾನೆ ಪ್ರಾರ್ಥನೆ ಮಲ್ಪನಿ ಟು ಬಿ ಫ್ರಾಂಕ್ಲಿ ಇರೆಗ್ ಮಾತಾ ಸಕ್ಸಸ್ ಕೊರಾಡು ಇರೆ ಎನ್ನಿನ ಪರ ಮಾತಾ ಅವಾರ್ಡ್ ಫ್ರಮ್ ಮೈ ಹಾರ್ಟ್ ಪನೊಂದುಲ್ಲೆ ಸೊ ಇರ್ನಂಚಿನ ಬೋರ್ಡ್ ಮೇಡಮ್ ನಮ್ಮ ಈ ಯೂನಿವರ್ಸಿಗೆ ನಮ್ಮ ಈ ಲೋಕಗ್ಲ ನೋಡ ಮಲ್ಲ ಮಾತಿರ ನಿನ್ನಾರ ಬಟ್ ಎಂಕ್ ಫ್ರಮ್ ಹಾರ್ಟ್ ಯಾನ್ ಪಾತೇನಿ ಥ್ಯಾಂಕ್ ಯು ಸೋ ಮಚ್ ಬಟ್ ಇರೆಗೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಅನ್ನ ನೀಡೆ ಮುಡ್ಲೆ ಎತ್ತಿನೆಗ್ ಮಸ್ತ್ ಥ್ಯಾಂಕ್ಸ್ ಇರ್ನ ರಿಯಲ್ ಹೀರೋ ಶೋಸ್ ನನ್ನಲ ಮಸ್ತ್ ಸಕ್ಸಸ್ ಅವಾರ್ಡ್ ಬಾ ನೆತ್ತರಗು ಬುಲಲೆ ಹಾರ್ಟ್ಲಿ ಅದ ನೀರಿಗೆ ಬ್ಲೆಸಿಂಗ್ ಮಲ್ಪ ನನ್ನ ಮೆಗೆಲಕ್ಕೆ ಪರ ಎಲ್ಲ ಪರ ಪ್ರಾಡ್ ಮಲ್ಲಪ್ಪ ಅಂತ ಗೊತ್ತಾಪ್ನೆ ಬಟ್ ಹಾರ್ಟ್ಲಿ ಅನ್ನ ಬ್ಲೆಸ್ಸಿಂಗ್ಸ್ ಮಸ್ತ್ ಎತ್ತರಗಿರ್ಬುಲೆ ಎಸ್ ಥ್ಯಾಂಕ್ ಯು ಮೇಡಮ್ ಆಶೀರ್ವಾದ ಪಡ ಅಯ್ಯೋ ಆಶೀರ್ವಾದ ತೋಂಜಿ ಪನ್ನಿನ ನಾತೆ ಬಟ್ ಮಸ್ತ್ ಎತ್ತರಗಿರ್ಬುಲೆ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ರೂಪಾ ಮೇಡಮ್ ಅರ್ನ ಒಂಜಿ ಹೋರಾಟ ಅರ್ನ ಒಂಜಿ ಜೀವನ ಐತ ನಡುಟು ಆರ್ ರಾಷ್ಟ್ರ ಪ್ರಶಸ್ತಿ ಗೆಂದಿಯರು ನಮ್ಮ ತುಳುನಾಡಿಗೆ ಪೆರ್ಮೆ ನಮ್ಮ ತುಳುನಾಡದ ಕಲೆ ಸಂಸ್ಕೃತಿ ಸಾಹಿತ್ಯ ಚಲನಚಿತ್ರ ಮಾತೆಕ್ಲ ನಮ್ಮ ಪ್ರತಿನಿಧಿಯಾದ ನಮ್ಮ ರೂಪಾ ಮೇಡಮ್ ಇಡೀ ದೇಶದಾದ್ಯಂತ ಪ್ರಸಿದ್ಧಿ ಪಡೆದಿದೆ ಸೊ ಅವರಿಗೆ ಕೂಡ ಸೊಲ್ಮೆನು ಬಂದು ಇದು ಇವತ್ತಿನ ವಿಶೇಷ ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7. ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ನಿಮ್ಮ ನೆಚ್ಚಿನ ನಮ್ಮ ಕುಡ್ಲ ವಾಹಿನಿಯಲ್ಲಿ ಪವರ್ಡ್ ಬೈ ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ಮಂಗಳೂರು ಅಂಡ್ ಉಡುಪಿ. Co-sponsored by Hotel Trishna, Multi-Cuisine Family Restaurant, Airport Road, Padavinangadi. ಸೈಕಲ್ ಪ್ಯೂರ್ ಅಗರಬತ್ತಿ. Rohan Corporation.